ದುಂಬು ಪೂಜನ ಕೈಕೊನುನ ಜಗದಂಬಿಕೆ ನಮಗೆ ಸ್ವಾಮಿ ಗಣಪನಿಗೆ ಸ್ವಾಮಿ ಗಣಪನಿ ದುಂಬು ಸುಗಿಪುವೆ ಜಂಬುನೇ ಕರ್ಬುನುಳ ಕೊರುದು ಜಂಬುನೇರಳೆ ಕರ್ಬುನುಳ ಕೊರುದು ಅಂಬೆಕಾರದ ಬಾಲ ಬಗದಿಗೆ ಕಂಬ ಪುಡದಳ ಬತ್ತಿದೇವರೇ ಅಂಬೆಕಾರದ ಬಾಲ ಬಗದಿಗೆ ಕಂಬ ಪುಡದಳ ಬತ್ತಿದೇವರೇ ನಂಬಿಗೆಡೆ ಕೊರುವೆ ಈ ಕಥೆ ಯಕ್ಷಗಾನೊಡಲ ಚಂದ್ರ ದೇಕಿಡೆ ಮೇರೆ ಬೋಂದುಲೆಗೆ ಚಂದ್ರ ದೇಕಿಡೆ ಮೇರೆ ಬೋಂದುಲೆಗೆ ನಂದಿತ ಬೇಡ ಚಂದನೆ ನರಮಾನನ ಬದುಕಿ ಹಿಂಚನೆಗೆ ಒಂಜಿ ದಿನ ಪುಟ್ಟರೆ ಒಂಜಿ ದಿನ ಬದುಕರೆ ಒಂಜಿ ದಿನ ಈ ಲೋಕದ ವ್ಯವಹಾರ ಮುಗಿತಿತ್ತು ಪಾರೆ ಕೋಡದ ದಿನ ಎಂಚೈತನ ಮಣ್ಣಕ್ಕೆ ಗೊತ್ತುಂಡು ಇನಿತ್ತ ನಮ್ಮ ಅನುಭವಿಸೋಂಡುಲ್ಲ ಎಲ್ಲದ ಭಗವಂತಗೆ ಎತ್ತಿರಿ ನಮ್ಮ ಬದುಕದ ಹಿನ್ನೆಲೆನ ಒಂಚೂರು ಅವಲೋಕನ ಮಲ್ಪಣೆ ಒಂಜಿ ಕಾಲೋಡು ಮಣ್ಣ ಬಾರಿ ಪಿರಾಕದತ್ತೆ ನಮ್ಮರ್ಧ ತುಂಬು ಈ ತುಳುನಾಡಿನ ಪುದರ್ಪಡೆನ ಕೆಲವು ಅರಸು ಮನೆತನ ಆಯ್ತು ಒಂಜಿ ಎಂಕಿಲ್ಲಲ್ಲ ಉದ್ಯಾವರ ಮೂಲ ಅಪ್ಪಾಜಿ ಆಡಳಿತ ಬಂತದಿತ್ತೇರಿ
ಶಾಂತಕುಮಾರ್ ಎಂದು ಆರ್ನ ಪುದಾರೆ ಅಣ್ಣಂದು ಆರ್ನ ತಂಗಡಿನ ಪುದಾರ ತುಂಗಕ್ಕೆ ಅಂದೆ ತುಂಗಕ್ಕೆ ಎಂಕಲ್ನ ಅಪ್ಪ ತುಲಾ ಅಕ್ಕಲು ಬದುಕಿನ ಅನುಭವಿಸೇನಂಚಿನ ಅನುಭವ ಅಂಚ ಮಾತಾಯರ ಕಾರಣ ಹಿನ್ನೆಲೆ ತಾತ ಅಂದ್ರೆ ನಂಗೆ ತೆರಿದುಂಡು ಅಣ್ಣ ಸಂಬಂಧಡು ಎಂಕ ತಮ್ಮಲಾಪುಂಡು ಅಂದು ಬೀರಣ್ಣ ಬಲ್ಲಾಳೆ ಬನ್ಪುನಾರು ಕಾಡಡೆ ಪುಟ್ಟದು ಕಾಡಡೆ ಬದುಕೊಡಾಯನಂಚಿನ ಮಲ್ಲಿಗೆ ಬನ್ಪುಣಾಲಿ ಅಂದು ಇನ್ಯಾಲ ಕಾಡ ಮಲ್ಲಿಗೆ ಬನ್ಪುಣ ಪುದರೆ ಮಲ್ಲ ಮಲ್ತದಲ್ಲ ಅದು ಮಲ್ಲ ಮಲ್ತೊಂದೆ ಅಲ್ಲ ತ್ಯಾಗ ಅಲ್ಲ ಕೊಡುಗೆ ಅಲ್ಲ ಬದುಕಡು ಗೊಪ್ಪಳಂಚಿನ ಎಂಕಲ ತಮ್ಮಲೆ ಅಣ್ಣಂದು ಬೀರನ್ನ ಬಲ್ಲಾಳಿದ್ರ ಇಡೀ ಎಂಕಲ ಸಂಸಾರದ ಒಂದು ರೀತಿ ಛಿದ್ರಾಪಣ ಪರಿಸ್ಥಿತಿ ಹಾಳು ಮಾಡ್ತಿದ್ದೇರಿಗೆ ದೇವರಾಟ ತಿರುಣಕಳ ಅವೇನತ್ತ ಬನ್ನೆ ದೇವರಾಟ ಬಲ್ಲವರ್ಯಾರು ಏನೇ ಗೊತ್ತು ನಮ್ಮ ಮಾತ್ರ ಪಾತ್ರಧಾರಿ ನಕಲು ಸೂತ್ರಧಾರಿ ಯಾರಿ ಆರು ಎಂಚಿನ ಮಲ್ಪರ ಅಂಚ ನಮ್ಮ ಮಲ್ಪಡ ಈ ತುಲ ನಿನ್ನ ನಂಬಿರಲ್ಲ ನಿಷ್ಠಾವಂತ ಪ್ರಾಮಾಣಿಕವರಿ ಸೇವಕ್ಕೆ ಅದೇ ಚೋಂಕರೆ ಎಂದು ಬಡ್ಪಡ ಪುದರ್ಡಿತ್ತೆ ಆ ನಮಗೆ ಈ ಕೂಕರೆ ಅದೇ ಇನ್ನು ಈ ಮಂಡಿಗೆ ತಾದಾಂಡಲ ಸೇವೆ ಮಲ್ಪಡ ಬಡ್ಪಡ ಭಾವನೆಡೆ ಈ ಅನ್ನೊಟ್ಟಿಗೆ ಸೇರುಂದ ಸೇವೆ ಮಲ್ಪರಿಗೆ ಬೈದೆ ಶಾಂತಕುಮಾರ ಎಂಕಲ ಅಪ್ಪಾಜಿ ಎಂಕಲು 3 ಜನ ಜೋಕುಲು ಚಂದನ ಬಾರಿ ನಾನೋರಿ ನಂದನ ಬಾರಿ ಬೊಕ್ಕರ್ತಿ ಪೊಣ್ಣು ಬಗಲ ಶಂಕರಿಯಿಂದ ಅಲ್ಲಪುದಾರೆ ಎಂಗಲ ತಂಗಡಿನಿ ಕಡಮುಟ್ಟ ಹೊರ್ತೊನ್ನ ಯೋಗ ಭಾಗ್ಯದಂತೆ ಪೊಂಡಿಯ ತಂಗಡಿನ ಮೋಕೆಡೆ ಮದ್ವೆ ಬಲ್ತುಕೊರಿಯ ಶಿರುವದ ಶಿವರಾಯರಿಗೆ 5 ಮುಕ್ಕಾಯಿನಂಚಿನ ಪ್ರಕರಣಲ ಮದಪ್ಪರ ಆವಂದನಂಚಿನ ಆ ಮಲ್ಲಿಗೆ ಬಣ್ಬಣಾಲಿತ್ತಲತ್ತ ಆಲ್ನರಡ್ಡಿ ಜೋಕುಲು ರಾಮ ಕುಜಿಂಬೆಲ ಲಕ್ಷ್ಮಣ ಕುಜಿಂಬೆ ಬಣ್ಬಣಕ್ಕಲು ಮೂಲೆ ಇತ್ತೇರಿ ಅಕ್ಕಲೇನೆ ವ್ಯತ್ಯಾಸ ಬರ್ತದೆ ಅಕ್ಕಲೇನೆ ಸಮಾಜದ ದೂರ ದೀಪದ ಕೆಲಸ ಮಾಡ್ತೇಜಿ ಒಂಜಿ ಬರ್ತದೆ ಅನ್ನ ಅಮ್ಮೆರೆ ಹಿಡಿದೆ ಅಕ್ಕಲಿಗೆ ಉಪಕಾರ ಅವಡು ಬಣ್ಬಣ ಭಾವನೆಡೆ ಲೆಪ್ಪಡೇರಿ ಮೂಲಕ್ಕಲಿಗೆ ಸ್ಥಾನಮಾನ ಕೊರಿಯರ ಅಂಗರಕ್ಷಕರ್ಲಿಕ್ಕ ಉದ್ಯಾವರ ಬೂಡು ಕಾಪುಣ ಕುಲಾದಿತ್ತೇರಿ ಇತ್ತರಿಯತೆ ತೂಲ ವಿಧಿ ಬರಹ ಬಣ್ಬಣ ಅವಿಕೆ ರಾಮ ಕುಜಿಂಬೆ ಲಕ್ಷ್ಮಣ ಕುಜಿಂಬೆ ಬಣ್ಬಣಕ್ಕಲು ಬೋಟದೇರಂದು ಕಾಡಿಗೆ ಶಿರುವದಂಚಿ ಪೋಯರಿ ಅಟ್ಟಾದು ದೂರ ಉದ್ಯಾವರದ ಅಡ್ಡೆ ದೂರನ ಮುಟ್ಟನ ಅವು ಒಂಜಿ ಆಸಕ್ತಿ ಒಂಜಿ ಲೇಸ್ ಆಪುಂದಾಡ ಏತೇತ ದೂರದ್ದು ಏರೇರು ಬರ್ಪೇರಿ ನಮ್ಮ ಒಟ್ಟು ಬತ್ತದ ಓಟಿಗೆ ಇತ್ಯ ನಮ್ಮ ಮುಲ್ಪದಕ್ಕಳು ಬಿಡಿ ಅವತ್ತೇ ಮುಕ್ಕಲು ಬೋಟದೇರಂದು ಶಿರುವದಂಚಿ ಪೋಯರಿ ರಾಮ ಕುಜಿಂಬೆಲ ಲಕ್ಷ್ಮಣ ಕುಜಿಂಬೆಲ ಅವೇ ಪೊರ್ತುಗೆ ಬಾವೆ ಶಿರುವಾದ ಶಿವರಾಯರ್ಲ ಬೋಂಟೆ ಪೋಯರಿ ಬೋಂಟೆ ದೇರಂದು ತುಂಬು ಒಬ್ಬಳ ಹೊರತುಗು ತತ್ತದೆ ರಾಮ ಕುಜಿಮಣನ ಲಕ್ಷ್ಮಣ ಕುಜಿಮಣನ ಒಂಜಿ ಪಗರಿಯನ್ನ ಬಾವಾಗ ಬೋರ್ದು ಬಾವೆ ಈ ಲೋಕ ಬುಡಿ ಪಗರಿಯೇ ಬುಡಿ ಸೈ ಒಂದು ಬರುತ್ತದೆ ದಾನ ಇದನ್ನ ನಾನಿಯೇ ಬೋಡ ಬೋಂಟೆಗೆ ತೈತ್ಯರು ಬಾವೆ ತೈತ್ಯರು ಬಣ್ಬಣ ವಿಚಾರನು ಪ್ರಾಮಾಣಿಕರಾಯಂತಿನ ರಾಮ ಕುಜುಮ ಲಕ್ಷ್ಮಣ ಕುಜುಮ ಕೊಣದುವುದು ಪುಣ್ಯ ಸಮೇತ ಒಪ್ಪಿಸೇರು ಎಂಗಲ ತಂಗಡಿ ಶಂಕರಿ ಅವೆಡುತ್ತುವುದು ದುಃಖನು ಸೈಸರ ತೀರಂದೆ ಅಲ್ಲ ಬಾವನುಟ್ಟಿ ಈ ಲೋಕನು ಬುಡಿಯಲ್ಲ ಅರ್ತಿ ಬಿರ್ತದ ವರ್ತಿ ತಂಗಡಿ ಶಂಕರಿ ಆಲೇನು ಒರಿತೊಡ್ರೆ ಯೋಗ ಭಾಗ್ಯದಂತೆ ಬೋಡು ನಮ್ಮ ದಾಯ ಇನ್ನು ಮಾಂತ ನೆನಪು ಮಲ್ಪುನಿ ಪಲ್ಲೆ ಬದುಕಿಡವು ಮಾತ ಬೋಡಾಯಣನೆಯ ಪೂರ ತುಂಬುದೇನ ಮರತ್ತಂದಾನೆ ಇತ್ತದಕ್ಕೆ ಅರ್ಥನೇ ಇಜ್ಜಿಂದ ಅವೇ ಬರ್ತದ ತೂಲ ಒಂದು ಯೋಗ ತೂಲ ಹೂವು ಬಲ್ಲೆ ಎಲ್ಲ ಅಪ್ಪಾಜಿ ಆಶೀರ್ವಾಗ ತಂಗಡ್ಡ ಪಾತ್ರೆಂದು ಪೋಯಿರಿ ಸಂಗಟದ ಮಗಳ ಪಾತ್ರೆಂದು ಪೋಯಿರಿ ಆ ಪೊರ್ತಿಗೆ ಎಲ್ಲ ಬಾವೆ ತೈತರ ವರ್ತಮಾನ ತಿಕ್ಕಡೆ ಭಾವನ ಮರಣಾಂಡಿ ತಂಗಡಿಲ ಹೃದಯಾಘಾತವಾದ ಅಲ್ಲ ತೈತಲ್ಲ ಶಂಕರಿಲ ಆಲಿಗೆ ರಡ್ಡಿ ಜೋಕುಲು ಒಂಜಿ ಆಣುಬಾಲೆ ಉರ್ತಿ ಪೊಣ್ಣು ಮಗಲೆ ಆಣುಬಾಲದ ಪುದರೆ ರವೀಂದ್ರ ಪೊಣ್ಣನ ಪುದರೆ ನಾಗರಥಿಂದಲ ರವಿಲ ರಡ್ಡಿ ಜನಲ ಅಪ್ಪೆಮ್ಮನ ಕಳುವನ ನತದೃಷ್ಟ ಜೋಕುಲಾದಿತ್ತ ಆ ಜೋಕುಲೇನು ಇಡಗಲೆ ತೊಂಬತ್ತೆ ನನ್ನ ಕೈ ಕೊಪ್ಪಿಸೇರಿ ಸಂಬಂಧಡಿಗೆ 60 ಎಂಗ ಮರ್ಮಲೆ ಎಲ್ಲ ಕುಟುಂಬದ ಕೊಡಿಕ್ಕಲಗಳು ಅಕ್ಕಲ ಲಾಲನೆ ಪಾಲನೆ ಪೋಷಣೆ ಮಲ್ತದೆ
ಅಕ್ಕಲ ಕಾರಡೆ ಅಕ್ಕಲು ಉಂತುನನೆ ಬಿಟ್ಟ ಅಕ್ಕಲಿಂದ ಸಂರಕ್ಷಣೆ ಮಲ್ಪಡಂಚಿನ ಹೊಣೆಗಾರಿಕೆ ತಮ್ಮಲೆ ಅದು ಎನ್ನತ್ತ ಏನತ್ತೆ ಆ ಕಾರಣಕ್ಕೆ ಅಕ್ಕಲಿಗೆ ಆಶಯ ಕೊರ್ಪಡ ವ್ಯವಸ್ಥೆ ಮಾಡ್ತದೆ ಅತ್ತ ಅಕ್ಕಲ ಆಟ ಪಾಠ ಹೊಡೆತು ಒಂದಿಲ್ಲ ಅಪ್ಪಮ್ಮನ ಕಳವೊಂದಿನ ದುಃಖ ಅಕ್ಕಲಿಗೆ ಕೈತಡೆ ಬರ್ರೆ ಬಣ್ಣ ಭಾವನೆಡೆ ಅಮ್ಮೇರ ಜಾಗಡಿ ಆನಂತದು ತಮ್ಮಲ ಅಂಡಲ ಅಮ್ಮೇರ ಜಾಗಡಿ ಆನಂತದು ಅನ್ನಂದು ಇವತ್ತು ಮೂಕೆ ಪೂರ್ಲು ಡಾಕಲು ಕಲ್ಪಡಾಡ ವಿದ್ಯೆ ನಮ್ಮ ಜವಾಬ್ದಾರಿ ಒಂದು ಜೋಕಲ್ಲ ಪೋಷಕರಾದ ಎಂಚಿಲ ಬಂಡ ವಿದ್ಯೆ ಏತ್ ಕಲ್ಪರ ಅಂಚಿಲ ಕಲ್ಪರ ಅವಕಾಶ ಬಂತು ಕೋರಡು ಕಲ್ತದಕ್ಕಲಿಗೆ ಸ್ವಂತಿಕೆ ಬರ್ಪಡಾಡೆ ಬಿಟ್ಟಾಕಲೆ ಪಿರೌಡು ನಾವು ಇಪ್ಪಡು ಒಂಜಿ ಕಾಟಿ ಒಂಜಿ ಕಣ್ಣು ಅಕ್ಕಲ ಪಿರೌಡೆ ಬೋಡು ಸಮಾಜಡು ಎಡ್ಡಾಪುಲ್ಲ ಹಾಳಾಪುಲ್ಲ ಇಲ್ಲಲ ತಿಕ್ಕುಲ ಸಂಸ್ಕಾರಡು ಇಲ್ಲದ ಯಜಮಾನಿ ಅಪ್ಪೆಮ್ಮೆ ಕೊರಡಾಯನ ಸಂಸ್ಕಾರದಕ್ಕಲು ವಂಚಿತರಾಯರ ಬಲ್ಲಿ ಬಂದದೆ ದಿನಂ ಪ್ರತಿ ಕೈತಲಕುಲ್ಲಾದ ಅಕ್ಕಲಿಗೆ ಸಂಸ್ಕಾರ ಗುರು ಹಿರಿಯರ ಬಗ್ಗೆ ಗೌರವ ಭಾವನೆ ದೇವರ ಬಗ್ಗೆ ಶ್ರದ್ಧಾಭಕ್ತಿ ಮುಂದಿನ ಜೋಕಲ್ಲ ಪ್ರಾಯುಡೆ ಪಂಡಿಂದಾನಕ್ಕಲಿಗೆ ಪರಿಣಾಮ ಕೊರ್ಪುಡು ಸಮಾಜಡಕ್ಕಲು ಎತ್ತರದ ಸ್ಥಾನಮಾನ ಪಡೆಯರ ಸಾಧ್ಯ ಉಂಟು ಪಣಪಣೆಯಲ್ಲಿ ತೆರೆದು ಅಕ್ಕಲೆ ಮಾತ್ರ ವ್ಯವಸ್ಥೆ ಮಾಡ್ತದೆ ಮರ್ಮಲ್ಲ ಇನ್ನ 60 ತೂಲೆ ಈರದು ಒಂಜಿ ಪಂಚಲ್ಲ ಮಿಟ್ಟು ಹೋಗ್ತಾರೆ ಓಡಂಚಾನೇ ನಂಗೆ ಸಂತೋಷ ಕೂಕರ ಇನ್ನು ಯಾವತ್ತ ವಿಷಯ ಪ್ರಧಾನವಾದ ಎನ್ನ ಬದುಕಿನ ಬಗ್ಗೆ ಯೋಚನೆ ಮಾಡ್ತದಿಲ್ಲ ಹೂವು ಮಲ್ಲೆ ಅಣ್ಣ ಇತ್ತ ಒಂಜಿ ಉಪಕಾರ ಹೆಚ್ಚಿನ ಬೋಡು ಯಾಕೆ ಹೊಡುತ್ತೆ ಮತಿಮಾಡಿ ಕೇನು ಕೂಗ್ರನೆಯ ಪಂಪೆ ಪಾತೆರ ಕೇನ ಕೂಗ್ರ ಸಂಕುಡ ದಿನ ಏಪ ಸಿದೊಡು ಕೇಳಲ ಸಂಕುಡ ದಿನ ಏಪ ಪತಿನ ದಿನ ಕೇಳು ಬನ್ನುವೆ ಕೇಳಿಕು ಬೆನೆಗೆ ಪಂಪಿ ಪತಿನಗೆ ಬೇವಡೆ ಬನ ಬೆನಗೆ ಪ್ರಾಮಾಣಿಕೆ ಸಜ್ಜನದಿ ಈ ಊರ್ಗಾರನ ಸೇವೆಯನ್ನು ಕೊಡ್ತೇರ ಅವೇ ವ್ಯಕ್ತಿತ್ವ ನಿನ್ನಡಲು ಒಂದು ಬೋಡು ಒಂದು ಇಲ್ಲ ನಿಜ ಮಗೆ ಈ ಅಂದಿ ಚೋಂಕರ ನಮಗೆ ಕೂಕರ ನೀನರ್ದಿತ್ತೆ ಕೊಂಚ ಉಪಕಾರ ಉಡು ಉಪಕಾರ ಎಂಚಿನ ಒಂದು ಪಳ್ಳೆ ಈ ಉಂಟು ಅಲ್ಪದೆ ಯಾನು ಪೋದ ಆ ಬೇಲೆ ಮಲ್ತು ಬರ್ತೇನೆ ಭಾರಿ ಮಲ್ಲ ತುದೆಕ ಆಣೆಕಟ್ಟ ಕಡಪುಣ್ಣತ್ತು ನೀನು ಬಕ್ಕ ಒವ್ವಂಜ ಪರ್ವತವನ್ನು ಜರಿಪುಳಂದತ್ತು ಕಡಪುಣ್ಣ ಬಕ್ಕ ಓದ ಪಣ ಎನ್ನ ಪ್ರತಿನಿಧಿಯಾದಿ ಮಲ್ಪುಡನ ಬೇಲೆ ಈ ಇತ್ತನೆ ಎರ್ಮಾಳಿಗೆ ಬೋಡು ಎರ್ಮಾಳಿಗ ಎರ್ಮಾಳೆ ಪರಕ್ಕೆ ಉಂಟಾ ಇದು ಎರ್ಮಾಳಿಗೆ ಪೋಲಂದ್ರೆ ಕೇನರ ಬಲ್ಲಿ ನಾಣ್ಯರ ಬಂತರತ್ತೆ ಪಣಪುಣಟ ಉಂಟೊಡತ್ತೆ ಎರ್ಮಾಳಿಗ ಎರ್ಮಾಳಿಗೆ ಈ ಪೋಡು ಪೋದು ಎನ್ನ ಬದುಕಡೆ ಒಂದು ಪ್ರಕರಣ ಆಗ್ತದೆ ಅವು ಆವಂದನ ದಾಲತ್ತು ಲೋಕೋಡ ಆವಂದನವು ಖಂಡಿತ ಆಗ್ತದೆ ಆವಂದನವು ನಮ್ಮ ನೆಟ್ಟು ನೆನಪು ಶಕ್ತಿ ಗೊತ್ತಿತ್ತದ ಒಂದು ಎಲ್ಲಪ್ಪರಾಯೋಡು ಪಂಡ ತೊಟ್ಟಿಲ್ಲ ಮದಿಮೆ ಅಂದ ಪಣಪಣ ಒಂಜಿ ಪ್ರಕರಣ ಎನ್ನ ಬದುಕಡೆ ಆತನಿಗೆ ಆತನಿಗೆ ಪಣಪಣಿ ಕೇಳಿ ಅಲ್ಲ ಎಂಕೊಂಜಿ ಮದಿಮೆ ಆತನಿ ಅಂದಿಗೆ ಎಲ್ಲಿಡಿ
ಎರ್ಮಾಳ್ದ ಅರಸುನ ಮಗಳು ಅಂದು ಮಯ್ಯಗೆಂದ ಅಲ್ಲಪುತ್ತಾರೆ ಮಂಜ ಮಲ್ಲಿಗೆ ಅಂತ ಅಲ್ಲಪುತ್ತಾರೆ ಬುಕ್ಕತ್ತಿ ಮಲ್ಲಿಗೆ ಎಂಕಿ ಯಾನಾಲೆ ನೀನು ಮುಟ್ಟ ತೂತುಡೇ ಅತ್ತೆ ತೂತು ಜಾರಿ ಇದೆ ಪಣ್ಣದಿತ್ತೇರಿ ಎನ್ನ ಅಪ್ಪಾಜಿಲ್ಲ ಪಂಡೇರಿ ನಮಗನಿಕೆ ಬಾಲ್ಯೊಡಂಜಿ ತೊಟ್ಟಿಲ ಮದಿವೆ ಆತೇನೆ ಅಲ್ಲಪುತ್ತಾರೆ ಮಲ್ಲಿಗೆ ಬಂಡದು ಏರ್ಮಾಳ್ದ ಅರಸುನ ಮಗಳು ಪ್ರಾಯಗೂ ಬತ್ತರದ ಬೊಕ್ಕ ದಾಂಪತ್ಯ ಜೀವನವನ್ನು ನಿಕ್ಕಲು ಅನುಭವಿಸಲೇ ಎಡ್ಡ ಸಂತಾನವನ್ನು ಪಡೆಯಲ ಮಗ ಅಂತ ಪಂಡೇರಿ ಅಪ್ಪಾಜಿನ ದುರಂತ ಎಂಚಾನಂದ ನಿಕ್ಕಲೆ ಗೊತ್ತು ನಿಕ್ಕೊತ್ತುಂಡ ಇಜ್ಜತ ಎನ್ನ ಬಾವೆ ತೈತೇರ ಬಂಡಜ ಅಂದು ಶಿರ್ವದ ಶಿವರಾಯರಿ ಅಂದು ತಂಗಡಿ ಗಂಡನಿ ಆ ಅಡ್ಡಗಿಯನ್ನ ಅಪ್ಪಾಜಿ ಹೋದಿತ್ತೇರಿ ಅಂದು ಪಂಡ ಮಗಲ್ನ ಇಲ್ಲಡೆ ಅಂದಿಗೆ ಈ ಬಾಲೆನ ಕೊಡ ಭಾವನ ಪುಣನ ಕೊಡತು ಕೊರಿಯರ ಅಂದು ಬಾಲೆನ ಅನಾಥರಾಯರ ಆಯರ ಆ ಜೋಕಲೇನೆ ದೆತ್ತದಿ ನಿನ್ನ ಕೊರಿಯರ ಕೊರಿಯರಿ ಏನದ ಅಲ್ಪರ್ಜನ ಅಪ್ಪಾಜಿ ಒಡಬೇರು ಶಾಂತಕುಮಾರಿ ಆರೆ ಮಂಡವಚಾಡಿ ಮಾನಸಿಕವಾದ ಗುಪ್ಸೆಯನ್ನು ತಳೆದು ಈಗ ರಾಜ್ಯ ವೈಭೋಗ ಓವಳ ಬುರ್ಚಿ ಬಂಡದೆ ಅಂದು ಯಾನ ನನ್ನ ತೀರ್ಥಕ್ಷೇತ್ರಕ್ಕೆ ಪೋಪೆ ಬಂಡದೆ ಊರು ಬಿಡ್ದು ಪೋಯಿರಿ ಊರ ಈರ ಬಂಡದು ಪೋಯ್ ಎನ್ನಡ ಬಂತ ಜೇರಿಯ ನಿಂಡ ಬಂತ ನಿಂಡೋಲ್ ಬಂತೆ ತತ್ತಿ ಆರು ಪೋಯಿರಿ ಅಂದು ಪೋಯಿನಾರೇನೆ ನಾಡವನ ವ್ಯವಸ್ಥೆಯಲ್ಲಿ ಮಲ್ತೆ ಅಂದಂದು ಇಂಚಿನಾಡೆ ಪೋಪೆ ಅಂದು ಬಂಡೇರದನ ಅಂಚಿನ ಜಾಗಿಗೆ ಕಡಪಡದು ತೂಲಿ ಅಂದಂದು ಪಣಂದೆ ಪೋಪಣಕ್ಕಲೇನೆ ನಾಡುನ ಅಗತ್ಯ ಉಂಡ ತಾಯಿ ಓಲು ಪೋತಿರು ನಾಡು ಅಣ್ಣ ಅಮ್ಮೇರಿ ನಾನು ಮಲ್ತೆ ಅಂದಂದು ನಾಡವನ ವ್ಯವಸ್ಥೆ ಮಲ್ತೆ ನಾಡಿಯಾಗ ಹೆಚ್ಚು ಓಲು ಕೊಂಡ ಗೊತ್ತಾಯಿಜಿ ಬದುಕದ ಇತ್ತೇರ್ದಾಂಡ ಒಂಜತ್ತು ಒಂಜಿ ದಿನ ನಮ್ಮ ಬರುವೇರಿ ಈ ಉದ್ಯಾವರೆಗೆ ಬರುವೇರಿ ಅಂದಂದು ಒಂಜಿ ವೇಳೆ ಬತ್ತಿಗೆರ್ದಾಂಡ ಯಾದವನು ಓ ಅರ್ನ ಕಡೆತ ಪುರ್ತಗು ಓ ಕುಗ್ಗೇಲಿ ಗೊಂಡು ಎಲ್ಲ ಪುಗೆಲ್ಡೆ ಅರ್ನ ಅಂತಿಮ ಯಾತ್ರೆ ಅವಡು ಮಗನ ಕರ್ತವ್ಯ ತನ್ನ ಅಮ್ಮೆರ್ನ ಪುಣನ ತುಂಬೆರೆ ವಾಹ ಮಗಕ್ಕೆ ಯೋಗ ತಿಕ್ಕುಡ ಆ ಪುಣ್ಯಾತ್ಮ ಅಪ್ಪಿ ಮಗೇನೆ ತುಂಬಂದನೆಲ್ಲ ಮಗೇನೆ ಮಗೇನೆ ಪುಣ್ಯಾತ್ಮ ಅಪ್ಪಿ ತನ್ನ ಅಪ್ಪೆಮ್ಮನ ಸೇವೆನ ಏರು ನಿಷ್ಠೆಡು ಶ್ರದ್ಧೆಡು ಭಕ್ತಿಡು ಮಲ್ಪುರ ಅಕ್ಕಲಿಗೆ ಪುಟ್ಟನ ಜೋಕುಲು ಎಡ್ಡ ಸಂತಾನಾಪಗೆ ಆತ್ಮರಾಪರಿಗೆ ಆತ ಅಂದಂದು ಹಿರಿಯಕ್ಕಲೇನು ಏರು ದಂಕದ ಪೋಪೆನ ಆಗಿ ದುಷ್ಟೇರು ಜೋಕುಲು ಹುಟ್ಟು ಬೆರಿಗೆ ಅಂದ ಕೇಳಿರಿ ತೂಲ ಕೆಲವು ಜೋಕುಲು ಅಪ್ಪೆಮ್ಮನ ಅನಾಥಾಶ್ರಮ ಸೇರ್ಸಾವು ಜೇರ ಅಂದಂದು ಕೆಲವು ಈ ಬಂಜಾರ ನುಪ್ಪು ಪಾಡಂದೆ ಇಲ್ಲಿருந்து ಬಿದೆ ಬಾಡ್ಜೇರ ಅಂದಂದು ಹುಷಾರಿಜ್ಜಂತ ಬರ್ತಕ್ಕೆ ಮರ್ದದಡೆಯಲ್ಲಿ ಎತ್ತದು ಬೋಪು ಜೇರತ್ತ ಹೋಗ್ಬಿಟ್ಟಿರಿ ಅಂಚಿನ ಜೋಕುಲಿಗೆ ಬೊಕ್ಕಾಪುರ ಜೋಕುಲು ದುಷ್ಟರ ಪೆರು ಎಂಕ ಯೋಗ ಇದ್ದೀನಿ ಎನ್ನಬೆ ಎನ್ನ ಅಮ್ಮೆರ ತೂಕ ಸುದ್ದಿನಿ ಅತ್ತ ಎಲ್ಲ ಅಂದಲ್ಲ ಬರು ಬತ್ತ ನಾನು ಅರೆಗೆ ಪುಣ್ಯಕ್ಷೇತ್ರಡು ಮೋಕ್ಷ ತಿಕ್ಕುಡಂಚರ ಆ ಕೆಲಸ ಮಲ್ಪ ಬಣ್ಣ ಒಂದು ಸಂಕಲ್ಪವ ಮನಸ್ಸು ಈತ ದಾದ ಬಲ್ಪಡು ಬಂಡ ಎರ್ಮಾಳಿಗೆ ಬೋಡು ಹೌದು ಎಂಕಾನಿ ಮದಿಮ್ಯಾತ ಜಬ್ಬ ಆತಂದೆ ತೊಟ್ಟಿಲ ಮದಿವೆ ಅಂದೆ ಮಲ್ಲಿಗೆ ಬಣ್ಣ ಹೊಣ್ಣು ಅಕ್ಕೆ ಅಮ್ಮ ಓದಿ ಆಲೆನ ಅಮ್ಮೆರ ಬಣುಡು ತಾನಂದೆ ಮದಿಮಲೆನಿ ಏಪ ಕಡಪುದು ಕೊರ್ಪಾರು ಅಣ್ಣರಿ ಎಂಕಲ್ನ ಕೇಂದೇರು ಏಪ ಇಡಿಗೆ ಬರ್ಪಲು ಪಂಡದು ಉತ್ತರ ಆ. ಸಹಿತವಾದ ಆ ಅಲ್ಲ ಬತ್ತಲ್ಲಾಡ ಎಡ್ಡೆ ಸಂತೋಷಡೆ ಆಯ್ನಾತ ಬೇಗ ಎಡ್ಡ ವರ್ತಮಾನವನ್ನು ಕೊಡದ ಬಲ ಅವ. ಎನ್ನ ಬುಡದಿ ಎನ್ನ ಬಾಳ ಸಂಗಾತಿ ಅಣ್ಣ ಅಂಚಿನಾಳೆಯಲ್ಲಿ ತೂಡು ಪಂಡದ ಎನ್ನ ಕಣ್ಣಿಲ ಕಾತೊಂದು ಏರೆಗಳ ಕಾಬಾರಂದ ಮನಸ್ಸು ತುಡಿತೊಂದು ಕೈಪತ್ತನ ಬುಡದಿಯನ್ನ ಪಜ್ಜದ ಮಿತ್ತ ಪಜ್ಜದಿ ಒಂದು ಬರೋಡಾಯ್ನಾಲೆ ಬಕ್ಕ ಎನ್ನ ಅರ್ಥಾಂಗಿ ಬಕ್ಕ ನನ್ನ ಏಪ ಬರ್ಪುನಿ ಆಲೆ ನಾನು ತೂತುಲನೆ ಇಚ್ಚಿ ಅಂದು ತೂಡು ಬಂದ್ಬಡ ಕಾತರ ಇಪ್ಪುಣತೆ ಆತುರ ಅನ್ನಂದು. ಆಯ್ನಾತ ಬೇಗ ಯಾನ್ ಪೋತುವಲ ಏರ್ಪಾಡು ಯಾನ್ ಗೊತ್ತ ಬರ್ಪೆ ಇಕ್ಕನ ಬರ್ಪುನಿ मेरे बुढ़ा यरमाल बरजू संकैयने पुरोदा
ಪರಿಪಕ್ವವೇ ಸಂಕೈ ಸಾರಸೀಮೆದ ಅಪ್ಪೆ ಉಳ್ಳಾದಿಗೆ ತರತಕ್ಕಾದ ಕೈ ಮುಗಿತೊಂಡ ಆಟಿ ನನ್ನ ಮಾಣಿಲ ಬುದ್ಧಿ ನಮ್ಮ ಜೀವನದ ಬದುಕಿಗೆ ನಮ್ಮ ಯೋಚನೆ ಮಂತದ ಪಾತ್ರನಂಡ ಮಾತೆ ಕೆಲವೊಂದು ಯೋಗ ಬಂದೆ ಕುಡಿಯ ಅವನಿಗಂಟೆ ಮನುಷ್ಯ ಆಯ್ನಾಗೆ ಭಯಕ್ಕಿನ ತಿಕ್ಕುಜಿಗೆ ಭಯಕ್ಕನ್ನು ತಿಕ್ಕನಾಡ ಮನಸಂತೋಷ ಪಡಪೆಗೆ ನಿಜ ಹಿರಿಯ ಪ್ರಿಯಕ್ಕಲ ಅನುಗ್ರಹಣ ಆಶೀರ್ವಾದ ಇತ್ತನ ಬಣ್ಣಾಂಡ ನಮ್ಮಿನ ದೇವರೇ ಕೈ ಭಕ್ತಿಯರ ಬಣ್ಣಾಂಡ ಕಲ್ಲು ಮರಲ ಪಾತೆರೆ ಜೀವ ಬರು ಪಂಪ್ಲೆಕ್ಕೆ ಎರ್ಮಾಳ್ದರಸು ಸಂಕಯ್ಯ ಬಳ್ಳಾಳೆಯಲ್ಲಿ ಸಾಕ್ಷಾದ ಉಳ್ಳೆ 10 ಜನಗಳು 10 ಬಾಯ್ಡು ಪುಗರ್ನನ್ನ ಕೇಳು ಜನ ನಮ್ಮ ಅತ್ತ ಅಂಚಪ್ಪಂಡ ಪುಗರ್ತದ ಪಾತ್ರನೇ ಕೇಳುಣ ರಾತ್ರಿ ಇತ್ತನಪ್ಪ ಪಗೆಲ್ ಕಷ್ಟ ಇತ್ತನಪ್ಪ ಸುಖ ಈ ಜೀವನದ ನಾಣ್ಯದ ರಟ್ಟು ಮೋಡದ ಲೆಕ್ಕ ಆತೆ ಪಣ ಎಂದು ಕುಳ್ಳೊಳಿಗೆ ಕೇನೆ ಎಂದು ಕುಳ್ಳೇರ ಅಪ್ಪನ ಪಳ್ಳಗೆ ಅವು ನಮ್ಮ ಸೊತ್ತತ್ತೆ ಏತು ನಮ್ಮ ಎಡ್ಡೆ ಬೇಲೆ ಮಂತ್ರಲ್ಲ ಏತು ದಾನ ಧರ್ಮ ಮಂತ್ರಲ್ಲ ಏರೆಗೆ ಹಿರಿಯಗ್ಲೆ ತರತಕ್ಕಾಡಲ್ಲ ಅನುಪುನಕ್ಲೆ ಪಣೊಂದೇ ಇಪ್ಪೇರು ಅಂಡೆದ ಬಾಯಿನಲ್ಲ ಕಟ್ಟೊಲಿ ಕಾಲೊಡು ದೊಂಡೆದ ಬಾಯಿನ ಕಟ್ಟೆರ ಚೌಳಿ ನೀರಾಳ ಅರಪಾದ ಬರ್ಪಣಂಚಿನ ನ್ಯಾಯಮಾನ ಇತ್ತನ ಗುಣವಂತೆ ಏರೆಂದು ಕೇಂದ್ರ ವರ್ತಮಾನ ಬಿರಲ್ ತಪ್ಪವನು ಎರ್ಮಾಳ್ದ ಅರಸು ಬರ್ಪಣ ಸಂತೋಷ ಪಡೆದು ಒಳ್ಳೆ ಆತಿ ನಿಕ ಕಾರಣ ಏರು ಗೊತ್ತುಂಡ ಈ ಭೂಮಿಗೆ ಜನನಮಂತ ಕೊರನಂಚಿನ ಎನ್ನಪ್ಪಯ್ಯ ನಂಚಿನ ಆ ಎರ್ಮಾಳ್ದ ಅರಸು ಹೊಣ್ಣಯ್ಯ ಬಳ್ಳಾಳ್ರು ಎಲ್ಲ ಪೆಕ್ಕಿನಂಚಿನ ಅಪ್ಪೆ ತುಂಗಕ್ಕ ಅನ್ನಂದು ಸತ್ಯ ಧರ್ಮ ನಿಷ್ಠೆ ಓಲುಂದು ಕೇನು ಮಣ್ಣಾಡ ಒಂಜಿ ಪೊರ್ತು ಉದ್ಯಾವರದ ಬೂಡುಡಿತ್ತನಿಗೆ ಉದಯರಾಜ ಬಳ್ಳಾಳ್ನ ಜೋಕುಳ ಅಲ್ಲ ಆರ್ಬಿಕೇಡು ಅನ್ನಂದು ಅಂಚಿನ ಉದಯರಾಜ ಬಳ್ಳಾಳ್ನ ಜೋಕುಳಾಯಿನಂಚಿನ ಶಾಂತಕುಮಾರ್ನ ತುಂಗಕ್ಕಲ ಅಕ್ಕಲ ಜೀವನ ಕೈಪೆ ಸುಖ ಬರ್ಪಣ ಇತ್ತದು ಕಡಿಕ ಮುಗಲು ಜಾರದ ನೇಸರ ದೇವರ ಬೊಳ್ಪಿಂಚ ಬೊಳ್ಪು ಬರ್ಪಣ ಅಂಚನೆ ಒಂಜಿ ಪೊರ್ತು ನಡೆತದ ಪೋಂಡಿಗೆ ಆತೆ ಆ ಪೊರ್ತುಡು ಅವೇ ಉದ್ಯಾವರದ ಯುವರಾಣಿ ಆಯಿನಂಚಿನ ತುಂಗಕ್ಕನು ಎರ್ಮಾಳ್ದ ಹೊಣ್ಣಯ್ಯ ಬಳ್ಳಾಳ್ರಿಗೆ ಮದುವೆ ಮಂತದ ಕೊರಿಯರು ಅಂದುಗೆ ಸುಖ ಸಂತೋಷರು ಬದುಕಿನ ಅಕಲ ದಾಂಪತ್ಯ ಜೀವನಡು ಸಂಖ್ಯೆಯ ಬಳ್ಳಾಳೆ ಪಡ್ಪಡಿಸಿನ ಯಾನುವುದಿತಾದಿ ಪ್ರಪಂಚದ ಮೋಡ ತೂಪಡಿಸಿನ ಸೌಭಾಗ್ಯ ಏಕೃತಿಕೊಂಡು ಅನ್ನಂದು ಅಂಡ ಒತ್ತು ಯೋಚನೆ ಮನ್ಪುಣಯಾನು ಈ ಸಂಬಂಧ ಪಡ್ಪಡ ಏಪಲ ಬರಿಯೋಡು ಒರಿಯೋಡ ತಾಯ ಬರಿಯೋಡು ಈ ಪ್ರಪಂಚಡು ತಗೆ ತಂಗಡಿನ ಮೋಕೆ ಇಂಚಿನ ಸಂಬಂಧ ಇಂಚಿನ ಪಡ್ಪಡ ತೋರಿಪಾದಿನಿ ಮುಟ್ಟಲ ಮಾತೆಲ್ಲ ಮನಸ್ಸರ ಇಪ್ಪನ ಮಂಡ ಅವ್ರು ಶಾಂತಕುಮಾರ ತುಂಗಕ್ಕಲ ಅವು ನಿಜ ಮದುವೆ ಅದು ಭತ್ರಲ್ಲ ಎನ್ನೊಬ್ಬ ತುಂಗಕ್ಕನ ಮನಸ್ಸಂಜಿ ಬಯಕೆ ಇತ್ತೊಂಡಿಗೆ ಎನ್ನ ಮಾಮಾಜಿರು ಬಂಡರಿಗೆ ಶಾಂತಕುಮಾರಡ ಬಂಜನಾಳಂಚನ ಯಾನಿಗೆ ಪೊರ್ತುಡು ಎನ್ನ ಬಂಜಿನ ಉದಿತ ಪತ್ರಂಚನ ಬಾಳೆ ಪುಣ್ಣಾಂಡ ನಿನ್ನ ಬಗೆ ಅವನಿಗೆ ಚಂದನ ಬಾರಿಗೆ ಮದ್ವೆ ಮಂತದ ಕೊರಡು ಪಡ್ಪಡಿಸಿದ ಪಾತ್ರದ ತೊಂದರಿಗೆ ಅವು ತುಂಬ ನಡತನಾಗೈತಿ ದಾದನ ಯೋಗನ ದಾನವತ್ತಿ ಪಂಡಿ ಪಾತ್ರ ಅತ್ತಿ ಎನ್ನ ಅಪ್ಪನ ಆಸೆನ ದಾನವತ್ತಿ ನಡತದ ಬತ್ತೊಂಡು ಪುಣ್ಣು ಬಾಳೆಗೆ ಜನ್ಮ ಕೊರಿಯರು ಕೊರ್ನಂಚಿನ ತೊಟ್ಟಿಲು ಬಾಣಂಚಿನ ಪೊರ್ತುಡೆ ಎನ್ನ ಮಾಮಾಜನ ಎದುರುಡೆ ತೊಟ್ಟಿಲ ಮದುವೆ ಬಣಪಡಿಸಿದ ಚಂದನ ಬಾರಿಗಳ ಮೈಯಾಗಿಗಳ ನಡತದ ಪೋಂಡು ಆದು ವರ್ಷ ವರ್ಷ ಕಡಿದ ಪೋಡದೊಳಗೆ ಯೋಗ ಅದು ಬರ್ಪುಣ್ಣಕ್ಕೆ ನಮ್ಮ ನೆನತ ಲೆಕ್ಕ ದಾಳ ಇಜ್ಜಿ ಆಣಿದ ಕಾಲೋಡು ಮಾಮಾಜಿಪ್ತನ ಜನ ಪೊರ್ತರು ನಡೆತರ ತೊಟ್ಟಿಲ ಮದುವೆ ಎಂಕ ಮದತ್ತು ಪೈರಾಪ್ತಿ ಜವಾಬ್ದಾರಿ ಪಡ್ಪುಣ ಉಂಡು ಅಪ್ಪಾಜಿನ ಕಲವಂಡೆ ಬೆಕ್ಕಿನ ಜನ ಅಪ್ಪನ ಕಲವಂಡೆ ಈ ಮೇಟೆ ತಮೇರಿಯಾದ ಮುಂತ್ರ ಮಾಮಜಿನ ಕಲವಂಡೆ ದಾದನ ವಜಿದ ವೈರಾಗ್ಯಡು ತನ್ನ ಮಗಳ ಸಿರುವದರಸು ಕೊಂಡ ಅಲ್ಪೋಜಿ ಆಪತ್ತು ಕಾಲಡ ಮೃತ್ಯಾದು ಪೋಂಡು ಹತ್ತಿರ ದುರ್ಘಟನೆ ನಡೆದು ಪೋಣಗ ರಡ್ಡಮರು ಜೋಕರನ್ನು ಎಂಚ ಬದುಕನ ಒಂದು ಯೋಚನೆ ಮಾಡ್ಕೊಳಗ ದಾದನ ಸೋಂಕ್ರ ನಮಗೆ ಕೂಕ್ರನ ಕೈಗೆ ಕೊರಿಯರಿಗೆ ಆರ್ದಾದ ಊರು ಒಂದು ದೇಶಾಂತರ ಎದು ಪೋಯರಿಗೆ ಆ ರಿಜ್ಜನ್ನಂಚಿನ ಜೀವನ ಇನಿ ಉದ್ಯಾವರದ ಪುಡು ಎಂಚ ಉಂಡು ಪಡ್ಪು ನಂಕುಮತ್ತಾಪುರ ಸ್ಥಿತಿಗತಿ ಆಡರಿಗೆ ಅವತ್ತು ಯೋಚನೆ ಮನ್ಪುನು ಅಕ್ಕಲ ಈ ತಗೆ ತಂಗಣ್ಣ ಪಾತ್ರ ಒರಿಪೋಡ್ರ ಯಾರು ತುಂಬುತ್ತು ಮದ್ದ ಮನ್ಪೊಚ್ಚಯ್ಯ ಆಣಿದ ಕಾಲ ಪೊಣ್ಣನ ಆನ ತೂತು ಯಾನನು ಪೊಣ್ಣು ತೂತುಚ್ಚಿ ತೊಟ್ಟಿಲ ಮದುವೆ ಅಂಡದು ಒಲ್ತುರ್ದು ಮೋನೆ ಅಪ್ಪಡ ಇತ್ತ ಅರಸುತ್ತಿಗೆ ಚಂದನ ಬಾರಿ ಅಲ್ಪ ಉಳ್ಳೇರು ಆಯ ವಿಷಯ ಗೊತ್ತುಂಡು ಮಾತ ಅಪ್ಪಡ ದಾಯ ನಂಗೆ ನೆತ್ತ ಬಗ್ಗೆ ಸೂಚನೆ ಬರ್ತಜ್ಜಿ ದಾಯ ಮಣಿಕೊಂಡೆ ಕುಳ್ಳಿಯರು ಕಡೆ ತಕ್ಕಲು ತುಂಬು ಬಯರ ಬಲ್ಲಿದೆ ಅನ್ನ ಕಡೆ ಅಕ್ಕಲೇ ಬರೊಚ್ಚ ಮಾರಾಯ ನಮ್ಮದು ಮೋನೆ ನಮ್ಮ ಎಲ್ಲ ಕೂಕ್ರೆ ಬತ್ತು ಕೈನ ಮುಗಿಯೇ ಕೂಕ್ರೆ ಬತ್ತು ಕೈನ ಮುಗಿಯೇ ಪೋಕ್ರಿ ಮಾನಿಲ ನಿಲ ತೂಪೆ ಪೋಕ್ರಿ ಮಾನಿಲ ನಿಲ ತೂಪೆ ಚಾಕ್ರಿದಾಯ ಯಾನ ಗೋಮೆ ಕೂಕ್ರೆ ಭಕ್ತ
ಬತ್ತಿದೆ ಚಾಕ್ರಿದಾಯನ ಸ್ವಾಮಿ ಕೂಕ್ರೆ ಬತ್ತಿದೆ ಚೋಕ್ರೆ ಕೂಕ ಕೈನ ಮುಗಿಯ ಪೋಕ್ರಿ ಮಾನಿಲ ನಿಲ ತೂಪೆ ತೂಪೆ ಯಾನೆ ಇದು ಆಡ್ನೇರೇನು ಯಾನೆ ಅದನ್ನ ಆಡುವ ಅಂಚಿಜ್ಜಿ ತುಪ್ಪ ಆರ್ದ ಅದನ್ನ ಅಂಚಿತ್ತು ತೂ ಒಂದು ರಟ್ಟೆ ಯಾನ ಅದನ್ನ ತೂಪುಡ್ನ ಅಂದ ಅಂದೆ ಓ ನೀನು ತೂನಗ ನಿನ್ನ ಮೋನೆ ತೂನಗ ಆ, ಆ. ಏನೋ ಒಂದು ತೂಯೇನ ಪೋಪು ಓಡು ಓಡು ತೂಯ್ನೋಳು ಇಂದು ಆನಿ ಆನೆ ಆನಿ ಕರ್ಪ ಕರ್ಪದಾನಿ ಓಕೆ ದಿನ ಮಂಡೆಗೆ ವಾಟ್ನ ಓಣಿ ಓಣತ್ತು ನೇ ಓ 10 ವರ್ಷ ಅನಪ್ಪ ಎಲ್ಲಿ ಇತ್ತು ಆ ನನ್ನ ಎಲ್ಲಿ ಇತ್ತು ಎಲ್ಲ ನನ್ನ ಇರಗ ಬುದ್ಧಿವತ್ತಿತ್ತು ಆತ ಹೆಂಗ್ ಗೊತ್ತುಂಡು ಇರ್ಬೋದು ನೀ ಗೊತ್ತಾಯ್ತಾ ತಂದ ಜನ ಇದು ಒಂದಂತೆ ಒಂದು ಕೂರ್ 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 ಕೂಕ್ರೆ ಪೀಲಡಮ್ನ ಒತ್ತಿ ಒಂದು ಪಾತೇರು ನಾವು ನೀ ಏನು ಗೊತ್ತಡೆಯ ಚೋಕರ ನಮಗೆ ಕೂಕರತ್ತೆಯ ಕೂಕ್ರೆ ಯಾನೆ ಯಾರೊಂದು ಗೊತ್ತಾಂಡ ಅವೇ ಇಂಕುರ ಅಂಕಿ ಇಂಕಿ ಗೆಪ್ಪಾಡಿ ಇಂಕಿ ನಿನ್ನ ನಿನ್ನ ಅಮ್ಮೆರೆ ಎಟ್ಟೆ ನೆನಪು ನಿನ್ನ ಅಮ್ಮೆರೆ ಇತ್ತದಲ್ಲ ಎಟ್ಟೆ ನೆನಪು ಅಂತ ಇರುತ್ತೆ ಆರು ಕೋದೊಂದು 10 ವರ್ಷ ಹಂಡೆ ದಾನ ಮಾಡ್ಬಿಡು ಓಡಿತ್ತಿಡುತ್ತೆ ಪ್ರಾಯದಾಗಲೇ ಹೊರ್ತೊಂಡ ಭಾಗ್ಯ ನಂಗಿಚ್ಚು ಬಣ್ಣಗೆ ಇನಿ ಮುಟ್ಟಲ ನೋಡೋದು ಕೇಳು ಏನು ಚೋಕರ ನಮಗೆ ಕೂಕರತ್ತ ಇನಿ ಮುಟ್ಟಲ ಆರ ಜಾಗೆ ಬೈದಾನ ಬೈಸಿ ಆಪುಂಡ ಬರೋಡುಂದುಲೆ ಬರ್ಪರ ಆಪುಂಡ ಬರೋಡುಂದುಲೆ ಏರಲ್ಲ ಬತ್ತೇರ ಏರ್ಲ ಬರೆ ಆರು ಆರೆ ಯಾನ ನಮಗೆ ಅಂದ ಬರ್ವನ ಓಡು ನಾನು ಓಡೆ ಬರ್ಪುಡಿ ಅಮ್ಮ ಲೆಕ್ಕನೆ ಮಗೆಲ್ಲ ಅವಡುಂದ ಅಲ್ಲಜ್ಜಿ ಆರತ್ತೆ ಯಾನಿಜ್ಜನ ಎನ್ನಮ್ಮೇರಿ ಎನ್ನಮ್ಮೇರಿ ಈ ನಮ್ಮ ಮಕ್ಕ ಹೋಯ್ನಾಡು ಇಂದ ಏನನ್ನ ಜಾತಿ ಬದಲ್ಪುಜ ಯಾನ್ ಸಿತ್ತು ನಮಗೆ ಸೇ ಬಣ್ಣಿಯಾಳು ಮಕ್ಕೊಂಡ ಬಾರಿ ಸಿದ್ದುಗುಲ ಚೋಂಕ್ರಗುಲ ಒಂಜಿ ಇತ್ತಿನ ಸಂಬಂಧ ಅಕ್ಕ. ಅಕ್ಕಲ ನಡತ್ತಿನ ಒಂಜಿ ಕತ್ತೆ ಅವೇನು ಮತ್ತೆ ಪಣೊಂದಿತ್ತೇರು ಮಾರ ನನ್ನ ಅಪ್ಪಾಜಿ ಮತ್ತೆ ಪಣೊಂದಿತ್ತೇರು ಕೆಲವು ಎಲ್ಲಿ ಅಪ್ಪನಾಗ ಕಟ್ಟಮ ತಮ್ಮೇನು ಅಮ್ಮೇರು ಅಂದಪ್ಪ ಆಂಡ ಆ ಗುಣ ನಂದು ಮಾನಿರೊಳಂಚಿ ನಿಜ ಏಪ ಅಮ್ಮೆರೇನಂದ್ರೆ ನಂದು ಮಾಲ್ನ ಕಳವೊಂದಿ ಪಕ್ಕ ಅನಾಥೆಯಾದ ದಿಕ್ಕಿಜ್ಜಂದ ಎನ್ನಾಯ್ತಾರೆ ಬಣ್ಣಗ ಯಾನಾಯ್ತು ಜಾಸ್ತಿ ಆಗಿ ಕೊಡ್ತೆ ಆನೆಗೆ ಇನಿ ಮುಟ್ಟಲ ಎನ್ನ ನಿರಳದ ಲೆಕ್ಕ ನಾನು ಓಡೆ ಬರ್ಪೆ ಓಡೆ ಪೊಪ್ಪೆ ಎನ್ನ ವ್ಯವಹಾರದ ಅವಡು ವೈಟ್ಲ ಮುಂಜೀತ್ ಜಾಸ್ತಿ ಮಿದ ಆತಲ ಏನು ಅವ್ಯವಸ್ಥೆ ಇಚ್ಚಿ ಹತ್ತಿರ ಎಡ್ಡೆಂಜಿನ ರತೆ ನಂದು ಮಾನಿನ ನಂದು ಮಾಡಿದ ಮಣ್ಣ ಪರಿಶುದ್ಧವಾದ ಮನಸ್ಸಿತ್ತು ನಾಯಿ ತಾಂಡಲ ನೆತ್ತದಗುಣ್ಣೊಂದು ಚೂರಾನ್ನ ಒರೆ ಸದಗುಳ್ಳು ಅದನ್ನು ಐಕ್ ಮಣ್ಣು ಬುರಡಿ ಐಕೆ ಮಣ್ಣು ಬುಡ ಅಂದು ಇತ್ತ ಬತ್ತನ ಯಾನೆ ಯಾನಾದೆ ವಸ್ತಿಗೆ ಪಕ್ಕ ಯಾನೆ ಕಡಪುಣ್ಣಿ ಹೊಸ ಅದು ಬತ್ತಿ ಹೊಸ ಇದನ್ನೇ ಭೂತ ಪಾತ್ರಿಯ ಈತ ಒತ್ತೋತೀನಿ ಯಾನೆ ಉದ್ಯೋಗ ವಸ್ತಿ ಬುದ್ಧಿ ಹೊಡೆದ ಬತ್ತೇನ ಪಕ್ಕ ಇಂದು ಎಂತ ಒಳ್ಳೆಯ ಮಾಡಿ ಬಾರಿಸೋರು ಹುಷಾರ ಅಂದ ಅಣ್ಣ ನೋಡು ಮತ್ತ ಓಂ ರಾಣಿ ದಲ ಆರೋಗ್ಯಡು ಎದಿರಿ ಎಲ್ಲೆ ಜೋಕ್ಲೆಂಚುಳ್ಳ ಹುಷಾರು ರವಿಲ ನಾಗರ ಯಾನು ಜೇನಲ್ಪ ಬಬ್ಬರ ಅಂದಪ್ಪ ಅವೇ ಅಣ್ಣಿ ಹಾ. ಇತ ಕೆಲ ಒಂಜಿ ದಿನದಿಂಚು ದಾದ ನನ್ನ ಮನಸ್ಸಿಗೆ ಒಂಜಿ ದಾದ ಒಂಜಿ ಪಂಡಿತರ ನಡೆಯಲ್ಲಿ ಎತ್ತೊಂದು ಓದಿ ಮಾಡಿ ಪಂಡಿತ ನಡೆಬುದು ಗುಣ ಗುಣ ಬಕ ಗುಣ ಒಂದು ಓ ಗುಣ ಒಂಜಿ ದೇವಸ್ಥಾನ ಕಲಸನೆ ಇರ್ಲಿ ಕೊಡಿ ಓಲಲ್ಲಂಜಿ ಪರಕ್ಕೆ ಬೀನಿ ಪಂಡಿತ ಇನ್ನು ಮತ್ತು ತೂತೋಡು ಮಾಂತಲ್ಲ ದೇವರ ನಡೆಗೆ ಪಂಡಿತರ ನಡೆಗೆ ಹೋರಾಪುಂಡ ಕೆಲವು ಪೂರ್ಣ ಮನಸ್ಸಿಗೆ ನಿರ್ಧಾರ ಮಾಡ್ತದಂಡ ಅವ್ರೆ ಸರಿ ನನ್ನ ಮಟ್ಟಿದ ಒಟ್ಟು ದೇವರ ನಾಡಿಗೆ ನಾವು ನೋಡು ಅಪ್ಪಣ್ಣ ಇಲ್ಲಿ ಭಕ್ತ ಪಂಡಿತ್ಯ ನಲ್ಪ ಗುಣ ಅಪ್ಪಣ ಆಗ ಮನಸ್ಸಿದೆ ಒಂದು ಒಂದು ಅದಕ್ಕೆ ಇದು ಮನೆ ಒಂದು ತೊಟ್ಟಿಗೆ ಮದುವೆ ಹಾಕಿ ಕಂದನ ಬರಿಗೆ ಅಂದು ಮೈಯಾಗಿಗಲ ಬೈಯಗ ಅಮ್ಮಗ ಅಂದು ವಿಚಾರಕ್ಕಾಗಿ ಎಂಕ್ ಎಲ್ಲ ಪುನಗನೆ ಮದಿಮೆ ಆಗ್ತದೆ ಇನಿ ಮುಕ್ತಾಯನ ಮದಿಮೆ ನನ್ನ ಬೊಡೆದ್ದಿನ ಮೋನೆನಿ ಅಂತ ಮುತ್ತಿತ್ತು ಪುರ ಈ ಇಟ್ಟನೇ ಬೋಧನೆ ಸಮ್ಮಾಯಿತ ಪನೋಡು ಎನ್ನ ಬೊಡೆದ್ದಿನ ಏಪ ಕಡಪುಂಡು ಕೊಡ್ಬೇಕು ಒಂದು ಇಟ್ಟೇನೆ ಎನ್ನೊಂದು ಕಡಪುಂಡು ಕೊರೋಡು ಇಟ್ಟಿನ ಮಾಮೂ ಎನ್ನ ಬೊಡೆದ್ದಿನ ಇಲ್ಲೆಡೆಲ್ಲ ತುಂಬರು
ಪಂಡದ ಕಡಪು ಇತ್ತೆ ಚಂದನ ಬಾರಿ ಇಲ್ಲಿ ಪಂಡದ ಪುರ್ನೆ ಆಡಿ 15 ಇಲ್ಲಿ ಇಲ್ಬಣ మనసు సంతదలాండు కూక్రయి బోడుడులా ఓ కూక్ర మనసు సంతదలాండు కూక్ర బోడుడిని వనసు తీర్తదు పోల ఎల్ల ఇని వనసు తీర్తదు పోల ఎల్ల పోల ఈ ఎల్ల పోల ಜನಮೆಕ್ತಿ ಮಯ್ಯಗೆನೆ ಕಡಪುಡುವೆ ಬಂದಾಯೆ ಜನಮೆಕ್ತಿ ಮಯ್ಯಗೆನೆ ಕಡಪುಡುವೆ ಬಂದಾಯೆ ಚನಟು ಮಾನಿಲಡ ಪಲ್ಲೆ ನಪಗ ಓ ಕೂಕ್ರ ಸಂತಸಾಲೆ ಈ ವನದಿ ದೀತಿದು ಪೋಲ ಎಲ್ಲ ಪೋಲ ಎಲ್ಲ ಪೋಲ ಎಡ್ಡೆ ವಿಷಯ ಪಂಡೆಯಾಯೆ ಇವಲೆ ಕಕ್ಕೆ ಕುಲ್ಲುನಲ್ಲ ಗೆಲ್ಲು ಪೊಲ್ಲಿಯುನಲ್ಲ ಒಂದೇ ಕೊಡ್ತಾರೆ ನಮ್ಮ ಇತ್ತೆ ಇತ್ತೆ ಈ ಇತ್ತೆ ಈ ಕರ್ಪೂರತ ಒಂದು ಕೇಳದನ ಇತ್ತೆ ಮಟ್ಟಕ್ಕೆ ಅವರೇನೆ ಈ ಬೇತದಾಲ ವಿಷಯ ಪಾತ್ರದರೆ ಜನಮ್ಮ ಪುರೈನ ಮಗಳನ್ನ ಹೊಂದ ನಿನ್ನ ನೆನ್ಕುಲ್ನ ಕಂಡನೆ ಕೊಡಿದ್ದೆ ಚುಟ್ಟೆಲ ಗಾಯ ಪಂಡ ಎಂಕುಲಾಗೆ ಬರ್ತದೆ ನನ್ನ ಮಗನ ಬಣ್ಣ ಕೊಡಿದಾಗಲು ದುಂಬು ಬೋಪನ ಕ್ರಮ ಉಂಡ ಪಂಡದ ಕಡಪು ಭಾರಿ ಸಂತೋಷ ಉಂಟದೆ ಬಂದು ಗೊತ್ತಾವುದಜ್ಜಿ ಅವ್ವಾದೆ. ಎದ್ದೆಡ್ಡು ಸಂತೋಷದ ವಿಷಯನೇ ಪಡುತ್ತಾ ಕೂಕ್ರಣ್ಣ ಇನಿ ಅಂಡಲ ಕೂಕ್ರಣ್ಣ ಇನ್ನೀರು ಬತ್ತರತ್ತ ಇನಿ ಕುಲ್ಲುದೇ ತೀರು ಹೌದಲ್ಲ ಜತ್ತದ ತೀರ ಜಾಗ ಇದ್ದ ಅಂಚತ್ತಿ ಬಕ ಈರ್ ಕುಲ್ಲುದೇ ಕರಿಯೋದು ಈ ಅಣ್ಣ ಅಪ್ಪು ಜನ್ನ ಈಗ ಬರೋಡು ಬಂದು ಯಾನು ಪಣ್ಣ ಗಂಧ ಜಾಪು ಇತ್ತೆ ನಮ್ಮ ಈ ಅರಮನೆ ಇರ್ತೀವಿ ನಮ್ಮ ಮಧ್ಯಮಲೆಯನ್ನು ಅದೇ ಕಡಪುರದು ಕೊರ್ನಾಗ ಏಕಾಏಕಿ ದಿನ ವಾರ ನಕ್ಷತ್ರ ತೆಗಿಯಂದೆ ಮುಹೂರ್ತತು ಅಂದೆ ಸಂಪ್ರದಾಯದ ಸಂಸ್ಕರಣ ನಮ್ಮ ಅವು ಯಾಪ ಅಂದೆ ಕೇಂದ್ರ ಇನಿತ ದಿನ ಫುಲ್ಲು ನಂದ ಎಲ್ಲ ವಿಷಯ ತೆರಿಪದ ಕಡಪುಡಲಿ ಅಂತ ಅಂಚ ಇದಕ್ಕೆ ದಾದ ಅಂಚಿನ ಮಸರ ನಾನು ಬಂತೇನೆ ಈ ಮುಂಚೊಟ್ಟು ಒತ್ತಾಯ ಮಾಡ್ತೇಸಲ್ಲ ಒಂದೋ ಇಲ್ಲ ತಂದು ಬಲ ಕಡಪುಡಿ ಅನ್ನಂಡ ಇದ್ದಿನಂಡ ಆರೇ ಬತ್ತದ ಒತ್ತಮಾನ ತೆರಿಪಾವಡೆ ನೀಯೇ ಬರೋಡಿ ವಿಷಯ ಎಂಕ ತೆರಿಪಾವಡು ಕೆಬಿ ಉದ್ದೇಶ ಇಜ್ಜಂದೆ ಬೇಳೆದಾಂತದ ಈ ಪುಣ್ಯ ಪಣ್ಣ ಅಂದ ಈ ಅಪರಾಧಿ ಆಗ ಪಾತ್ರ ಮೀರ್ಲೆಕ್ಕ ಉದ್ದೇಶ ಉಂಡುತ್ತಲ್ಲ ಅವಳ ಯಾನೇ ಬಂತನೆ ನನ್ನ ನನಗ ದಾಳ ಮನ್ಪಾಯ ಈ ಕುಲ್ಲೋಡೆ ಈ ಎಂಕ ಕನಿಪು ಆರು ಪಾಂಡ ಕಾಪು ಕೋಪ ಬಿಟ್ಟು ಅಂಚಂಡ ಅಪ್ಪರು ಕೊಡು ಉದ್ಯೋಗ ದಿಡ ಮುಟ್ಟ ಬತ್ತನ ಅಂಚನೆ ದಾಲ ಒಂಜಿ ಪುಣ್ಯರ ತಿನ್ಯರ ವ್ಯವಸ್ಥೆ ಮಲ್ಪಂದ ಅಂಚನೆ ಕಡಪುರದು ಕೊರಿಂದ ಮರ್ಯಾದೆ ಉಂಡ ಇದು ನನ್ನ ನಮ್ಮ ಇಂಚ ಒಟ್ಟಿಗೆ ಹಾಪಂದ್ರೆ ಗೊತ್ತುಂಡ ನಾನು ಏ ಪಡದಾನ ಇದು ಯೋಗ ಅತ್ತ ಉಂಡಾಯ್ತ ಉಂಡು ಅಣ್ಣ ದಾಯ್ ಧೈರ್ಯ ಮಾತ ದೇವಿಯನ್ನ ಬರ ಯಾನಿ ಇಲ್ಲದ ಬೈದೆ ಯಾನಿ ಇಲ್ಲದಗೆ ನನ್ನ ಎಷ್ಟೋ ಧೈರ್ಯ ಅವು ಏರೆಗಳ ಸಾಧ್ಯ ಇಜ್ಜಿ ಅದೇ. ವಿಧಿ ಬರೆಯನ ಬರವರು ಆ ದೇವರೇ ಈ ತನಕ ಸಾಧಿ ತೋರಿಸುವವರು ನಂಬಿಕೆ ನಾನು ಅಪ್ಪ ಇದ್ರೆ ದಾರದ ನನ್ನ ಬರ್ತನೆ ಇಲ್ಲಿ ಅಪ್ಪನೇ ತರ್ಪದಿನಿ ಅಣ್ಣ. ಅಪ್ಪ ಗಂಡ ಗಣಮನ್ ಪೊಚ್ಚಿ ಇಂಟ ದಿನ ಉಂಟೊಳ ಆ. ನಮ್ಮ ಜೋಯಿಷ್ಠ ಡೈಕಂಬದ ದಿನ ಕೇಳಿದು ಒಂದು ಪೊರ್ಲು ಪೊಡ್ಲಿಕ್ಕೆ ಎಂಟರ ಮರ ಸಂಪ್ರದಾಯ ಅವಡ ಆ ಪ್ರಕಾರ ನಡಪದ ಗರ್ಪ ಅವಳ ಸಂತೋಷದ ವಿಚಾರ ವ್ಯವಸ್ಥೆ ಏನು ಈ ವ್ಯವಸ್ಥೆ ಇದ್ರೆ ಅನ್ಪುಣ ಇಟ್ಟಿದ್ದು ಏ, ಭಕ್ತನ್ ಬಿಚ್ಚಿ ನಿನ್ನ ಕಾರಣ ತುಚ್ಚಿ ನಾನು ಪಿರ ಪಿರ ತುಪ್ಪು ದಾನೆ ನನ್ನ ಹೇಳಿದ ಕೆಮ್ಮಿ ಗಾಳಿ ಹೋಗಿದ್ದಲ್ಲ ದಾಲಜ್ಜಿ ಬಕ ಎಂಚಿನಣ್ಣ ಇದು ಜವಾಬ್ದಾರಿ ಉಂಟು ಆನೆಗಣ್ಣ ಎಂಚಿನವು ಇದು ಆಲೋಚನೆ ಇನಿ ಫುಲ್ ಬರತ್ತ ಇದು ಆಮೇಲೆ ಕುಳ್ಳುವರತ್ತ ಮೊಕ್ಕೋಕ್ಕಿಂದ ಯಾಕೆ ಉಂಡಾಯಿ ಅದಕ್ಕೇನೆ ಅದು ಕುಳ್ಳು ಏನಿ ಅಂದ ಅದು ವಿಷಯ ತೆರಿಪೋಚಲ್ಲನಮ್ಮ ದಿನ ಮನೋಚನಮ್ಮ ಕಡಪುರೋಚನಮ್ಮ ದ ಜೋಯಿಸ್ತರ ಡಪ್ಪೋಲ್ಲ ನಿಮಗೆ ಜವಾಬ್ದಾರಿ ಅಣ್ಣ ಪರವಾದ ಇನಿ ಹಂಗೆ ಆಡನೇ ಪಾತ್ರ ಮಸ್ತ್ ಅಲ್ಪದ ವಿಷಯನು ಹೌದು ಏಪ ದಿನ ಎಂಚಿನ ಎಲ್ಲನೇ ಕಡಪುರದ ವ್ಯವಸ್ಥೆ ಪರ ಮನ್ಪೋಡು ಯಾರಂತ ಮಗಳೆಲ್ಲ ಪಾತಿರುವೆ ವ್ಯವಸ್ಥೆ ಮನ್ಸ್ಬೇಕ ಬಲ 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 ಒಳ್ಳೆ ಬಂಗಾತಾನೆ ಸಿಂಗರೋ ಉಳ್ಳಲ ಮೈಯಗೆನೆ ಆ
பாதருமான பகனே பொருளோடோ லெத்தானேடா மல்லிகேட பாதருமான பகனே பொருளோடோ லெத்தேதானேடா பள்ளி பங்காதானே சிங்களோடுள்ளடா ಮೈಯಗಿರಿ ಮಲ್ಲಿಗೆಡ ಪಾತೆರು ಬಲ ಬಗಣೆ ಲೆತ್ತಿದ ಬಗ ಮೈಯಗಿರಿಗೆ ಮಲ್ಲಿಗೆ ಸುರೂಕಾದೆ ನಮ್ಮ ದೇವರನ್ನ ಸ್ಮರಣೆ ಮಲ್ಪಡು ಅಪ್ಪೆ ಉಳ್ಳಾಲ್ದಿಯೇ ನಮ್ಮನ್ನು ರಕ್ಷಣೆ ಮಲ್ಪನ ಹಿರಿಯಾಕಲ್ಲ ತೆರೀದನಕಲ್ಲ ಅನುಭವದ ಪಾತ್ರೊಂದು ಏತ ಸತ್ಯ ಪನಗೆ ಮನುಷ್ಯನ ಜೀವನ ಮರ ಪುಟ್ಟದು ಮರ ಸೈಕ್ಲಿಕವರೆ ಬಲ್ಲಿ ಬದುಕುಗೊಂದು ಅರ್ಥ ಬೋಡು ಅರ್ಥಪೂರ್ಣವಾದ ಬದುಕೊಡು ಜೀವನ ಸಾರ್ಥಕತೆಯನ್ನು ಪಡೆಯುಡು ಅಡಿಗೆ ನರಮಾನಿ ಪುಟ್ಟಿನಕ್ಕೆ ಸಾರ್ಥಕ ಅನ್ನೊಂದು ಲೆಕ್ಕ ಒಂಬ ತಿಂಗಳು ಅಪ್ಪನ ಬಂಜಡತು ಇತ್ತೊಂದು 10ನೇ ತಿಂಗಳು ಈ ಲೋಕದ ಒಲ್ಪನು ತುನಗ ನಮ್ಮ ಜಂತುಲು ಅದು ಇತ್ತು 5 ಬುಕ್ಕ ಸಂಸ್ಕಾರ ಬರ್ಪುಣಿಂಚ ಗುರುಕುಲ್ನಂಕ ವಿದ್ಯೆಯನ್ನು ಕೊಡ್ತೀನಿ ವಿದ್ಯಾ ಪಂಪನ ತುಡರ್ನು ಪೊರ್ಲುಡು ಕಲ್ತದಾಯಿ ಬೊಕ್ಕ ನಂಗೆ ಸಂಸ್ಕಾರ ಬರ್ಪುಡು ಅಂಚಾದಿ ಎನ್ನ ಬದುಕಿನ ಯಾನಿ ಎನ್ನೊಂದಿಪ್ಪುನು ಎರ್ಮಾಳು ಮೂಡು ಬಾರಿ ಪುದರ್ದ ಊರು ನಿಕ್ಕ ಕಾರಣ ಏರಿ ಎನ್ನ ಅಪ್ಪಾಜಿ ಅತ್ತ ಆ ಎರ್ಮಾಳದ ಬೂಡುದ ಹೊನ್ನಯ್ಯ ಬಲ್ಲಾಳ್ರಿ ಅಂಚನೆ ತುಂಗಕ್ಕೆ ಪಂಪನರ ಇಂಕ್ಲು ಇರುವೆರಿ ಜೋಕು ಒಂಜಿ ಸಂಖ್ಯೆಯೇ ಅಂಚನೆ ಮಯ್ಯಗೆ ಪಂಪನ ಯಾನೆ ಮಯ್ಯಗೆನ ಬಿಡುತ್ತು ಮಲ್ಲಿಗೆ ಪೂಜಾನೆ ಈ ಮಲ್ಲಿಗೆ ಈ ಎನ್ನ ಒಡನಾಟದಲ್ಲಿ ಮಲ್ಲಿಗೆದ ಮಾಲೆ ಉಂಡತ್ತಿ ಐಟೊಂಜಿ ಬಾರದ ಬಲ್ಲಿ ಇರಡ್ದ ಅದು ಎಂಕ್ಲ ಒಂಜಿ ಬೆಲೆ ಬಾರದ ಬಲ್ಲನ್ನು ಬಿಡುತ್ತು ಮಲ್ಲಿಗೆ ಉಪ್ಪುಜಿ ಮಲ್ಲಿಗೆಯನ್ನು ಬಿಡುತ್ತು ಬಾರದ ಬಲ್ಲಲ ಉಪ್ಪುಜಿ ಇರ್ತದೆ ಏತು ಸಲುಗಡೆ ಉಳ್ಳಾರ ಇಂಚಿನ ಮಾರು ಎನ್ನಕ್ಲೊಂಜಿ ಬೇಲೆದಕ್ಲ ಇಂಚ ಈತ ಕೈತಲ್ಲದ ಪಾತ್ರೆನ ಉಂಡತ್ತಿಗೆ ಈ ಬೇತೆ ಯಾನ್ ಬೇತೆ ನೀನು ಮುಟ್ಟ ತೀರಿ ಒಂದು ನಾಲ್ಕು ಅತ್ತಿಗೆ ಮೈತಿದ ಲೆಕ್ಕ ಪಾತ್ರೆ ಅತ್ತ ಆ ದೃಷ್ಟಿಗೆ ಯೋಚನೆ ಮಲ್ತುಂಡ ಯಾನು ಭಾಗ್ಯ ಬಂತಿದೀಯೇ ಸರಿ ಎನ್ನ ಪುಣ್ಯ ಅದು ಅತ್ತ ಆಂಡ ನಮ್ಮ ಪೊಣ್ಣುಲಾದ ಪುಟ್ಟಿಬಕ್ಕ ಇತ್ತನಲ್ಪನೆ ಇಪ್ಪರ ಅಪ್ಪನ ಪಿತನಿಂದ ಬಾಲ್ಯದೊಳ್ ಪತಿಯಿಂದ ಹರೆಯದೊಳ್ ಸುತನಿಂದ ವೃದ್ಧಾಪ್ಯದೊಳ್ ಕುಲ ಸ್ತ್ರೀ ಸುರಕ್ಷಿತೆಯಾಗಿರ್ಪಳ್ ಈ ರಂಚ ಬರ್ಬಾರು ಆ. ಇತ್ತನವಳೆ ಇತ್ತಿಂದ ಯಾನ್ ಇತ್ತೆ ಅಂಚೊಲ್ಲೆ ಇಂಚಾತ್ವೆ ಅತ್ತ ಇನ್ನೊಂದು ಅಂಚಿಂಚಿ ಬೋಯ್ನಿಟ್ಟು ಅಂತ ಇಂಚೊಲ್ಲೆ ಖಂಡಿತ ಸತ್ಯ ಏನಕ್ಕೆ ಕಲ್ಲದಿಲ್ಲಕ ಆ ಎಲ್ಲೆಡೆ ಅಮ್ಮನ ಆದೀನ ಯೌವನಡು ಕಂಡನ ಆದೀನ ಅಂದೆ ಪ್ರಾಯ ಆಯ್ಬೊಕ್ಕ ಜೋಕಲ್ನ ಅಧೀನವಾದ ಇಪ್ಪಡು ಪೊಂಡುಲು ಅಂದೆ ಯಾನಿ ಎಲ್ಲಿತ್ತೆ ಇಂಕೊಂಜಿ ಮದಿಮೆ ಆತನು ಅವು ಇಂಕ ನೆಂಪುಲ ಇಜ್ಜಿ ಹಾ. ತಾಯ್ಬನಿಗೆ ಎನ್ನ ಮದುವೆ ತೊಟ್ಟಿಲ್ದ ಬಾಳೆ ಆದಿಪ್ಪನಗನೆ ಆತನು ಅಂದಿಗೆ ತೊಟ್ಟಿಲ್ದ ಮದಿಮೆ ಎಂದ ಆತನು ಹ್ಮ್. ಅಂಚಂದೆ ಹಾ. ಉದ್ಯಾವರದ್ದು ಹೇಳಿಕೆ ಬೈದೊಳಗೆ ಹಾ. ಲೆತ್ತೊಂದು ಬರಡು ಹಾ. ಮದಿಮಾಲಿನ ಅಂದೆ ಅಂದೆ ಐಕೆ ಬೋಡ ಅದು ಈತು ಪುರ್ಲುಡು ಸಿಂಗಾರ ಮಲ್ತದು ಬಿದಾಡ್ದನು ಕೇಂಜನ ಪ್ರಜೆಕ್ಲು ಮತ ಪಂಪುನ ಅಂದೆ ಒಳ್ಳಿ ಬಂಗಾರ ಪಾಡೊಂದಲ್ಲ ಹಾ. ಸಿಂಗಾರದ ಐಸಿರಿ ಹಾ. ಇಂಚ ಮಾತ ಪಂಪೆರು ಹಾ. ಈ ಸಿಂಗಾರದ ಐ ಗೊತ್ತುಂಡ ಯಾನ ಕಂಡನಲ್ಲಿ ಬಿದಾಡ್ದನು ಇರುತ್ತೆ ಬಿದ್ದಾಡ್ತೀಯಾ? ಪದವುಲ್ಲ ತೊಡುಗೆ ಮೋನೆಡು ಕುದಿ ಬಡ ಪುಣಜಿರಗೆ ಮೋನೆಡು ಕುದಿ ಬಡ ಪುಣಜಿರಗೆ ಅಕ್ಕರೆ ಪದವುಲ್ಲ ತೊಡುಗೆ ಪದವುಲ್ಲ ತೊಡುಗೆ ಇರಿ ಪದವುಲ್ಲ ತೊಡುಗೆ ಮೋನೆಡು ಖುಷಿ ಪಡೆ ಪುನ ಬಗೆಗೆ ಮೋನೆಡು ಖುಷಿ ಪಡೆ ಪುನ ಖುಷಿ ಖುಷಿ ಇನಿ ಖುಷಿ ಪಡೆ ಪುನ ಬಗೆಗೆ
ಬರ್ಪುಂಡಲ್ಲ ಈತ ಸಮಯ ಪಾತಿರದಕ್ಕೆ ಅಪ್ಪೇರೆ ಇರಿ ಕಣ್ಣ ನಿಂಡೆ ಬಿದಣ್ಯ ಯಾವರಿಗೆ ಬಿದಣ್ಯ ಎನ್ನ ಕಣ್ಣೆ ತಾಗುಣ ಅಂದ ನಿನ್ನಗೆ ನಾಳೆ ಮಜೆ ಉಂಡ ಅಂಚದಲತ್ತಿ ಏತಿ ಮಂಡಲ್ಲ ಹಿಂಗೆ ಬೇಜಾರಿ ಒಂಜಿ ಬರ್ತುಗೆ ಎಟ್ಟೆಗೆ ಕರಿ ಬರಲ್ಲ ಯಾನ್ ಕಣ್ಣನೆ ಯಾವ ಅಂದ ಕೈಕೆರೆ ಬರ್ಪುಜಿಗೆ ಸತ್ಯನೇ ಇಲ್ಲಡೆ ವನ ಚಳಿಗಾಲ ತುರುವ ಅಂದಪ್ಪ ಅಂಚ ದೃಷ್ಟಿ ತಾಗುಣ ಬರ್ತೀನಿ ಬಂದೆ ಅಪ್ಪೇರೆ ಇರುತ್ತೆ ಪಾಪಿನ ಅಕ್ಕೆ ಓ ಓ ಅವ ವೀರ ಪಾಪಿನಿ ಅಂದೆ ಎಂಬಂತೆ ನೇರ ನಂಗೆ ಧೈರ್ಯ ಉಂಟಪ್ಪ ഞാൻ ഇങ്ങ മുട്ട നേരത്താണ് നിക്ക് ವರ್ತವಂತನ ಆಪಿದಾರ ನೇರಿ ಅತ್ತ ಯಾರು ಈ ನಟಿಗೆ ಬರ್ಬೇಕು ಓಡೆಗೆ ದಣ್ಣ ಅದು ಜಾತ್ರೆಗೆ ಬಿದಣ್ಣ ಓಡಿಕೊಂಡು ಕೇಳಿ ಬರ್ಲಿ ನೀರು ಬಂತೀನಿ ಅಂತೆ ಓ ಅವಳಂದು ದೂರ ಬಿದಣ್ಣ ಏನು ಯಾನೆ ಈರ್ನಟ್ಟಿಗೆ ಅಡೆ ಮುಟ್ಟ ಯಾನ್ ಬರ್ಬೇಕೆ ಓಡೆನಾ ಈರೇನು ಬಿಡ್ತಿಪ್ಪರೆ ಕಾಪಜಿ ಈರೇಂದ ಭಾತೆಯನ್ನ ಹಿಂಗ ಒನ ಸೇವ್ ಮಾಡ್ಸಿಂದ ಅವನಪ್ಪೆ ಅತ್ತ ಭಾರಿ ಸಂತೋಷ ದಯಮನೆಗೆ ನಮ್ಮ ಒಟ್ಟಿಗೆ ಇತ್ತು ನಕಲು ನೀನು ಬಿಡ್ದು ನಾನು ಅವಳು ಕೆಲವು ತಿಂಗಳು ಗಟ್ಲೆ ನಿನ್ನನೇ ನೆಂಪಾವಿ ಎಂಕು ಅಂದಪ್ಪ ಎಂಕು ಅಂಚನೆ ಇತ್ತೇನೆ ಸಪುರ ಅದು ಬೋತೆ ನನ್ನ ನೆಡ್ತೆಚ್ಚಿಗೆ ಸಪುರ ಆಪೇನ ದನ್ನ ಯಾನಂತೆ ಸಪ್ರಾತೇನ ಅಂತ ಈ ಸಪುರ ಎಂಜಿನ ನೀತು ಬಣ್ಣ ಉರುಕುದಲೆ ಕಾಂತ ಅಂಚತ್ತೆ ಈ ಬರ್ಪನೋ ಭಾರಿ ಎಟ್ಟೆ ಈಗ ಭಾರಿ ಖುಷಿ ಭಾರಿ ಸಂತೋಷ ಎಂಕಲ ಸಂತೋಷ ಇದೇ ಹೋಲಿಕ್ಕೆ ಯಾನ್ ಯಾಪಡ್ದಿಂಚೆ ನಿಕುಲ್ ಪಾತಿರ್ ನೆನಕೇನು ಅಂದಿತ್ತೆ ಎಂಕುಲು ಅವಂದಂತ ಕಂಡದಕ್ಕೆ ಬಿಗೋರಿಯರೇ ಕೇನು ನಿಮ್ಮ ಮಾತ್ರ ಕೇಪಿಟ್ಟು ಕನ್ನಡ ಮಾತ್ರ ತಿನ್ ಹಾ ಅಂಡ ನನ್ನೊಂಜಿ ಕ್ರಮ ಉಂಡು ಎಂಚಿನ ಇತ್ತೆ ಎನ್ನ ಮಗಲ್ ಬಲ ಮಲ್ಲಿಗೆ ಬಂಡಲತ್ತ ಅಂದು ಎಂಕಲ ಬರುಡುಂದು ಆಸೆ ಉಂಡು ಬರೋಡು ಮಂಡಲ ಏಕಾಏಕಿ ಒಂಜಿ ಇಲ್ಲದು ದುಂಬುದ ಪಿರಾಕದ ಕ್ರಮ ಪ್ರಕಾರ ಮದಿಮಲೆಯನ್ನು ಕೊರ್ನಾಗ ಪಾಸಾಡಿಗೆ ಒಂಜಿ ಜನನ ಒಟ್ಟಿಗೆ ಕಡಪಡ್ದು ಕುರುಂಟು ಅನ್ಪೇರೆ ಅನ್ನಂದು ಅದನ್ನೊಟ್ಟು ಒಂದು ಕುರುಂಟು ಹೋಗು ಯಾರು ಕುರುಂಟದ ಲೆಕ್ಕನೆ ಉಳ್ಳೆ ಇಂದು ಕುರುಂಟಾತು ಇಂದು ಉರುಂಟಾತು ಒಬ್ಬೆ ಆವಡೆ ಅಂಚಂದಂಡ ಅರಸುಲು ಒಪ್ಪಿಗೆ ಕೊಡ್ದಾತನು ದಿಬ್ಬನದಲ್ಲಿ ತೊಂದು ಹೋಗ್ನ ಜವಾಬ್ದಾರಿ ಎಂಕು ಕೊಡ್ತೇನೆ ಅಂಚನೆ ನಮ್ಮ ಮೂಲ ಪಾತೆರ್ದು ಏಳ್ಯ ಕರ್ಕೊಂಡು ನಮ್ಮ ಮುಹೂರ್ತಗೂ ಸರಿಯಾದ ಅಡ್ಡೆ ಎತ್ತೋಡ ಭಾರಿ ಮುಹೂರ್ತ ತಪ್ಪೇರೆ ಅಲ್ಲಿ ಎತ್ತೋಡು ಅಂಚನೆ ಒಂದು ಸಂಗತಿ ಎಂಚ ಮದ ಮಲ್ ದುಂಬು ಅನ್ನನು ಅನ್ನನು ತುಂಬು ಯಾನ್ ನಡು ಟಾಕು ಎಂಕೋಡಿಗೆ ಅವನು ಎಂಜಂಕು ತುಂಬುಡ್ದಲ್ಲ ಪ್ರಾಣಿಲ್ ವರ್ಪಣ ಎಂಕಲ ಬೊಡಿಗೆ ವಿಷಯ ಅಂದು ಮದಿಮಲೆನ ಯಾಪಲ ಎದುರುಡು ಕಡಪುಣ್ಣ ಕ್ರಮ ಇಜ್ಜಿ ಈ ವಾದ್ಯದ ಕುಲು ಇಪ್ಪುನಗ ಮದಿಮಲ್ ನಡುಟ್ಟಾತ ಇಪ್ಪುನಿ ಬಕ ಇತ್ತೆ ವಾದ್ಯದಲ್ನ ಜಾಗಲಿ ಈ ಎದುರು ಮದಿಮಲ್ ನಡುಟ್ಟು ಪಿರವಡ್ದು ಯಾನ್ ದಯಂದಂಡ ಜವಾಬ್ದಾರಿ ಹೆಂಗ್ ಕತ್ತ ಇಪ್ಪುನಿ ಪಿರವಡ್ದು ಬರ್ಪುನ ಅಪಾಯನು ತಪ್ಪಾರಿಪ್ಪುನ ಯಾನತ್ತ ಅವು ಸತ್ಯ ಅಪ್ಪಯ್ಯನು ತಪ್ಪವನಾರೇ ಅಪ್ಪಯ್ಯ ಅಪಾಯನು ಅಪಾಯನು ಅಂದದ್ದು ಕಾಡಾದಿಯೇ ಬರ್ದೆ ನಂದು ಮಾಲಿನ ತನ್ನ ಕಾಡಲು ಕೊಡುತ್ತಾನೆ ಒಟ್ಟು ಗೂಡುದರದು ತಂಗಡಿನದೇನು ಮುಗಿಬೇರೆ ಪಾಡಿಯೇ ಬೆಟ್ಟೆನು ತಲೆಗೆ
ದೆಪ್ಪು ಅರ್ಧ ಕರಿಮಣಿ ಎಲ್ಲ ವಿಷಯ ಗೊತ್ತಿದ್ದೀನಿ ದೆಪ್ಪು ಅಲ್ಲ ತೊಟ್ಟೋಡುಂಡಾತ ಬಂಗಾರ ದೆಪ್ಪು ದೆಪ್ಪಲು ಎಂಕತ್ತು ಕಟ್ಟೋಲಿ ಈ ಕಟ್ಟೋ ಮುಂದು ಅಲಗಾಯ್ತು ಮುದ್ರದ ಒಂಗಿಲ್ಲ ಅವು ಇತ್ತನ್ನ ಮಾತ್ರ ಅಲ್ಪ ಸಾಕ್ಷಿ ನಿಘಂಟಾಪುನಿ ದೆಪ್ಪು ದೆಪ್ಪಲು ಪಾಡೋನು ಈ ಪಾಡೋನೊಂದು ಅಲ್ಲ ಕೆತ್ತದ ಕರಿಯೇನು ನಿನ್ನ ಅಮ್ಮೆ ಯಾನು ಉಲ್ಲತ್ತ ಜೀವೋಡು ಯಾನೆ ಪಂಪುನಿ ಆ ಕರಿಯನ್ ಎತ್ತದು ಈ ಪಾಡೋನು ಬಲ ತುಂಬ ಬಲ ಪಾಡೋನಿಗೆ ಎಕ್ಕಲಿಗೆಂದು ತುಮ್ಮಂತು ಈತ ಪೂರ ಮಲ್ತಿನಿ ದಯ ಗೊತ್ತುಂಡ ನಿನ್ನ ಎಡ್ಡೆಪ್ಪುಗು ಬೋಡಾದು ಎಂಕಿಪ್ಪುನ ಒರ್ತಿ ಮಗಲು ಆಲ್ಲ ಜೀವನ ಬಂಗಾರ ಆಡಬನ್ಪುನ ಒಂಜೇ ಒಂಜಿ ಆಸೆ ಎಂಕ್ ಆಂಡ ಒಂಜಿ ಸತ್ಯ ವಿಷಯ ಬಂದ್ರೆ ಸರಿ ಕೆಬಿಗೊರ್ದಕ್ಕೇನು ನನ್ನಡ್ದು ಬಕ್ಕ ಈ ಮಲ್ಲಿಗೆ ಅತ್ತು ನನ್ನಡ್ದು ಬಕ್ಕ ಈ ಮೈಯಗೆ ಆ ಮೈಯಗೆ ಸಹಿತ ಈ ಮಲ್ಲಿಗೆ ಜೀವ ಅಂತ ಉಳ್ಳಲ್ಲ ಗೊತ್ತಾಗತ್ತ ಯಾನು ಪಂಡೆಲ ಕನೆ ಕೇನೊಂದು ಬಲ ನನಗೆ ಏಪವರ್ಗರಿಗೆ ಅಣ್ಣ ನೀನು ಸಿಕ್ಕಿದ್ರೆ ನಂದು ಮಾನಿಲೆ ಈ ಅವಳು ಅವಳು ಆಸೆಯ ಒಟ್ಟಿಗೆ ಆಯ ಕೆಲಸದ ಬೇಗದ ಕೆಲಸದ ಬೇಗದ ಕೆಲಸದ ಆ ಕೆಲವು ಸಂದರ್ಭ ಅಂಚೋಡು ಬೇಲೆ ಮಲ್ಪುಣ ಬೇಲೆ ತಯಾರಿಸಿ ಬಡ್ಡಿ ಬಡ್ಡಿ ಆದಂತ ಹಗುರ ಮಲ್ತಲೆ ಕಾಮು ಅತ್ತೆ ಇತ್ತ ಬೇತ ಬುಧರ ಅಂತ ಗೊತ್ತು ನನಗೆ ಎಂಕ ಸ್ವಯಂ ಸೇವಕ ಅನ್ನ ಎಷ್ಟು ಬರ್ತಿಲ್ಲ ಬೇಲೆ ಮಾಡ್ತಿದ್ದೆ ಕೊಂಡ ఆయన స్వయం స్ఫూర్తిని వెళ్ళవల్పుడాయి ఒక్కర ఒత్తాగి ఒక్కర ఒత్తడకు తన ప్రణవ దాసిగత్తి ಅಂದಿ నన్న పిరంత దుబ్బుబోతులు ಕಾರ್ಯಕರ್ತ ನನ್ನ ಕಾರ್ಯಕರ್ತ ನನ್ನ ಏನ ಮಂತ ಕಾರ್ಯಕರ್ತ ಬರಂಡ ಬಯ್ಯಾಳಗ ತೆತ್ತೋಡು ಬಿ ಅಣ್ಣನು ಅವದೆತ್ತೊಂಜಿಂದ ಇಲ್ಲ ನಡಪೋಡಿ ಅಪ್ಪಗ ಬುಧರ ಬೇಲೆ ದಾಯಿಂದ ಬುಧರ ಹೊಂಡಿನ ದಾದ ನಷ್ಟ ದಾನ ಆಡಿದ ಬೇಲೆದಾರ್ಲತ್ತು ಕೆಲಸದಾರ್ಲತ್ತು ಚಾಕಿರ್ದಾರ್ ನಿಜವಾದ ಬುಧರ ಅವು ಕಾಣ ಬತ್ತ ಒಂದು ಕೂಕರನ್ನೇ ಬರ್ತೀನಿ ಯಾನೆ ಕಡೆ ಕೂದಿರಿ ಅಂಚ ಆನಿನಿಕ್ಲೆ ತೊಟ್ಟಿಲ ಮದ್ಮೆ ಆದಿತ್ತನ ವಿಷಯ ಅಂದೆ ಅಂಚ ಮುಹೂರ್ತ ತೂದು ಮದಿಮಲ್ಲಕ್ಕೆ ನೀನು ಎನ್ನೊಟ್ಟಿಗೆ ಕಡಪುರ್ತಿ ಕೊಡ್ತೀನಿ ಅಂದಿ ಒಳ್ಳೆ ಇರೇನ ಮದಿಮೆ ಅಮ್ಮ ಅಮ್ಮ ಮನೆ ಪುರಕು ಬತ್ತಿನ ಮೈಯಗೆನೆ ರಾಯೇ ತೋದಾನೆ ಕೊರುಳುಡು ಎದುಕೊಂಡಗೆ ಮೈಯಗೆ ಕೊರುದು ಕಡಬುಡು ದಿನ ಮುತ್ತುದ ಮುಂಗಿಲ
ದೆಪ್ಪುಣಗ ಐನ ಎಸಳು ಪೂರ ಪರಿದೆ ಒಂತ ವಿಕಾರವಾದ ತೋಜುಂಡು ಈ ಅಂಚೆ ತೋಜೊಂದುಲ್ಲ ಪಿಲಿತ್ತ ಬಾಯಿದು ತಪ್ಪದ ಬತ್ತನ ಬೆತ್ತದ ಕಂಜಿದಲಕ ತೋಜೊಂದುಲ್ಲ ನಡುಕುಂಡು ಸಹಜ ಸಹಜಯ ಇಂದು ಇಲ್ಲೂ ಅರಮನೆ ಖಂಡನ ಇಲ್ಲ ಅಲಗಿ ಅಂದೆ ಮುಲ್ಪದ ಆಚಾರ ವಿಚಾರ ನಡತೆ ಇಂಚೊಂದಾಲೆ ಗೊತ್ತುಂಡ ಪರಿಚಯ ಇಚ್ಚಿ ಸುರು ಬಣ್ಣಗ ಸಹಜವಾದ ಪುಣ್ಯ ಜೋಕಳಿಗೆ ಒಂಜಿ ರೀತಿದ ಗೊಂದಲ ಇಪ್ಪುಡು ಮನಸ್ಸು ಬಾಕಿಲು ಹೋಯ್ತೆ ದಾರಂದ ಹೋಯ್ತೆ ಅಂದೆ ಇದು ಬಾಕಿಲ್ ಮಲ್ಪರ್ನ ಇಲ್ಲಿ ಎನ್ನ ಮಾಮಿ ಇಂಚ ಎನ್ನ ತಮ್ಮಲೆಂಚ ಎನ್ನ ಖಂಡನದ ಸ್ವಭಾವ ಇಂಚಿನ ಮೈತಿನರ್ಲಿಂಚ ಸಾವಿರ ಸಾವಿರ ಕನಸಿಪ್ಪುಡು ಪುಣ್ಯ ಜೋಕಳಿಗೆ ಅಂದತಿ ಎನ್ನ ಖಂಡನೆ ಯಾರ ಪಣ್ಣನಕ್ಕೆ ಏನುವೆರ ನಿನ್ನ ಮೂನದ ಕುತೂಹಲ ತಪ್ಪತ್ತು ಸಹಜ ಪ್ರತಿ ಪಣ್ಣುಲೆಗಳೇ ಇಪ್ಪುಡು ಅಂದಿ ಮಂತ ಸಭೆ ಪೋಯ್ನೆಟ್ಟ ಅಕ್ಕಲು ಖಂಡನಗೆ ಇಲ್ಲಿಗೆ ಒಂದೊಂದು ಬಾರೆ ಕೆಲವುದಕ್ಕೆಲ್ಲ ಒಂತ ಕಷ್ಟ ಬಿಡು ಒಂತ ತಿಳುವಳಿಕೆ ಇತ್ತಲ್ಲ ಬತ್ತಲ ತಕ್ಷಣ ಮಾಮಿನ ತುಯ್ಬೇಕು ಲೆಕ್ಕ ಮಾಡಿದ್ರು ಎನ್ನು ಮಾಮಿ ಇದ್ದೆ ಅಂದೆ ಬೇರೆನು ಬಲ್ಪಲ್ಲ ಬಾಯಿ ಬಿಚ್ಚ ಅದು ಕುಲ್ಲ ಉಳಿದು ಲೆಕ್ಕ ಮಾಡಿದ್ರು ಮತ್ತೆ ಲೆಕ್ಕಾಚಾರ ಇಪ್ಪುಡು ತುಲಾ ಪರವೂರು ಪೋಡಿನ ಅವಶ್ಯಕತೆ ಇಚ್ಚಿ ಯಾನ ಮುಕ್ತ ಎಂಡ ಒವ್ವೇ ಒಂದು ವಿಷಯ ದೆಂಗ ಅರೆಚ್ಚಿ ವಿಶಾಲ ಮನಸ್ಸು ನೇರವಾದ ಸ್ಪಷ್ಟವಾದ ಒಕ್ಕರಿಗೆ ಬೇಜಾರಾಪುಡು ಬಂದದ ಪಣೋಡಾಯಿನ ಪಣಂದ ಕುಳ್ಳುಂದಲ್ಲ ಆತ್ಮ ವಂಚನೆ ಮಲ್ತಲಕ್ಕಾಗುದು ಅಕ್ಕ ದೇವರ ದಯಚ್ಚಿ ಯಾರು ತೂತಲ್ಲ ನಾನು ನಮ್ಮ ಮದುವೆ ಆತನ ತೊಟ್ಟಿಲ್ ಇಪ್ಪುಳಗೆ ಆ ಕಾಲಗವು ಸರಿ ಇತ್ತ ಕೆಲವು ಪ್ರಶ್ನೆ ಮಾಡುವ್ರಿ ವಾ ಮಂಗಲ ಕುಲಿಯ ತೊಟ್ಟಿಲ್ಲ ಮದುವೆ ಹಂಗಿದ್ದ ಆದವು ಆ ಕಾಲಗವು ಸರಿ ಐನ್ ನಮ್ಮ ಪ್ರಶ್ನೆ ಮಾಡ್ರೆ ಹೆಚ್ಚಿ ಎಂಕ ಹಂಗಲಪ್ಪಿತ್ತದೆ ಎನ್ನ ಬಾಳ ಸಂಗಾತಿಯಾದ ಬರ್ಪಣಾಲೆ ಯಾನು ನಿನ್ನೇ ಸತ್ಯ ಬನ್ಪೆ ಕೆಲ ಸಂದರ್ಭ ಮನಸ್ಸಲ್ಲಿ ಎನ್ನೊಂದಿತ್ತೆ ಅಂದೆ ನಮ್ಮ ಬದುಕು ಒಂದು ಆದರ್ಶమైన ಪುಣ್ಯ ಇತ್ತಲ್ಲ ನಮ್ಮ ತುಳುನಾಡು ಭಾರಿ ದುರಂತನು ಪಡೆಯನಾಲೆ ಅಲ್ಲ ಬದುಕಡಿ ನಿಜವಾದ ಅನುಭವಿಸ್ಯಾರ ಬಲ್ಲೆಂದನ ಕಷ್ಟ ಕಾರ್ಪಣ್ಯನು ಅನುಭವಿಸ್ಯಾರ ಪುಣ್ಯ ಸಮಾಜಗಳಿಗೆ ಆದರ್ಶವನ್ನು ಪಂಡನ ತಪ್ಪ ಒಂದು ಅಲ್ಲ ಬದರಿ ಮಲ್ಲಿಗೆಯ ಕಾಡ ಮಲ್ಲಿಗೆ ಅಂತ ಪಂಡ್ಪಡವತ್ತು ಪುಣ್ಯ ಅಲ್ಲ ಬದುಕಿ ಆರೂಪಡು ಚಿತ್ರ ಚಿತ್ರ ಕಾರಣ ಎನ್ನ ಸಮ್ಮಲೆ ಬೀರಣ್ಣ ಬಲ್ಲಾಳ್ರು ಒಬ್ಬರ ಗತಿಸದು ಪೋಯ್ ನಾವು ಹಾಂಡ ಹೆಂಗೆ ಪೊಣ್ಣೊಂದು ಹಣ್ಣಗ ತಕ್ಷಣ ಕಣ್ಣೆದ್ರು ಹೊರಪಡ ಆ ಮಲ್ಲಿಗೆ ನೀನಲ್ಲ ಒಂಜಿ ರೂಪಡಿ ಅನ್ನ ಮಲ್ಲಿಗೆನ ತುಯ್ಲೆಕ್ಕಡೆ ತೋಂದಿಲ್ಲ ಮನಸ್ಸಿಗೆ ಆರಾಧನೆ ಮಲ್ತೊಂದಿಲ್ಲ ಮಲ್ಲಿಗೆ ಮಲ್ಲಿಗೆ ಅಂತ ನಿಜ ನೆನಪುದರೆ ಮೈಯಗೆ ಮೈಯಗೆ ತುಲಾ ಇನಿ ನಮ್ಮ ಮದುವೆ ಆದ ಕಂಡರಿ ಬಿಡುತ್ತೆ ಅಂತ ಏರ ಇತ್ತದಾಕಲು ಹುಡುಗಾಟ ಮಲ್ದ ನಿನ್ನ ಮೇರೆ ಎನ್ನ ಮೇರೆ ತೂದು ಪೊದು ನಿಶ್ಚಯ ದಾಯನ ಮದುವೆ ಎತ್ತೊಂದು ನಮ್ಮ ಅಪ್ಪನ ಬಂದಿದ್ದು ಈ ಭೂಮಿಗೆ ಬರ್ಪಡಕ್ಕೆ ತುಂಬಿ ಸ್ವರ್ಗಲೋಕಡು ದೇವತೆಲ್ಲ ಸಮಕ್ಷೋಡು ತೀರ್ಮಾನ ಆದಿ ಪುಡಿಗೆ ಇಂಚಿನ ಬಣ್ಣಗೆ ಇಂಚಿನ ಆನಂದ ಅವಳು ದೇವತೆಯಲ್ಲಿ ಇಪ್ಪಳಗ ಅಲ್ಪ ಆಸ ಬಿಟ್ಟು ತೀರ್ಮಾನ ಪುಡಿ ಅಪ್ಪ ಇದ್ದೇರು ದೇವತೆಯಲ್ಲಿ ಎಡ್ಡ ಮನಸ್ಸದ ಗುರು ಹಿರಿಯನಗಳು ಮದುವೆದ ಮಂಟಪಡು ಸುತ್ತ ಕುಳ್ಳು ದಿಪ್ಪಿಗೆರ ಅಕ್ಕುಲೆ ದೇವತೆಲ್ಲ ಪ್ರತಿರೂಪ ಈ ಮದುವೆ ದೈವ ನಿರ್ಣಯವಾಯಿನ ವಾಕಾರಣಗಳನ್ನು ಏರಿಗೆ ತಪ್ಪಿರಲ ಸಾಧ್ಯ ಅದಕ್ಕೆ ಶಾಸ್ತ್ರ ಉಲ್ಲೇಖ ಮಾಡ್ತಿದ್ದೀರಿ ಋಣಾನುಬಂಧ ರೂಪೇಣ ಪಶು ಪತ್ನಿ ಸುತ್ತ ಆಲಯ ಒಂಜಿ ಮದಿಮೆ ಹೊಡೆದಾಣ ಜೋಕಲೇನ ಪಡೆ ಹೊಡೆದಾಣ ಒಂಜಿ ಇಲ್ಲು ಕಟ್ಟು ಹೊಡೆದಾಣ ಕಂಜಿ ಕೈ ಕನಿ ಸಾಂಗ್ ಕೊಡ್ದಾಣ ದುಂಬುದ ಜನ್ಮದ ಪುಣ್ಯದ ಫಲ ಇದ್ದಿನ ಸಾಧ್ಯನೇ ಜಿಗೆ ಮೆಣಕೇನೆ ಮೆಣ ಮೊಡೆದ್ದೀನಿ ಮದಿಮೆ ಅದು ಮುಜೇ ವರ್ಷ ಮುಕ್ಕು ತಿಂತೆ ಅವಳ ಏಪಕೇನು పెద్దర పోయినాడు పెద్దిన సైతనే పనిపే కనని ఈగడ నీకు ఇచ్చిన పాడలే నన్న తీగలే ఇది సైపునగా నేను ఎంచ పట్టున నాల్ది పట్టున జో పూజ దుంబ ಜೋ ಪೋದಿತ್ತು ನನಗೆ ಯೋಗ ಈ ಮಲ್ತಂದ ಅರ್ಥ ನಮ್ಮ ಒಯ್ನ ಅನುಭವಿಸೋಣ ಅವು ಅನುಭವಿಸೋಡೆ ಬಾರ್ಪುಣೇನು ಏರೆಗೆ ತಪ್ಪಾರಲ್ಲ ಸಾಧ್ಯತೆ ತುಲ ನಿನ್ನ ಎನ್ನ ಮದಿಮೆ ದಾನೆ ಆನೆ ಅವಡೊಂದು
ಇಂಟರ್ನೆಟ್ ಹಾಕಲು ಇಜ್ಜರ ಬಣ್ಣ ಕಾರಣಕ್ಕೂ ತುಂಬೆ ದಿಗಂಡು ಮಲ್ತನ ಬಾತ ದೈವ ನಿರ್ಣಯ ನಮ್ಮ ಕೆಲವು ಸಂದರ್ಭಗಳು ಹಿರಿಯ ಅಕ್ಕಳಿಗೆ ನೆರಪ ಅಕ್ಕಳು ತಪ್ಪು ಬಲ್ತೇರಿ ಅಕ್ಕಳು ಅಂಚ ಮಲ್ತೆ ಈಗೇರಿ ಎಂಕ ಖಂಡ ಮಲ್ತದ ಈಗೇರಿ ಎಂಕ ತೋಟ ಮಲ್ತಗೇರಿ ಬೇಗ ಋಣ ಇಚ್ಚಿಂದ ನಾನು ಅಕ್ಕಳು ಮಲ್ಪುಣೆ ಇಂಚಾಯ ಮತ್ತ ನಮ್ಮ ಆತ ಯೋಗ ಈಯನ್ನ ಬಹಳ ಸಂಗಾತಿ ಆದ ಬರ್ತ ನಾನು ಬರುವುದ ಜೀವನ ಎಂಚಾವ ಎನ್ನ ಪಜ್ಜಗೆ ಈ ಪಜ್ಜತಿ ಓಡು ಓನ್ನ ಯಾನ ವಿಷಯ ಒಳ್ಳ ಯಾನ ಕೂದು ನಾನು ಒಂದು ದಿನ ಬಿಟ್ಟದ ಅಪ್ಪ ಅಕ್ಕಿ ಉಂಡತ್ತೆ ಅಂತ ಸಪೂರ ಅದು ಉದ್ದ ಇತ್ತೆ ಇನಿದುಲೆ ತೋರದು ಅಂತ ಕುದ್ದಿ ಆಗ್ತದೆ ಅವನಿಗೆ ವಿಷಯ ಗೊತ್ತಿದ್ದೆ ಕೂಕ್ರಣ್ಣ ಅವು ದುಂಬಾಣಗ ಇಲ್ಲಲೆ ಎತ್ತುನತ ಇಂಡಿತ ಕಂಡ ನಿಲ್ಲಡೆ ಪೋಪೆ ಅನ್ಪುನೊಂಜಿ ಕುಸಿಟ್ಟು ಒಂಚೂರು ತೋರಾಯಿನ ಸಜ್ಜೆ ಆಪೇನೆ ತೂಪುನ ದೃಷ್ಟಿ ನಿಪ್ಪುನೆ ಒರಿಯಡ ನಮ್ಮ ಎಡ್ಡೆಂತನನ್ನು ತೋಡೊಂದು ತೀಯಂಡ ಆಡ ಪ್ರತಿಯೊಂದು ಎಡ್ಡೆಂದನೇ ತೋಜುದು ಬೊಕ್ಕರಡ ನಮ್ಮ ಹಾಳನ್ನು ತೋಡ್ದು ನಿನ್ನಾಡ ಆಯ್ ಬತ್ತನಲ್ಲ ತಪ್ಪು ಹುಲ್ಲುನಲ್ಲ ತಪ್ಪು ಅಂಚು ಬೋಯಿನಲ್ಲ ತಪ್ಪು ತಪ್ಪೇ ತೋಜುದು ವೈಕಲ ಕಾರಣ ನಮ್ಮ ಮನಸ್ಸು ಈ ಉಲ್ಲಾಸಡು ಪೋಯ ಎಲ್ಲ ಅರಸಲ್ಲ ಬಡದಿರು ತೋಡ್ ಬಡದು ಪೋಯ ಪೋಣಗಾಲ ಎಂಚತ ತೋರ ಇತ್ತಲ್ಲ ಸಪುರ ಇತ್ತಲ್ಲ ಕಂಡನಿಲ್ಲಡೆ ಬಣ್ಣಗ ಕಂಡಗನಿಗೆ ಸಂತೋಷ ಅವ್ರು ಬಂಡದೆ ಈ ಪೋದು ಬಣ್ಣದ ಸಮ ದಿನ ಶುರು ಮಾಡ್ತಾ ತೋಜುಡು ಮೂಜಿ ದಿನೊಟ್ಟೆ ಮೂಜಿ ದಿನ ಮುರ್ಚಿಯ ಸಂತೋಷ ಇತ್ತು ನಾಡ ಒಂಜಿ ದಿನೊಟ್ಟೆ ಆ ಬದಲಾವಣೆ ಆರ ಸಾಧ್ಯತೆ ಉಂಟು ಹಂಗೆ ಆ ಓ ದೇವರೇನೆ ವೈಕಲ ನಿನ್ನ ದೃಷ್ಟಿ ಕಾರಣ ಕಣ್ಣು ಈ ತೂಪುನ ಕಣ್ಣು ಆಣಿ ಪೋಣಗತ್ತು ಒಂದು ಪಾಪದಕ್ಕೆಲ್ಲ ಆದಿಪ್ಪು ಬಣ್ಣು ಅಂಚನಿ ಕಾಲ ಸಪರ ಸಪರ ದೊಜ್ಜಲೆ ಇನ್ನು ಪರ್ಪುಣ ಅರಸಲು ಎಂಕಲ ಅರಸಲು ಏರನೆ ಚಂದನ ಬಾರಿಲೇನೆ ಮದಿಮೆ ಆಪಣ ಬಡತಿ ಆಪಣ ಆಯ್ನಾರು ಅಂದ ಪಣಪಣ ಆ ದೃಷ್ಟಿ ತೋಡ ನಿಕ್ಕೆ ಪೊಣ್ಣು ತೋರ ತೋಗಿಡು ಎಜ ಕುದ್ದಿ ಆತಲ್ಲ ನರಮ್ಮಣಿ ಉತ್ತಾಯ ನಾವು ಕುದ್ದಿ ಆಪುಜಿ ಆಪುನು ಒಂಜಿ ದಿನ ಆಪುಡು ಕಾಟೋಗು ದೀನ ಇರ್ಬೇಕ ಆ ಪುಣಕ್ಕು ತೂದೆ ತೊನ್ನಾಗ ಅಪ್ಪೆನ ಬಂದಿರ್ದು ಏತೆ ಮಲ್ಲೆ ಅದು ಬತ್ತಡ ಆತೆ ಮಲ್ಲೆ ಏನಿರ್ದಕ್ಕ ಆ ಪುಣಕ್ಕು ತೂದೆ ತೊನ್ನಗೆ ಒಟ್ಟಾರೆ ಮಾತಾಡೋತಿ ಗೊತ್ತಾಡ ಅಲ್ಲಿಂದ ಬೇಜಾರ ಒಂದ ಇತ್ತಪ್ಪ ಯಾನ್ ಇತ್ತಿನ ಬನ್ನಿ ನಿಂತು ದಾನೆ ಕಣ್ಣೊಂದು ಸರಿ ಜಾನ್ ಯಾನ್ ತೂತೆ ಸರಿ ತೂತಯ ತೂಪುನ ದೃಷ್ಟಿ ನಿಪ್ಪು ನೀನು ಬನ್ನೆ ನಾವೇನು ಮಲ್ಲಚ್ಚಿ ಮಯ್ಯಗೆ ಸಂತೋಷ ಒಂದಪ್ಪ ಗೊತ್ತುಂಡು ಈ ಪಣೋಡ್ದಿಕ್ಕಿ ಹೆಂಗ್ ಗೊತ್ತುಜ್ಜ ಎಲ್ಲ ಊರು ಎಂಚಿನ ವ್ಯವಸ್ಥೆ ಏರಿಗೆ ದಾದ ಮಲ್ಪಡುದು ಈಡೆ ಬತ್ತನ ಬಿನ್ನೆ ಈ ಮುಳ್ಪದ ಎತ್ತು ಈ ಎರ್ಮಾಳ್ದೆ ಈ ರೀತ ಭಾರವಲ್ಲಿ ಒಂದು ನಾಲ್ಕು ಕುಳ್ಳುದೇ ತೀರೋಡು ಅವು ಜತ್ತದ ತೀರ್ಲತ್ತೆ ಅತ್ತೆ ಯಾನು ಉಳ್ಳುದು ಯಾನು ಉಂಟೊಂದೇ ತೀರುವೆ ವಾಡಿಕೆದ ಮಾತಾಡ ಈ ಬೆಂದರಿಗೆ ನೀರು ಕುಟ್ಟಾರ ಅಂದ ಕೆಲವು ಬಂದ್ಬೇರೆ ಬೆಂದರಿಗೆ ನೀರು ಕುಟ್ಟ ಅಗತ್ಯ ಉಂಟ ಮಂಡೆಗೂ ಕೂತುಂಡಾಯ್ತು ಅತ್ತ ನುಪ್ಪು ಇದೆಲ್ಲ ನುಪ್ಪುಗ ಅರಿವಾಡ್ಯಾರ ನುಪ್ಪುಗ ಅರಿವಾಡ ಉನೇರಾಪಡ ಬೆಚ್ಚ ನೀರಿಗೆ ಅರಿವಾಡ್ಯಾರ ಅವು ವಾಡಿಕೆ ಕುಲ್ಲುದೇ ತೀರೋಣ ಈ ಕುಲ್ಲೋಡುದೇ ಬರ್ಬಿಡಿ ಇಲ್ಲಡೆ ಅಣ್ಣ ನೀನು ಒಂಜಿ ಸಮ್ಮಾನ ತೆತ್ತಡು ಎಲ್ಲ ನಿಕ್ಕೊಂಜಿ ಮಾನಾತಿಗೆ ಬರೋದು ದಾಬಣ್ಣ ಎನ್ನ ಪೊದ್ದೆರ ಊರಿಗೆ ಬರ್ತದೆ ಪೊದ್ದೆರ ಊರ ತಕ್ಕಳಿಗೆ ಪ್ರಥಮ ಪ್ರಾಶಸ್ತ್ಯ ಪೊದ್ದೂರನ್ನು ಕೆಲವು ಜನ ಸಸಾರ ಮಲ್ತ ಮಾತಿರ್ಬೇರಿ ಅವು ನಿಷಿದ್ಧ ಅವು ಊರ್ಗು ಮಾರಿ ಊರ್ಗು ದೋಷ ಅಣ್ಣ ದಾಂಪತ್ಯಗೂ ಐಟಿ ಅನಾಹುತ ಬಿಡು ಪೊದ್ದೆರ ನಕ್ಕಳಿಗೆ ಪ್ರಥಮ ಪ್ರಾಶಸ್ತ್ಯ ಸುರೂತ ಮರ್ಯಾದೆ ಸನ್ಮಾನ ಅಣ್ಣ ಬಲ್ತು ಉಂಟುದ ಉಂಟು ಇವರಿಗೆ ಅಣ್ಣ ಅವಳ ಬಂದು ಉಂಟುದಾರ ಒಂದು ಬರ್ತೀನಿ ರೇಷ್ಮೆ ಅಂಚ ಐನು ಅಂಚು ಪಂಡ್ರ ತಿರುಗಿದ ಪಣುಚ್ಚು ಏನಂಗೆ ಮನ ಮನಸ್ಸು ಬಂದು ನನಗೆ ಬಂಜಾರ ಮನಸ್ಸು ನಿಕ್ಕೆ ಅವಳು ಆಪುಡತ್ತ ಇದಕ್ಕೆ ಬೆಟ್ಟನ ಚೌಳಿಯ ಬೆಟ್ಟನ ಚೌಳಿಯ ಎಂಕೋಲಾಪುಂಡು ಇಂದು ಈರು ಹೋಗಿ ಬರ್ಪುನು ಯಾನ್ ಬರ್ಪುಡು ಇಂತದೆ ಎಂಕ ಚೌಲಿಲಾಪುಂಡು ಬೆಚ್ಚಲಾಪುಂಡು ಓವುಲ ನಮ್ಮಲ್ಲೂ ಇಲ್ಲ ನಮ್ಮ ಬಿನ್ನೆರಡ ಕೇಂದ್ರದ ಕೊರ್ಪುಣವು ಬೇತವು ನಮ್ಮಡಿತ್ತನ ಯೋಗ್ಯತೆ ಪ್ರಕಾರ ಕೊರ್ಪುಣವು ಬೇತೇನೆ ಉಂಡತ್ತನ್ನೇ ನಮ್ಮ ಭೋಜನಾತಿ ಕೆಲವು ಜನಗಳಿಗೆ ಸನ್ಮಾನ ಸತ್ಕಾರ ಮಲ್ಪೇರಿ ಐಕೊಂದು ಕ್ರಮಾಂಡ್ ಗೊತ್ತುಂಡು ಅವು ಮಾತನೇ ಗೊತ್ತುಜ್ಜಿ ಯಥಾ ಯೋಗ್ಯ ಬಕ್ಕೊಂದು ಯಥಾ ಸಾಧ್ಯ ಅಂದು ಯಥಾ ಯೋಗ್ಯ ಬಂದ ಸನ್ಮಾನ ತೆತ್ತೊಂದಾನ ಯೋಗ್ಯತೆಗೆ ಸರಿಯಾದ ರೀತಿಯ ಸತ್ಕಾರ ಗೌರವ ನಾನೊಂದು ಯಥಾ ಸಾಧ್ಯ ನಮರ್ದಿಯತ್ತು ಸಾಧ್ಯ ಉಂಟು ಆ ರೀತಿ ನಮ್ಮ ನನ್ನ ಯಥಾ ಸಾಧ್ಯ ನಂದು ಯಥಾ ಯೋಗ್ಯಲಂತೆ ಗಡ್ಡಿಲ್ಲ ಪುರಸ್ಕಾರ ಉಂಟು ಆನಗೆ ಪಾತ್ರೆ ವ್ಯವಸ್ಥೆ ನಾಚಿಗೆ ಜಿ ನನ್ನ ಖಂಡನೆ ಆಪುಣ ಆಯ್ತು ಖಂಡನೆ ಆದೇ ಉಳ್ಳೆ
ನಮ್ಮ ಸಾಂಸಾರಿಕ ಜೀವನ ಆಯ್ತಾ ಎಡ್ಡ ಸಂತಾನಗಳು ಈ ಸಮಾಜ ಕೊರ್ಪುನೆ ನಮ್ಮ ಕರ್ತವ್ಯ ಹೊಲ ಕತ್ತಲೆ ಗೋಳಿಗೆ ನಂಗೆ ಮೂಲೆ ಅಂದ ನನ್ನ ಎಲ್ಲ ಓದಿಟ್ಟು ಓಡ ಆಯ್ತಾ ಅಂದ್ರೆ ನಮ್ಮ ರೆಡ್ ಉಂಟಲ್ಲ ಸಾದಿನ ಬಣ್ಣಗದೆಲ್ಲ ಕೊಡ್ತಂಡ ಸಾದಿನ ಬಣ್ಣಗದೆಲ್ಲ ಕೊಡ್ತಂಡ ಎಂಕು ಈ ಪೋಡಿಗೆ ಆಪುನ ಲಕ್ಷ ತಂದೆ ಅಜ್ಜಕ್ಕೆ ಓಡಿಗೆ ಮೆಂಚಿನ ಇಜ್ಜಿ ಎಂಟು ಬಣ್ಣದ ಕೋಡಿಗೆ ಈರ್ಲ ಅಪ್ಪೆಲ್ಲ ಇದ್ದಾರೆ ಕೆಳಗೆ ಕೋಡಿದ್ದಾರೆ ಇಜ್ಜಿ ಇಜ್ಜಿ ಒಂದು ಕಂಡಿಲೆಕ್ಕ ಒಂದು ಅಪ್ಪೆ ದಾನೆ ನಾನು ಪುನಃ ಹೊಸ ಮದಿಮಾಲಿ ಹೊಸ ಇಲ್ಲಡೆ ಬಂದಾಗ ಮೂಲು ನರಮಣ್ಣ ಗುರ್ತಾಡ್ತೊಂಡ ಹೊಸ ಇಲ್ಲಡೆ ಗುರ್ತಾ ಇರ್ತದ ಅಂತರಗಳೇ ತೂನಗ ಅವರ ಕೋಡಿಗೆ ಹಾಕೊಂಡಾಯ್ತ ದಾದನ್ನು ಎನ್ನ ಬಡತಿ ಬಣ್ಣಗ ಅಲ್ಲಿ ಭೂತ ಕಟ್ಟದ ಬತ್ತನಾಗ ಸೀದಾ ಬತ್ತದಲ್ಲ ಒನ್ನ ಬಿರ ಅವು ಅಪ್ಪಗ ಬಡೆ ಕಾಲ ಸುಂದರ ನಂಗೆ ನಮ್ಮ ಕರಿಯದು ಕಂಡನೆ ಕಾಜು ಮುಗೇರೆನೆ ಕರು ಮುಗೇರೆನ ಕೋಟೋನು ಕಾಬೆ ಕಾಜು ಕರಿಯದು ಕಂಡನೆ ಕಾಜು ಮುಗೇರೆನೆ ಕೊರು ಮುಗೇರೆನ ಕೋಟೋನು ಕಾಬೆ ಕಾಜು ಕರು ಮುಗೇರೆನ ದಿಕ್ಕಿಗೆ ಎದಿರೇನೆ ಬಿರಿಗೆಯ ಬೋಂಡೆಗೆ ದಾಳು ಕರಿಯದು ಕಂಡನೆ ಕಾಜು ಮುಗೇರೆನೆ ಕರು ಮುಗೇರೆನ ಕೂಡನು ಕಾಬೆ ಕರಿಯದು ಕಂಡನೆ ಕಾಜು ಅವೇ ನೇಮನ್ಪಾರು ಮೇಲಿರ್ದು ಮೇಲುದು ಕರಿಯದು ಕಂಡನೆ ಕಾಜು ಮುಗೇರಿನೆ ಅಂದೈನ ಉತ್ತ ಅಂದೈನನೇ ಅನ್ನದಾನೆ ಹಾಕುನು ಕಾಜು ಮುಗೇರೆ ಉಳ್ಳೆ ಬಕ್ಕ ಹಾಲು ಅಲ್ಲವೇ ಹಾಲುಡೆ ಬೋತಾಳು ಅಲ್ಲಿದ್ದ ಅಪಂಡ ಹಾಲು ಹೋದು ವರ್ಷ ತಾನೆ ಏತ ಉಪ್ಪ ಮುಪ್ಪತ್ತ ದಾನೆ ಹಾಕುನು ಬಲ್ಲೆ ಎನ್ನ ಪೊಡೆದಿಯೇ ಕರಿಯದು ಬಂಡ ಎಂಕಿ ಯೋಗ ಭಾಗ್ಯ ಇಚ್ಚಿಯಿಂದ ಆತೆಯ ಬನೋಡು ಐದಚ್ಚ ಬನ್ನೇರಿ ಹಾಕುಂಡ ಅಜ್ಜಿ ಆಡ ಎನ್ನ ಪೊಡೆ ದಿನ ಆತು ಪುಣ್ಯ ಆಗ್ತದೆ ಕೊಟ್ಟಿಪ್ಪಾಯಲ್ ಅವಿಂಚನ ದೇ ಕೊಂಚೋ ಆಯ್ನ ಕೊಂಡ್ಲಿರತ್ತೆ ವೈಟ್ ತುಂಬತ್ತಿಟ್ಲ ರಡ್ಡೆಟ್ಟು ತುಂಬ ಅವಳಿಗೆ ಎಂಚನ ಒಂಜಿ ಕಾಂಡೆ ಲಕ್ಕು ನೆಟ್ಟು ಆ ಕಂಡನೆ ದುಂಬು ಒಂಜೋ ಬೊಡೆದಿ ಲಕ್ಕೋಡು ಓಹೋ ಐದು ಬೊಕ್ಕ ಸೈಪು ನೆಟ್ಟು ಕಂಡನೆ ದುಂಬು ಬೊಡೆದಿ ಸೈಯೋಡು ಅಂತ ದಾಯೇ ದಾಯಗೆ ಕರಿಮಣಿಜ್ಜ ಅವೇನ್ ಇದು ಸೈಪುನ ಯೋಗ ಭಾಗ್ಯದಾತು ಮಲ್ಲ ಪುಣ್ಯಾತ್ಮದಿ ಏರ್ಲ ಇಚ್ಚಿದ್ದು ಲೆಕ್ಕ ಅಂದೆ ಅವು ಏರೆ ಗುಂಡು ಬಲ್ಲೆ ಅದೇ. ಅಂಡ ಎಣ್ಣ ಪೊಡೆದಿಗಿತ್ತು ಆ ಅಂಡ ಎಂಕ ఆయన ಬೇಜಾರು ಉಂಡತೆ ಸ್ವಾಮಿ ಆತಿ ಕತ್ತಿ ಆ ತಾನೇ ಹಾಕು ಎನ್ನ ಅನೆಟ್ಟು ಬರೆತಿನೇ ಹಾಕಂದಾಡ ಆ ಅನೆಟ್ಟು ಬರೆಯಿನ ಮನೆಟ್ಟು ಹಾಕಂದಾಡಲ್ಲ ಪೋವಾ ಓ ಒಂದೇ ಬೇಜಾರದೆ ಉಳ್ಳೆ ಆ. ಅಂಡ ಇತ್ತೆ ಒಂದೊಂದೆ ಮದತ್ತೊಂದು ಬೈದೆ ಅದ ಪೂರ ಮಂಡ್ಯರ್ತಿ ಒಂದು ನಡ ಸೈತಿನ ಕಡೆಗೆ ಬುಳ್ತುಂದಾಡ ಇತ್ತಿನಕುಲು ಆಕುಲೆ ಪಗುಡಿ ಪುರ ಸೈಯರ ಹಾಕುಂಡ ಇಚ್ಚಿ ಎಂಗುಲು ಸೈನಾಕ ಸೈತಿನಕುಲು ಬರ್ಬೇರ ಆಕುಲು ಪುಡಿ ಪುರ ಬರ್ಬೇರ ಇಚ್ಚಿ ಒಟ್ಟಾರೆ ಮಂಡೆ ಹೆಂಚಿನ ಅಂಡಲ ಕುಸಾಲ್ಡೆ ಇಪ್ಪೊಡತ್ತಂದೆ ಮಂಡೆ ಹಾಳು ಮಾಡ್ಕೊಂಡ್ರೆ ಬಲ್ಲಿ ಮಂಡೆ ಹಾಳು ನಾನು ದಾನೆ ಹಾಕುಡು ಆರೋಗ್ಯ ಹಾಳಾಪು ಆತ ಬುಡ್ಲ ಬೊಕ್ಕದ ಹಾಲತ್ತಿ ಕಾಜು ಮುಗೇರಿನ ಸುಮಾರು ಜನ ಉಳ್ಳೇರಿ ಸ್ವಾಮಿ ಅಕ್ಲೆ ಕೂಟ್ ಮಾತಾ ಗುರ್ಕರೆ ಆಳು ಕಾಜು ಮುಗೇರೆ ಏನು ಬುದಾರಿ ಓಹೋ ಸ್ವಾಮಿ ಓ ಕಸುಬು ಉಂದಿ ಬಟ್ಟಿ ಬುಡಾಯಿ ಕೊಂಡು ಆಪೆದ ಈಪೆದ ಮುಡಿಯದು ಅಲ್ಲಿಗೆ ಕೊಂಡು ಪೇಟೆಗೆ ಕೊಂಡದು ಮಾರ್ದು ತಿನ್ನದೆ ಪುರ ಅಂಚ ಮಾತ ತಯಾರಾಗ್ತದೆ ಐದು ಬುಕ್ಕ ನಾನು ತಯಾರಾಗ್ತೀನಿ ಅಂಚಿನ ಫಸ್ಟಿನ ಗಿರಾಕಿ ಹೆಚ್ಚು ಹಾಕಿದ್ರು
ಸೊತ್ತು ಕಮ್ಮಿ ಆಗ್ತದೆ ಊರು ಪೂರ ಆಪೆದ ಇಪ್ಪೆದ ಪೂರ ಕೊಡ್ಚ ಅವೇನು ಕೊಂಡ್ರೋಡ್ಚ ಕಾಡಿಗೆ ಪೋಡ್ಚ ಐಕಾತ್ರ ಕೊಟ್ಟದ ಬರಿಗೆ ಬಿದ್ದಾಡ್ದೆ ಬರ್ಬೇನು ತಪ್ಪೇಂದು ಎಂಬುದು ಹಿರಿಯಕಳ ತಪ್ಪು ಅಪ್ಪನ ಕುದಾರ ಬಂಡ್ರೆಯಲ್ಲಿ ಅಮ್ಮೇರಿನ ಕುದಾರ ಬಂಡ್ರೆಯಲ್ಲಿ ಮಾಮಿನ ಕುದಾರ ಬಂಡ್ರೆಯಲ್ಲಿ ಅಮ್ಮಲಿನ ಕುದಾರ ಬಂಡ್ರೆಯಲ್ಲಿ ಪಕ್ಕ ಇಂಚೆನಲ್ಲಿ ಈ ಜೋಕುಲು ತಿಕ್ಕಿನಾಗ ಓಲಲ್ಲ ಸಾಧಿ ತಪ್ಪು ಪೋಯ ಅಮ್ಮೇರ ಮಗ ಕೆಂಡು ಮೋಣತಿ ಬೇರೆ ಅತಪ್ಪಿ ದಾನೆಂದು ಬಂದು ಐಕೆ ಬಂದ್ವಿ ಅಪ್ಪೆಮ್ಮೆ ಜೋಕುಲು ಜೋಕುಲೆಗೆ ಸುರುಟ್ಟು ಎನ್ನ ಕುದಾರ ಅಮ್ಮೇಲ పండు కలిపోడు పండుగ కలిపోడు అలా అజ్జరు అజాదులెప్పుడు తనకు ధరించా ఇంచ మగ పండుగ తెరిపోడు అంచన్న మాత్రం జోకులకులో నేనే పోయి ఈ లేకులు మనిషిన ಕೆಲವು ತಪ್ಪುలుండు ఇంచెనే అది ఏరేకు దాని అది ఓలు ఎంచిన ఎంతే ಗೊತ್ತಿపోయి అమ్మ ఈయన పుదరించ మగ ఆగరటి ఇందే పుదరి కార్దిన గుత్తైత పూర ఈ దూರ ಬಿದ್ದಾರ್ದಿನಾರ ಮಗ ಏರ್ಲೊಟ್ಟಿಗೆ ಬರ್ತೀನಿ ಗೊತ್ತಿಜ್ಜಿ ಏರ್ಲೆ ತಂದು ಬರ್ತೀನಿ ಗೊತ್ತಿಜ್ಜಿ ಮಾತೆಲ್ಲ ಗೊತ್ತು ಮಕ್ಕ ಹೆಂಗು ಉತ್ತರ ಒಂಜಿ ಗೊತ್ತಿಜ್ಜಿ ಗೊತ್ತಾಯಿ ಒಂಜಿ ಗೊತ್ತಿಜ್ಜಿ ಹೆಂಗು ಗೊತ್ತಿಜ್ಜಿ ಅಮ್ಮ ಇನ್ನು ಇಲ್ಲದೆ ಸಾಧಿ ಗೊತ್ತುಂಟೆ ಗೊತ್ತಿಜ್ಜಿ ಒಂಜಿ ಗೋಬಿ ಸ್ವಲ್ಪ ಗೊತ್ತಿಜ್ಜಿ ಒಂಜಿ ಗೊತ್ತಿಜ್ಜಿ ಒಂಜಿ ಗೊತ್ತಿಲ್ಲ ಆತು ಗುಂಡ ಅಮ್ಮ ಒಂದು ಹೋಯ್ತೆ ಅಂದೇ ಸ್ವಾಮಿ ಗೊತ್ತಿಲ್ಲತ್ತ ಒಂದು ಮಗಾಗಿ ಎಲ್ಲೆಪ್ಪಿದ ಬಾಳೆ ಮೂಲು ಪುಟ್ಟಿಕೊಂಡ ಇಲ್ಲ ಕೊಜ್ಜರೆ ಅವಂದ ತೂಕ ಇಂಚ ಮಾಡ್ತಿದ್ದ ಇಂಚನ ಬೇರ ನಾಡು ಬರ್ತೀವಿ ಅಟ್ಲ ಕೈ ಏರ್ದು ಕೊರ್ಪಿನಿ ಆತಿನೆಟ್ಟ ಎನ್ನ ಗುಟ್ಟಿಯಲ್ಲಿ ಏರು ಇಜ್ಜೇರು ಅಲ್ಲಿ ಗೋತಾಳಿ ಅಡಲ ಯಾರು ಉಳ್ಳದೆ ಬಾಲೆ ಬಾಲೆ ಲೆಕ್ಕ ಅಂದು ಬಾಲೆ ಬಂಡ ಜೋಕುಲು ಬಂಡ ಕಣ್ಣಿಗೆ ತೋಚಿನ ದೇವೇರಿಂದ ಲೆಕ್ಕ ಈ ಬಾಲೆ ಅಮ್ಮ ಇದು ಎಣ್ಣೆ ಇಲ್ಲದೆ ಬರ್ಬರಿ ಅಮ್ಮ ತಿಂಗಳ ಪೂರ ಮಳ ಮಲ್ಲ ದಾಲಕ್ಕಿ ಗಂಜಿ ಚಟ್ನಿ ತಿಮರೆ ಚಟ್ನಿ ಅದು ಪೂರ ನರ್ಸಿ ಮಾಡಿ ಗೊತ್ತುಂಡತ್ತೆ ಇದು ಅವ್ನು 4 ದಿನ ಒಳಗೆ ಅಭ್ಯಾಸ ಅವಂದ ಪೂರ ಮಂಡೆ ಬೆಟ್ಟ ಅಮ್ಮ ಎನ್ನ ಒಟ್ಟಿಗೆ ಬಲ್ಲಿ ಅಂಡ ಉದರೇಂಜಿನ ಬಂಡರು ಭಾರತಿ ಆ ಬಾಕಲು ಮಾಡಲ ಉದರ ಎಂಕ್ಲೆ ತೂತ ಎಂಕ್ಲೆ ಎಪ್ಪೆಲ್ಲ ಮಧ್ಯಾಹ್ನ ಮುಟ್ಟಾವು ಅಮ್ಮ ನಿಮಗ ಯಾನಂಜೀರ್ನ ಇರೆ ಉದಾರಿ ಓಡಿ ಏನನ್ನ ಅಜ್ಜ ಅಂದ್ರೆ ಬಲ್ಲಿ ಯಾವ ಅಮ್ಮ ಇನ್ನ ಉದಾರಿ ನನ್ನ ಮಿತ್ತಿಗೆ ಮಾಲ್ದಿ ಒಂದು ಕಚೂರು ಮಗ ಮೂರು ಮಾಲ್ದಿ ಈರಿ ಅಮ್ಮ ನಡುವರೆಗೆ ಕಚೋರಿ
ಸಂಪತ್ತು ಸೌಭಾಗ್ಯಪುರ ಎರ್ನಾಳು ಕೂಡೋಡು ಉರ್ಕರೊಂದು ಅಂಚಂದು ಬಂದು ಅರಸೋಯಣೆ ಅಜ್ಜಿ ಕುದಂದು ಎಪ್ಪುಣತ್ತು ದಸಿನ ಮತ್ತೊಂದು ಉಪ್ಪುಣತ್ತು ಅಸಂತುಷ್ಟೇನ ದುಜನಷ್ಟ ಬೆರಳೆಯ ಫಲ ದುರಾಸೆ ಮಲ್ಪಂದ ಇತ್ತಿನಟ್ಟೆ ತರ್ತಿ ಬಡಿಗಳಿಗೆ ಅಂದು ಅರಸು ಅಂಚತ್ತು ಎದ್ದು ತಿನ್ನಲ್ಲ ನಾಣಬೋಡು ಅನ್ಪಿನ ಬಯಕೆ ಬೋಡಿಗೆ ಆಗಿ ಅಂಚ ಎಂದ ಮನಸ್ಸು ಒಂಜಿ ಆಸೆ ಉಂಡು ಊರುಗೂರು ಸೇರಾವಡು ಅಂಚಂದು ಬಂದು ವಾವರು ದಂಡ ತೊಂಬೋಡು ಒಂದು ಯೋಚನೆ ಮಲ್ತುಂಡ ತುಂಬುಡಿ ಎಂಕಳಿ ಸಂಬಂಧಲಂದು ಪಗೆಮಂದು ಒಣ್ಣೆ ಬಲ್ಲಾಡು ಇತ್ತರಿಗೆ ಎನ್ನಮ್ಮೆ ವೀರಣ್ಣ ಬಲ್ಲಾಡೇನು ಕೆರೆ ಮೂಲ ಕಾರಣ ಆಗಿ ಅಂಚಾದು ಬಿಡಗ ಇತ್ತ ಹೆಜ್ಜೆ ఆయన ಮಗೆಯಲ್ಲಿ ಸಂಕನ್ನೇನು ಮಂದಿ ಆ ಊರು ದಂಡದ ತಂದುಬಹುದು ఆయనకు ಹೋಯ್ತದೆ ಆ ಊರನ್ನು ಪಡೆಯೋಡು ಇದಾನೆ ಒಂಜಿ ಪಟ್ಟ ತುಂಬುದಿಯರ ಕಾಡು ಕಡುಪೆ ಅಂದ ಜನಕುಲ ಮೊತ್ತ ಮಂಡಳ ದಂಡವೈದೊಳಗೆ ಅಂದು ಅಂದು ಮತ್ತಿನರ ಮನೆಯರು ಬಂದು ತೂಣಗಂದು ಈ ಅಂದು ಅಂದಯ ನಾನೇ ದುಂಬರಿತ್ತೆ ನಿನ್ನಮ್ಮೆ ಅಂದು ವೀರಣ್ಣೆ ಇತ್ತೆ ಆ ಎಂಜಿನ ಮಾತ ಮಂತೆಣ ಓಡ ಮಾತ ಪೋತೆಣ ಅಲ್ತ ಬೈರಪತ್ರೆ ಅತ್ತು ಕೋಲ ಗೆಂದರೈತರ ಇತಿಹಾಸ ಇಜ್ಜಿ ಅಯ್ಯನ ಮಗೆ ಅದು ಎರ್ಮಾಳಿಗೆ ಮುತ್ತಿಗೆ ಮಾಡ್ದ ತಂಕ ಅಂಕದ ಗೌಡ ಬಿಂಕಡು ತರಗಂಡ ಮಾರಿಮಲ್ಲ ಬಿಲವದ ಪಿದರನ್ನು ಕೆದಕ್ಕೊಂದಿಲ್ಲ ಎನ್ನ ಅಮ್ಮಾಜಿ ಅಪ್ಪಾಜಿನ ಬುದರ್ ತೆತ್ತೊಂದಿಲ್ಲ ಒಣ್ಣೆ ಬಲ್ಲಾಳೆ ಅಮ್ಮೆಲದ ಚಿಲ್ಲರ್ದೆ ಆಯ್ತು ಉಡುವನೆ ವಿಷಯ ಸವಾರಿ ಮಂತ್ರ ಇತಿಹಾಸ ಇಜ್ಜಿ ಎಂಕಲೆಗೆ ಹೂವೆ ಅಭ್ಯಾಸ ಈ ಸಾರಿ ಶುರು ಮಾಡಿದೆ ಅಮ್ಮ ಲೆಕ್ಕನೆ ಮಗ್ಗೆ ನೀ ತೋರಿ ಬಂದೊಳ್ಳೈತೆ ಲೋಕಡು ನೀತಿ ಅಂಚೆ ಅಂತ ಅಂದು ಅಪ್ಪ ಲೆಕ್ಕನೇ ಮಗಲು ಅಮ್ಮ ಲೆಕ್ಕನೇ ಮಗೆ ಲೋಕಡು ಪಡ ಅಂದ ಅಂಚಾದ ಬಡಗೆ ಬಂದಿಲ್ಲ ತಾನೆ ಮರ್ಯಾದಿಡು ಎರ್ಮಾಳದ ಅಧಿಕಾರನು ಎಂಕ ಬಿಡ್ದುಗೋರು ಅಂದ ಬೊರ್ಜಿಡ ಒರ್ಜಿನನ್ನೇ ತಲೆ ಮಂಡ ಸರಿ ಜಯ ಎಂಕುಲು ಅಂಕ ತಗಲಟು ಕೂತೋಣ ಕುತ್ತಿಯತ್ತ ಇಡವಲಯ ಈ ಏರ್ನೊಟ್ಟು ಒಯ್ದೇನೆ ಆರ್ನೊಟ್ಟಿಗೆ ಒಯ್ದೇನೆ ಹನ್ನೊಂದು ಆಯ ಪಾಡಿನ ಪುದಿಂದ ಅಂದು ಕೊನೆ ಕಾಸು ಖರ್ಚು ಮಾಡ್ತೀರಿಯಾ ಎತ್ತಂಡೆ ಇಲ್ಲಿ ಬದುಕು ಕಟ್ಟೋಂಡ ಒಂತೆ ಅಂಚಿನ ದೆತ್ತಿರಿಯ ತಮ್ಮಗ ಅಂಚತ್ತನ್ನ ಬಗದಾನೆ. ನಾನು ಈರ್ನೊಂಜಿ ಎಡ್ಡೆ ಪುನಿ ಎಣ್ಣಿದ್ದು ಇರೆಗ್ ದಾದಲ್ಲಾರು ಹೆಚ್ಚು ಕಮ್ಮಿ ಮಲ್ತುರು ಎರಂದು ಕೋಡಿದ್ದು ಯಾನ್ ಅಂಚ ಕತ್ತಿ ಪಾಡ್ರಿ ಆ ಎಂಕಿ ಹೆಚ್ಚಿಗೆ ಅಲ್ಪುಣತ್ತ ಹನ್ನೊಂದು ಐಕಿನಿಕ್ಕಿ ಬೋಡಿಗೆ ಯಾನ್ ಈರ್ನ ಎಡ್ಡೆ ಪುನಿ ಎಣ್ಣಿನತ್ತ ಅಂದೆಯ ಎನ್ನ ಎಡ್ಡೆ ಪುಣ್ಯ ಎನ್ನುವುದೇ ಆಗಿ ಬಿಸತಿ ಬಾಣ್ಯ ಅಂದು ಅಂದೆಯ ನನ್ನ ದಾದ ಮಲ್ಪಡ್ನಲ್ಲ ನನ್ನ ದಾದಲ್ ಯಾಂಕ ಅತಿನ ನನಗೆ ನಂಬುನ ಚಂದ ಇತ್ತ ಇದ ಮುಟ್ಟ ಉಪ್ಪು ಕೊಟ್ಟೆಗೆ ಬಿರೋಟಿ ಬಿಸತಿ ಬಾಡಿಯಲ್ಲ ಎಲ್ಲ ಏನೊಟ್ಟು ಇವತ್ತು ಇವ ಅವ್ಯದ ಮಲ್ಪುಣತ್ತೈ ಈಚಪ್ಪ ಐತಿ ಮೂಲ ಕಾಣ ಬಂದು ಬರ್ಚೆಯ ದಾಲ ಜನ ಯಾನ್ ಈರ್ನ ಎಡ್ಡೆ ಪುನಿ ಎಣ್ಣಿದ್ದು ಇಲ್ಲಪ್ಪ ಎನ್ನ ಎಡ್ಡೆಪ್ಪ ಇನ್ನೊಟ್ಟಲ್ಲ ಆಯ್ತಾ ಉದ್ದೇಶದಾಗಲ ಬೇತೆ ಪಡತ್ತ ಉದ್ದೇಶ ಬೇತದಾಲಜ್ಜಿ ಬಗ್ಗ ಇಲ್ಲ ಸ್ವಾರ್ಥಿ ಅಂದಿ ಈ ಏರಣಂಡ ನಂಬಲ್ಲಿ ಸ್ವಾರ್ಥಿ ನಂಬರೇ ಅಲ್ಲಿ
ಇದು ಅಕಲ್ಲ ಬೇಲೆ ಬೆಟ್ಟಿ ನಮ್ಗೆ ಬೇರಿತಾವ ಜಾನ್ ಓಪೇನು ಪರೀಕ್ಷೆ ಅವಡವ ಅವ್ ಪರೀಕ್ಷೆ ಅವಡು ಯಾಪ ನನ್ನ ಯಾನಿಗೆ ಅಪ್ಪ ಪರೀಕ್ಷೆ ಕುಲ್ಲು ಅಂಚ ಅತ್ತಿಯ ಓ ಎಂಕಲ್ ನಂಜಿ ಕ್ರಮ ಉಂಟು ಎಂಚ ನಮ್ಮ ಕೂಟಗೂ ಸೇರುವೇಡ ನಮ್ಮ ಪಾತ್ರೆಕೇನೇನ ಕೇನಿಂದ ಏತಕ್ಕೇನೆ ಓ ಏಪ ಮುಟ್ಟಕ್ಕೇನೆ ಅಂದು ಎಂಕಲಿಗೆ ಒಂದು ಮನಸ್ಸು ಕೊಂಚ ನಿರ್ತಾರ ಬರೋಡು ಅಂದು ನಿನ್ನನುಂಡತ್ತ ಓ ಮುತ್ತೆ ಕಂಡೆ ಮತ್ತ ಮರ ಕಪ್ಪುಡವೆ ಏನನ ಅಂದು ಇಂದು ಭಾರತದಲ್ಲಿ ನಾಕಡ್ಲಕ್ಕ ಅಂಚೆ ಹಾಕೊಂಡು ಓ ಬೊಚ್ಚಿ ಈ ಸತಿ ಗೊಂಜಾನು ಬಲ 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 ಇನ್ನು ಪರೀಕ್ಷೆ ಆಗ್ತದೆ. ಪರೀಕ್ಷೆಗೆ ಗೆದ್ದೆ ಮಾರೆ ಅಂದು ಯಾನ ಐಟೇನು ಉನ್ನೋದಂತೆ ಪಟ್ಟದ ಕತ್ತಿನ ಐಟೇನು ಇತ್ತೆ ಅಂದು ಕುತ್ತುನೆ ಎಂದ ಬಿರಡೆ ಎಂಕಲ ಕುತ್ತುದಲ್ಲಿ ಅಂತ ನಿನ್ನ ಮಲ್ಪಾಯ ಅಂಚಾಲ್ಪಾಯ ನಿನ್ನ ಆಸೆರಾದ ನಿಂಗೆ ಗೊತ್ತಾಂಡು ಓ ಈತು ಸಮಯ ಎರ್ಮಾಡಿ ಇತ್ತಿನೇ ಓ ದಿಕ್ಕುಂಜಿ ತುಂಡು ಅಧಿಕಾರ ಕೊಡ್ಚೆಂದತ್ತ ಬಕ್ಕ ಎಂಚಿನ ಯಾನು ಬರ್ಪೆ ಓ ನನ್ನ ಮಿತ್ತಗು ಓ ಎನ್ನ ಜನಾದು ಏ. ಎನ್ನ ಆಳಾದು ಏ. ಇನ್ನು ಒಂದು ಕೊಡು ಈರ್ ಪಂಡಿನ ಬೇಲೆಲ್ ಮಲ್ಪೆ ಅಟ್ ಪಂಚಮೇ ಮಾಡಿ ಅರದು ಧರ್ಮೆನೆ ತಾನೆ ಬರ್ಪೇನ ತಾದಿನ ಕೊರಿ ಆನು ಮಗೆ ಬೂದೆ ಬಣಿದೆ ಪೊರುಳುಡು ದೆರ್ತಿದೆ ಕೊಲ್ಬೋಪೆ ರಾಜರು ಒಲಿಯನೆ ರವಿವರ್ಣೆ ತಾನೆ ಭಾರಿ ವಿಚಿತ್ರ ತೋಜು ಈ ಕಾಡಿನ ಮಧ್ಯಡು ಅವು ಎತ್ತುವ ಕ್ರೂರ ಮಾರ್ಗಕ್ಕೋಲ್ವ ಈ ಒಂದು ಎಳ್ಳೆಯ ಬಾಲೆ ಕಾಡಿನ ಮಧ್ಯಡು ಅವಳ ಈತು ಭಯಂಕರಡು ಅವನ ತಪ್ಪಾದ ವೈದ್ಯನ ಅಪ್ಪೆಮ್ಮೆ ಬಿಡ್ಚಿ ಅಪ್ಪೆಮ್ಮೆ ವಾ ಬೊಟ್ಟುಗಳ ಜೋಕರನ್ನು ಬಿಡ್ಚಿ ಬಂದು ಬಿಡಲ ಸಾಧ್ಯ ಹೆಚ್ಚಿ ನಾನು ಅದು ಕೊಡು ಬಾಲೇಕೇನೆ ಬಾಲೆ ಒತ್ತು ಗೊತ್ತು ಜನಕ್ಕೆ ನಿನ್ನ ಬುಧರಾದಪ್ಪ ಓ ನಿನ್ನ ಬುಧರು ರವಿ ಅಂತ ನಿನ್ನ ಊರು ಎಲ್ಲೊಂದು ಬರ್ಬೋಣ ಮಗ ಈ ಅಲ್ಲ ನಿನ್ನ ಬಾಳಕ್ಕೆ ಸಾಧ್ಯ ಎಂಕಿ ಕೋಕುಲಾಯಿಜಿ ಬಡುಗುಣ ದುಃಖವಲ್ಲಿ ಭಾಗ ಉಂಡು ಆಡ ಎಲ್ಲ ಜೋಕರೆಲ್ಲ 60 ಮರ್ಮಲಡ ತಗೊಂಡುಳ್ಳೆ ಪುಣ್ಯಕ್ಷೇತ್ರದ ಪುರ ಪೋಯಾನು ಇತ್ತ ಅರಮನೆಗೆ ಬರ್ತದೆ ಆಲ್ಲ ತೋಜಲು ಜೋಕಲ್ಲ ತೋಜರು ಓ ಮಯ್ಯಗೆ ಓ ಸಂಖ್ಯೆ ಓ ದೇವರೇ ಭಾರಿ ಸಂತೋಷ ಬತ್ರಿಯಾರ ಯಾಪ ಬರ್ಬಾರ ಬಂದು ಸಾಧ್ಯತೆ ಓದಿದ್ದೀರಿ ಈ ಭಕ್ತರಾಂಗಿಕೆಯನ್ನ ಕೈಲಿ ರಡ್ಡ ರೀತಿನ ಅರ್ಥ ಮಾಡ್ತಾರೆ ನೋಡಿ ದಾದಾಗಿ ಇರು ಬರ್ಬರ್ಲೆಣ್ಣೆ ಇದು ಬರ್ತಾರ ಓ ದೇವರೇ ಅಂಚತ್ತಿ ತೀರ್ಥಯಾತ್ರೆಗೆ ಹೋತಾರ ಇರಿ ಆ ಸಾಧನೆ ಬರ್ಪಾರ ಈ ಸಾಧನೆ ಬರ್ಪಾರ ಬಂಡದು ಸಾದಿ ತೂದು ತೂದು ಎಲ್ಲ ಕೆಕ್ಕಲು ಕೊರಗುದಲಕ್ಕ ಈತ ಉದ್ದ ಆತನಿಯೇ ಇರೇನು ಸಾಧನೆ ಬರತ್ತೆ ಯಾಕ ಅವು ಮಾತರ ಬಡತಿಯರ್ನ ಹೊಣಗುಣ ಅಂಚೆನೆ ಖಂಡನೆ ಅರ್ಧ ಲಾಭ ಪ್ರಯೋಜನ ಇದ್ದನ್ನ ಮಾತ್ರ ಖಂಡನದ ಸಂಪಾದನೆ ಕಡಿಮೆ ಇರು ಬತ್ತಲ್ಲ ನಾವು ಯಪ್ಪ ಎಲ್ಲಾರು ಬರ ಮಲ್ಲ ಎಲ್ಲದು ಬತ್ತಲ್ಲ ಯಾರು ಇಂದೇ ಇರು ಅಂಚ ಮಾತ ಪಂಜರ ಅಂದು ಇಂದೇ ಇನ್ನ ಕೈಕಾರಿಗೆ ಮತ್ತ ನೀರು ಕೊರ್ಪೆಯನ್ನು ಬಲ್ಲೆ ಮೋನೆ ದೇಕಲೆ ಕುಲ್ಲೆ ಬಲ್ಲೆ ನೀರು ಮನಸ್ಸು ಮಲ್ಪಲೆ ಉಪಚಾರವು ಮಾತ ಬೊಕ್ಕದ ಹಾ ಎನ್ನ ಕಣ್ಣು ನಾಡೊಂದುಂಡು ದಾದ ಯಾರು ಉಳ್ಳೆ ತಗೊಂಡ್ಪ ಈ ಓ ಈ ಉಲ್ಲನೆ ಅಂದೆ ಇನ್ನೊಂದು ಕಾಟ ಬಲ್ಲೆಕ್ಕ ಯಾರು ಮುಂಡಲ ಈ ಏನಾನು ಬಿಡುಪಿಗೆ ಆತ ಬಣ್ಣನೆ ಅದು ಬುಡೋರ್ದು ಕಾಪು ಅಂಚ ಅಂಚ ಎಣ್ಣೆ ಹೊಡ್ಚಿ ಹಾ ಮುಕ್ಕುಲು ಅಲ್ಲೇ ರೀ ಏರಿ ಎನ್ನ ರಡ್ಡ ಕಣ್ಣಲು ಏರಿ ಅಲ್ಲ ಸುರೂರ್ ಕೆನ್ಯಾಳು ಪ್ರಜೆ 60 ಬರ್ಮಲ್ಲ ಓ ಅಕ್ಕಲನೆ ಕೇಂದ್ರ ಇರಿ ರವಿ ಬರ್ಮಲ್ಲ ನಾಕ ರತ್ತಿಲ್ಲ ಓ ರಸುಲೆ ಕಣ್ಣು ನಾನೊಂದು ದಾದಂತ ಪಲೋಡಿ ಅರಸುಳೆ ಕೇಳೋಡೀರೆ ಓ ರಸುಲೆ ಕೋಪನು ಬುಡೆ ತೆರಿಪಬೇಕೆ ನೋಡೀರೆ ಅರಸುಳೆ ಕೇಳೋಡು ಆಯ್ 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 ಆ ಆ
ಈ ಕೋಪ ಮಾಡ್ತಾರೆ ಬಲ್ಲಿ ಈರನ್ ತೂತನಗ ಇಂಕ ಪೋಡಿಗೆ ಹಾಕೊಂಡು ಈರಡ ಎಂಚ ಪಾತಿರ ನಾಳೆ ಶಬ್ದ ಸಿಕ್ಕೊಂದಿಜ್ಜಿ ಅರಸುಲೆ ಈ ಅಂಕೆಂದಿನ ತಡೆಗಟ್ಟುನ್ನ ಅಂಚತ್ತಿ ಪಂಡ ಒಲ್ಲ ನಿಜ ವಿಚಾರ ಪಂಡದಾನಗ ಇರು ಒರುಡಿ ಕೋಪದ ದಾದ ಮಲ್ಪರ್ ನಂಚೆಯನ್ನು ಸಮಾಧಾನ ಮಲ್ತು ಬಂದ ನೀರಿಗೆ ನಿಜ ವಿಷಯನು ಪಂಡಿಂದ ದಾನ ಪಡದ ಅಂದ ಈ ಕಟ್ಟು ಕತೆ ಪನೊಚ್ಚಿ ಇಜ್ಜಪ್ಪ ಯಥಾರ್ಥನು ಬನೆ ಹಾ ಪನ್ಪೆ ನೇರವಾದ ಬನೆ ಪನ್ಪೆ ಪನ್ಪೆ ಓರೆ ಕೋರೆ ಕಣ್ಣು ಕಾರಿ ಕೆವಿ ಪುಟ್ಟದು ಪನೊಚ್ಚಿ ಇಜ್ಜಪ್ಪ ಒಳ್ಳೆ ಬನೆ ಅರಸುಲೆ ಈರ್ ಪೋನಾಗ ಪಂತಿನ ಅಂದಿ ನಾಗರತ್ತಿಲ್ಲ ಈರ್ ನರ್ವತ್ತಲ್ಲ ಕಣ್ಣುಗೆ ಎಣ್ಣೆ ಪಡೆದ ಕಾತಲೇಕ ಕಾಪಾಡ್ದು ಪಣದಿತ್ತಾರೆ ಅಕುಲೇನು ವಂಶದ ಕುಡಿಕುಲಿಯ ಅದೇ ಸ್ವಾಮಿ ಹಾ. ಒಂಜಿ ಕಲಿಗೆ ಯಾನಾಗ್ಲೇನು ಬಿಡ್ತುಜಿ ಅರಮರದ ಪಿದೈ ಗೊಬ್ಬರ ಪೈರ್ಲ ಬಿಡ್ತುಜಿ ಇಲ್ಲಲೇ ಉಲಯ ಗೊಬ್ಬ ಹೊಂದಿದ್ದ ಅರಸುಲೆ ಅವು ನಿನ್ನ ಕರ್ತವ್ಯ ಅದೇ ಬಲ್ಲೆಗೆ ಐನು ಪನೋಡ್ದಿಜ್ಜಿ ಅಂದಿ ಕೆಲವು ದಕಲು ಕಣ್ಣದ ಬತ್ತಡಿ ಅಪ್ಪೆ ಪನ್ಪುಣಂದುಂಡು ಆ ಎಂಕು ವರ್ಷಪ್ಪ ಈರ್ನ ಮಗನ ಅವಸ್ಥೆ ಹಾ ಈರ್ನ ಮಗನ ಅಂದಂದಂದ ಪೆತ್ತಿನ ಬಲತ್ತಿ ಅಂದಂದು ನೀ ಇನ್ನು ಅಂಚತ್ತಿ ಆ ನಮ್ಮ ಜೋಕುಲೆಡ್ದ ಹೆಚ್ಚಿನ ಮೋಕೆ ತೋಜೋಡನ ದಾಯ ಬಂದ ಬಕ್ಕ. ಅಪ್ಪೆಮ್ಮೆ ಇಜ್ಜಂದ ಜೋಕುಲಿಯ ಅಂದಿ ಅವು ದೇವತೆಲು ದೇವರ ಸ್ವರೂಪವು ಪ್ರತಿರೂಪವು అందరసులే ఓ. ఇందు కోడే కత్తలిగి యాని చెప్తే ఒక పంజాలకు పగ్గండి చెప్పారు అంత కెలం చెప్పారు మనక వాయిళ్ళను పొంజనకులు పగ్గండి చెప్పారా సూర్యోదయ ఆయనది ఒక్కలా చెప్పారా ఆ ఇల్లుకి ಬೇಗ ಸೀಕ ಸಂಕಟ ಬರ್ಪುಡುಂದೇ ಲೆಕ್ಕ అంచతే పొంజనకులు సూర్యోదయకు దుంగు ఎదురుద బాక్యలు సురుటు తెప్పుడు పిರದ ಬಾಕಿಲ ಇಲ್ಲ ಬೆರಕ್ಕೆ ತೆಪ್ಪೋಡು ಅಂದಪ್ಪ ಇಂಚಿದ ಭಾಗ್ಯಲಕ್ಷ್ಮಿని ಲೆಪ್ಪೋಡು ಇಂಚಿದ ದರಿದ್ರ ಲಕ್ಷ್ಮಿని ಕಡಪಡೋಡು ಕ್ರಮ ಅಂದ್ ಅರಸುಲೆ ಈ ರಾತ್ರಿ చెప్తాನ అని చెప్పునగా జోకులెಲ್ಲ ಮಂಚಾರ್ದ ತೀರ್ಥಪುರಿಯಾಣ కిచ్చప్ప అంచత్తి జోకులెల్ల అంచిదోరేన ఇంచిదోరితనే చెప్పావదితే అరసులే అని ಕ್ರಮಂಚ ಅಂದಂದು ನಡು ಇರ್ಲಾನಗ ಒಂಜಿ ಬೊಬ್ಬೆಗೆಂಡಿ ನಡ್ಡು ಇರ್ಲಿಗ ಅಂದಿ ಈ ಜೆತ್ತನ ಕೋಣದ ಉಲಯ ಒಂಜಿ ಬೊಬ್ಬೆಗೆಂಡಿ ಬೊಬ್ಬೆಣ ಯಾರು ನಿನ್ನ ಕುಟುಂಬ ದೇವತ್ತೇಡಿ ತಾಜ ಕರ್ಮನಪ್ಪ ಬಾಕಲಿ ಚಿಲ್ಕಬಾರ್ದು ಜನ ಆರ್ದಿದ್ದಿ ನೇ ಪಕ್ಕ ಎಚ್ಚರಿಕಾಂಡ ಮನಿಪದ ಕುಲ್ಲಿಜಿ ಪಾಜೆ ಬರಡ್ಡಿ ಪಜೆ ಬರಡ್ಡಿ ಅಂದು ಪಜೆ ತಡಿಟ್ಟದಲ್ಲ ನೂರ್ದು ನಂದು ಅಂಚತ್ತಿ ಎಚ್ಚರಿಕೆ ಆಯ್ಸತ್ತಿಗೆ ಎಂಕ್ ಜೋಕುಲು ಒಳ್ಳೆರೆ ನೆಂಪಾಯಿನ ಅಂಚ ಜೋಕುಲು ನಾಡಿ ಜೋಕುಲು ಕೈ ತಲಿಜ್ಜೇರಿ ಇಡೀ ಈ ಅರಮನೆದ ಒಳಗೆ ಪೂರ ಜೋಕ್ಲದ ನಾಡೊಂದು ಬೆಳಿತಾರೆ ಅಸುಲೆ ರೊಟ್ಟಿ ಜಲ್ಲ ತೋಜಿಜೀರಿ ಒಳ್ಳೆರಪ್ಪ ಅಂತ ಆಲೋಚನೆ ಮಾಡುತ್ತೆ ತೂನಾಗ ಕುರು ಬಾಕಿಲ ದೆತ್ತಿಡೊಂದು ಉಂಡಿ ಹಾ ಜೋರು ಬೊಬ್ಬೆ ಬಾಡಿ ಹಾಪಾಗ ಎರ ಪನ್ಫ್ರಾವ್ ಗೇಂಡು ರಟ್ಟು ಜನ ಕಳುವರಿಗೆ ಗೊತ್ತು ಜನ ಲೆಕ್ಕ ಬತ್ತಿರಿಗೆ ಸಾಧಾರಣ ಏನ್ ಬರ್ತಾವ್ಯ ನಡಿರ್ಲಾವಿ ನಡಿರ್ಲಿ ಎಚ್ಚರ ಹೊಡಿತೀರಾ ಯಾರ ಬಂಡೀರ ಅಂದಂದು ಪಂಡೀರ್ ಎಂಕ ಬೊಬ್ಬೆ ಮಾಡ ಅಗ್ಲ ಪಂಡ ಜೋಕ್ಲು ಬೊಬ್ಬೆ ಮಾಡೋದು ಬಲಿಪಡಾಗ ಅಗ್ಲಗೆ ಹತ್ತೊಂದು ಬಾರಿ ಬರ್ತನಾಗ ಈ ಚರ್ತಿ ಯಾರಲ್ಲ ಬಲಿತಿದ್ದೇನ ಹಬ್ಬಗ ನಡ ಪಂಡಿನಿ ಕಲ್ವೇರು ಬತ್ತರಿಗೆ ರಡ್ಡ ಜೋಕ್ಲು ಕೊಡೋದು ಪೋಯರಿಗೆ ಅರಸಲೇ ಈ ಪ್ರಭುಯ್ಯೋ ಮೈಯಾಗ ಬೆಚ್ಚೊಂಡಾಚೆ ಉಸಿರು ಪಂದ ನಡ ಜಾಗ್ರತೆ ಕಲ್ವೇರು ದರಿದ್ರ ಬತ್ತನಾಲೆ ಅತ್ತ ನನಗೆ ಖಾತೆ ಉಂಡು ಕಂಡಿರತೆರಿಂದ ಯಾರೊಂದಿಗೆ ಪಂಡುನೆರ್ಲ ಗೊತ್ತು ಬೊಡಿಗೆ ಎತ್ತ ಸಮಯದ ಬಕ್ಕದ ನಿನ್ನ ತಯಾರಿಕೆ ತಾಡವಿ ಸ್ವಲ್ಪ ಗೆಟ್ಟನಾಲೆ ಆ ಜೋಕುಲು ಪಜ್ಜದ ಲಕ್ಕದ ಫೋಯ್ನಾತಲ ಪೊರ್ತೊಳದಿಕ್ಕೆ ಅಕ್ಕಲಿದ್ದಾಳೆ ನಾಡಿ ದಿಕ್ಕು ಜರಂಗಿ ಕುರು ಬಾಕಿಲ ದೆತ್ತದ ಫೋನಾಲ ನಿಕ್ಕೆ ಗೊತ್ತಾಯ್ತು ಹಿಂಗ್ ಗೊತ್ತಾಯ್ತಿ ಗಟ್ಟ ದಾದನ ನಿನ್ನ ನೀ ನಾಟಕ ಉಂಡು ಓ ದೇವರೇ ಎರಡಲೇ ಸಂಶಯನ ನಿನವನೇ ಸತ್ಯವನೇ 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 ತಮ್ಮಯ್ಯ ಎಂಕ ದಾಲ ಮಲ್ಪೊಡ್ಚಿ ಎಂಕ ದಾಲ ಗೊತ್ತಿಚ್ಚಿ ದಾಳ ಮಲ್ಪೊಡ್ಚಿದ ಮಣ್ಣ ದಾಳ ಮಲ್ಪ ಬಂದು ನಿಗಟ್ಟು ಗೊತ್ತುಂಡು ಅಂಚತ್ತಿ ಎಂಕ ಗೊತ್ತಿಚ್ಚಿ ದಾಲ ಗೊತ್ತಿಚ್ಚಿ ಎಂಕ ಜೋಕ್ಲೇದು ನಿಟ್ಟು ಒಮ್ಮಲತ್ತೆ ಈ ಅಧಿಕಾರತ್ತೆ ಈ ಅಂತಸ್ತೊತ್ತೆ ಓ ದೇವರೇ ಎನ್ನ ತಂಗಡಿನ ಜೋಕುಲಿಯ ಎಲ್ಲ ತೈತನ ಹೊರತಗು
ಮಸಣ ಯಾತ್ರೆ ಮಲ್ಪೊಡನೆಯನ್ನು ಅರುವತ್ತೆ ಅಂಚಿನ ಪಾಲನೆ ಕಳೆವನ್ನ ವಿಚಾರ ಹೊಂಡಣ ಅಂದಿ ಸತ್ಯ ಬರ ದೇವರ ರಾಜ ಇರ ಗಂಡಲ್ದೆ ಇರ ಕಾಲ ಮತ್ತು ತಮ್ಮ ಎಂಗೊತ್ತು ಜಾ ತಾಳ ತಪ್ಪು ನೀನಾನಿಗೆ ನೋಪುಡತ್ತೆ ತೊಂಕುದು ಪೊಡಿ ಪೊಡಿ ಹೋಗ್ತೆ అందరూ కల్వేరు కొండనకి యాన పొండ మంచి అవుతా ఆద మల్పేరా అప్పుడు ಏನು ಪೊಂಜು అంతే ಕಳುವರ ಕೊಳದ ಮನ ನಿಕ್ಕೆ ಜುವೆ ಜನ యాన బొమ్మె పాడి నాడి ఏకి సాధ్య ఆయిజి ಈ ಜಪ್ಪುಣಗ ದಾದ ತೊಂದಿತ್ತ తాలకి ಇಜ್ಜತ್ತ నిజప్ప ಪುಂಜನಕ್ಕೆಲ್ಲ ನಿದ್ರೆ ಬಂಡ ಒಂಜಿ ಶೀರದ ಸರಗೆ ಮೇಯ್ದು ಚೂರು ತೆಲನಾಲ ಎಚ್ಚರವಡು ಆಲ್ಕೊಂಡು యాన జోకే తక్కుదంత చెప్తే గొత్తే ఆయిజి కొండైన ತರ್ಕ ಬತ್ತಲ ಕೈ ಹಿಡಿದು ತಪ್ಪಾದ ಪೋಡಾನ ನಿಕ್ಕೆ ಗೊತ್ತಿಚ್ಚಿ అంతే ఓ ನಿನ್ನ ಮೂಕಿದ ಮರಕ್ಕೆ ತೀಯನ್ನ ನಿನ್ನ ಮೂಕು ಮುಂದಲೆ ಪುಡಿ ಪುಡಿ ಬಂತು ఎంత ఎంకి హాకేదంటే జోకులు దిక్కు వేరే జోకులు నాన్న మేల మల్పడం ఎంటే సామి ಈ ಪೊಡೆದ್ದೆ ఓ ಖಂಡನೆಗೆ ಅನುಕೂಲ ಇಪ್ಪೊಡನಲ್ಲಿ ಖಂಡನೆನ ದೇವರನ್ನು ತೋಡುದು ಶಾಸ್ತ್ರವಾಕ್ಯ ಹೊಣ್ಣುಂಡು అందప్ప ಖಂಡನೆಗೆ ವಂಚನೆ ಮಲ್ಪೋಣ చెప్ప ಖಂಡನೆಗೆ ವಂಚನೆ ಮಲ್ತಲ ಹೊಣ್ಣು ವಾ ದೇವಸ್ಥಾನ ಏತ ಸರ್ತಿ ಮಾಡಿ ಏತಕಳು ಪೂಜೆ ಪುರಸ್ಕಾರ ಮಲ್ಪಡಿ ಆಯ್ತು ವಿಲೇಜ್ అంది ಶಾಸ್ತ್ರ ಮಂತ್ರಿ తాదవి ಪತಿಯೇ ಪರದೈವ పతి వాక్యనే వేద వాక్య పతి సేవనే పరమ ధర్మ యానిన్న పాద పూజ ಮಾಡ್ತೊಂದು ಚೆನ್ನೈ ದಿನಲ್ಲ ಎಲ್ಲ ಪಾದ ಪೂಜೆ ಮಲ್ಪಡಿ ಅಂದು ಸ್ವಾಮಿ ಮಸತ್ತ ಆ ಪಾದ ಪೂಜೆ ಅಚ್ಚ ಧರ್ಮಡಿದ್ದೆ ಯಾನು ಒಂಜಿ ದಿನ ಮೀಪುಣದೆ ಬೇರೆದಕ್ಕೆ ಮತ್ತೆ ಈಗ ದರಿದ್ರ ಮತ್ತೆ ನಾನೇ ಪಾದ ಪೂಜೆ ಮತ್ತೆ ಈರ್ದ ದೂರ ಹೋಗ್ಬಾರೆ ಜೋಕಿಲೇನು ಬುದ್ಧಿ ಎಲ್ಲ ಬದುಕಿಚ್ಚಿ ಅಂದ ಎಂತ ಪೋಪಡತ್ತಿ ಪೋಪಡಿಗೆ ಅಂದೆ పోవాల తయారులే అంద పోపడు తయారులరా ఇరగ పగంట ఈ ఎనర్దల ఇర్న జోకులు ఇరగ మల్లన పుడిదిర్ల జోకులు మల్లన ఇరని సాదిది వాడబారే ఇరే ఓ ಓಂಬಲೆ ఓ ಅರಿಪಾರಿತ್ತು ನಡ ಎಲ್ಲಿ ಬೇರು ಕೂಡ ವಾಗುಡ್ಡೆದಲ್ಲ ಬರ್ಬಿಡೋ ಅಂಜವಂಡ ನಮ್ಮ ಶರ್ರಡು ಜವನಾತಿ ಇತ್ತು ನಾಡ ಕೈಟ್ ಪಣವಿತ್ತು ನಾಡ ಇಂಚ ಮಲ್ತು ನಾಡ 25 ಕೋಟಿದ ಸಂಬಂಧ ಎಂಕ ಬರು ಈರು ಮದಿ ವ್ಯಾಪಾರ ಕೈ ಬತ್ತ ಬರ ಕೈನ ಹೊತ್ತಾಳು ಬರ ಕೈನ ಅಲಕ್ಕ ತೆಪ್ಪು ಬರ ಓ ದೇವರೇ ಎತ್ತು ಜನ ಹಣ್ಪಣಗಳು ಬೋಡು ಅಂಚಾದ ಹಣ್ಪೇಣೆ ದಾದವು ಎಂಕಿ ಈ ಅತ್ತಿ ಅಯ್ಯೋ ದೇವರೇ ಈ ದಾಲತ್ತಿ ಎಂಕ ಅಗತ್ತಲ ಇದ್ದಲ್ಲ ಸೊತ್ತು ಬಂದ ಈ ಮೂಡು ಅಯ್ಯೋ ದೇವರೇ ಎಂಕ ಕೂಡ ನಾನು 60 ಮರ್ಮಲ್ಲ ಯಾರು ಯಾರು ಬಾರಬಿಡ ನೀನು ಬೋಡು ರಾಣಿ ಹಬ್ಬೆಗ ಆ ಕಡೆ ನಿನ್ನ ನೇರಿ ನೀಡಲುತ್ತೀನಿ ಲೆತ್ತಿನತ್ತಿ ಆನೆ ಬತ್ತೀನಿ ಈ ಏರಿ ಆನೆ ಮುಲು ಬತ್ತ ಸೇರೋ ನಿನ್ ಎಂಕುಲು ಏರಿ ನಿಕ್ಕುಳು ಕಂಡಾನಿ ಬುಡ್ಡೆದ್ದಿ ಕಂಡನೆ ಪಡೆದಿ ಏಕಾಂತಡಿ ಪುಣಡೆ ವಾ 3 ಜನ ಇವರಿ ಫೋಲೆ ಲೆಕ್ಕೊಡು ಬಲ್ಲಿ ಒಗಂಚ ಬತ್ತ ಯಾನ್ ಬರಿಯರ ಇಸೆಂಡು ಯಾನಾಲೆಗೆ ನೋಪೆ ಕಡುಪೆ ಕೆರ್ಪೆ ವಾ ಈ ಉಂಟವಣೆ ಅತ್ತು ದಾಲ ತಪ್ಪು ಮಲ್ಪಂದ ನರೆಗೆ ಹಾಕೊಂದುಲ್ಲ ರತ್ತಂದು ಎನ್ನ ಬಡಿದ್ಯಾ ವಾ ಎನ್ನ ಬಡಿದಿನ ದಾದ ಬಣ್ಣ ಮಲ್ಪೇನೆ ಯಾನ್ ಸತ್ಯ ವಿಷಯ ಒಂಜಿ ಪಂಡುದು ಪೊಯ್ದಿರ್ಗ ಅಂದು ಬತ್ತಿನ ಬುದ್ಧಿಯನ್ನು ಇಂದ ಈ ಬತ್ತನೆಲ್ಲೆತ್ತು ನಂದ ಈ ಪೇರ್ಗೆ ಬತ್ತನೆ ಅಂದು ನಿಕ್ಕ ಪೆತ್ತದ ಕ್ರಾಯ ಮುಚ್ಚಿ ಅಗತ್ಯ ಜಲ್ದಕ್ಕೆ ಕೈ ಬಾಡ್ರವಲ್ಲಿ ಅಂಡ ಯಥಾರ್ಥನು ಪನ್ನೊಲ್ಲೆತ್ತೆ ಯಥಾರ್ಥಂಗೆ ಬೇತನೆ ಉಂಟ ಅಂದು ಎಜ್ಜನ ಮನೆ ಅಡ್ಡು ಜೋಕುಲು ಇಜ್ಜಂದತ್ತೆ ಇರುತ್ತೆ ರಾಣಿ ಹಬ್ಬೆಗ ಅಯ್ಯೋ ಬರ ಎಂಕಲೆ ಆನ್ಲ ಮೂಲೆ ಪಿದಾಡ್ದು ಜೇತಿ ಇತ್ತೆ ಓಲು ನಡೀರ್ದ ಪೊರ್ತುಗಾನಗ ಕುರು ಹಾಕಲ್ದೈತೆ ದಾದನ ಶಬ್ದ ಅಂಡು ಲಕ್ಕದು ತೂಪೆನೆ ರಡ್ಡು ಜನ ಕಲ್ವೇರ್ನಕುಲು ಜೋಕುಲೆನ್ನ ಅರಂಟು ಪತ್ತದು ಬಲ್ತೊಂದಿತ್ತೇರು ಈ ಜೋಕುಲೆನ್ನ ಎಂಚಾಲ ಒರಿಪೋಡುಂದು ಈ ಆನ್ಲ ಅಕ್ಕಲ್ನ ಬೆರಿಯೆ ಪೋಯೆ ಅಕ್ಕಲು ಎನ್ನ ನಿಂಚ ತಿರ್ಗು ತೂಯಿನಿ ಕುಂಡಿ ಪತ್ತಿನಿ ಬೆದ್ರೊಂಡೆಲ್ದ ಬಲ್ಲೆಕು ನೂಕುದಂಡೆ ಈ ತುದ್ದೈತು ದಾದವ್ ಕಣೆ ಇಂದೆ ಕಣ್ಣಿಗೆ ಕಣ್ತಿದ್ದು ಒಂಜೆ ಹೋಯಿನಾ ಒಂಜೆ ಪೋತಿನಿ ದಾಣ್ಣವುಲ ದೇವರ ದಯ ನಾಡಂಗಿಲ ಬೋಡಿತ್ತದೆ ತಾಯಗ್ ಅತ್ಯ ಗುಳಾಯ ಹಾಲಿತ್ತಲೆ ಪಿದೈ ನಿನ್ನ ಪುಣ ಇತ್ತದೆ ಪುನತ್ ಪುಣನೆ ಬಕ್ಕಂಚಿನ ಅಗೆತ್ತಿವಕ ಪುನನೆ ಅವು ಆಯೆಂಬೆಂದುಂಡ ಎನ್ನ ಜೋಕುಲು ಆ ರಡ್ಡು ಬಂಗಾರದ ಕಿಂಡಿಲು ಈ ಊರು ಉತ್ತರಾಧಿಕಾರಿ ಆಪುಣಕಲು ಐನು ಒರಿತೊಂಡ್ರೆ ನಿಕ್ಕಲಿಗೆ ಆಯ್ಜತ್ತ ಆಯ್ಚಿ ಯಾನು ಪೆರತನ ಬತ್ತೆ ಎನ್ನರ್ದ ಆಯ್ಚಿ
ನಿನ್ನ ಪ್ರಯತ್ನಗೂ ತಿಕ್ಕಿನ ಪ್ರತಿಫಲ ಒಂಜಿ ಕಣ್ಣತ್ತು ಒಂಜೇ ಕಣ್ಣು ಪೋಯಿನ್ ಎನ್ನ ಎಂಕ್ ಒವ್ವ ಒಂಜಿ ರೀತಿದ ಮನಸ್ಸುಡು ಇಜ್ಜಿ ತಡವಣೆರ ಸಾಧ್ಯ ಮಂಡ್ಯ ಚಾಲ್ ಕೂಚಿರು ನೆಕ್ ಮಂಡೆ ಬೆಚ್ಚ ಬಲ್ತು ನರ್ತಿಯಾ ಎನ್ನ ಅನರ್ಕమైన సొత్తులు అరడ్డు సంపత్తులు కలవండే ఆయన పిన పడేవాడు తైతే నాలోకు సేరైన తంగడి అన్న బావన ఆత్మకు శాంతి తిక్కొడదాడా ఆ జోకులు నాడోడేయా ఆ జోకులు ఓలిద్దరు నలకలు లెత్తలు బరోడియా ಎಂಕ ನಳಂದು ಬರ್ಚಿಯಾ ಓಡೆ ತುಂಬುಂಡಲ ಆ ಬ್ರಹ್ಮದೇವರಕ್ಕಲ ತರೆಟ್ಟಿ ಆಯುಷ್ಯಾದ ಮಾಡ್ಕೊಂಡು ರೇಖೆ ಬರೆದಿದ್ದಾಡ ಉರಿಪಿನ ಪ್ರಯತ್ನ ಅಕಲೆ ಉರಿಪೆ ಅಕಲೆ ನಾಡ್ಬೆ ಲೆತ್ತೊಂದು ಬರ್ಪೆ ರೇಟೆ ನಿಕ್ಕಲ ದಾಳ ಕೈವಾಡ ಉಂಡಂದಾಡ ನಿಕ್ಕಲೇನು ಮುಲ್ಪತ್ತಿ ನಿಕ್ಕಲೇನು ಮುಲ್ಪತ್ತಿಯ ಮೂಜಿ ಮಾರ್ಗ ಒಟ್ಟಾಪನಲ್ಪ ನಿನ್ನ ತರೆನ ಆಲ್ಟ ಕಡಪವನ ಆಲ್ನ ತರೆಯಲ್ಲಿ ನಿಂಡ ಕಡಪವನ ರಕ್ಷಣೆ ಮಲ್ಪನ ತೀರ ತಕ್ಕಳು ನಿಕ್ಕಲು ನಿಕ್ಕಲು ಇತ್ತಿಲ್ಲದಾನೆ ಸಾಯ್ತಿಲ್ಲದಾನೆ ಎಗೋಳ వచ్చి ಎಗೋಳ ವರ್ಷ ಓ ಬದುಕಡ ಅಗತ್ಯ ಉಂಡ ಓ ಅನಾರ್ಕ ರಕ್ತ ನಿತ್ತಿನ ಇನ್ನು ಕಳೆವಣ್ಣ ಈ ಚಂದನ ಬಾರಿಗೆ ಬದುಕಿನ ನಡೆದಾಕೊಂಡು ಬದುಕು ಶೂನ್ಯ ఏరగి ఏరుండు కత్తల హైనచ్చల ఈ ప్రపంచడు యాని కురుడాది పోయే జోకుల నిక్కల కళవల్ల బతికించి జోకుల నిక్కల కళవల్ల బతికించి రవివర్మ అగరతి ఉల్లక ಒಳ್ಳೆ ಜೋಕುಲ ಜೋಕುಲ ஒரு ஓமாமங்காந்து பண்ணப்பா ಒಳ್ಳೆ ಜೋಕುಲ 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 ಇಚ್ಚಿ ನಿಕ್ಕಿನ ಕಳೆವತ್ತು ಇಚ್ಚಿ ಇಚ್ಚಿ ಚಂದನ ಬಾರಿನ ಬದುಕು ಅಮ್ಮೇರೆ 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 ಆಮೇಲೆ ಆಮೇಲೆ ವಾಂಬೆದಿಗಿನ ಮೆಲ್ಲ ಗೋಡೆಗ್ಲ ಕೆಬ್ಬಿನಿ ಇರ್ನ ಕಣ್ಣುದಾದ ini ಕಣ್ಣುದಾದ ಕಣ್ಣು ಯಾನ ಜೋಕ್ಲೇನಿ ಕೆರಿಯರ್ ಅಂದು ಫೋನ್ನಾಗ ಓಲ್ ಇತ್ತಂದ ಗೊತ್ತಿಜ್ಜಿ ಉಚ್ಚು ಒಂಜಿ ಬೆರಿ ಬತ್ತೊಂದು ಹತ್ತಿನತ್ತ ದಂಟದ ಬೆದ್ರೊಂಡೆಲ್ದ ಬಲ್ಲೆಗೆ ಬೂರ್ದಿಂದ ಈ ತುತ್ತೈತೆ ಕಣ್ಣೆ ಇರ್ನ ರಡ್ಡ ಕಣ್ಣೆಲ್ಲ ಬೋಡಾಂಡು ಈತ ಮಾತ ಆಯ್ನೇನೆ ಈರೆಡ್ದಾದು ಈರು ಬರ್ಪುಜಾರ ದಂಡ ಎನ್ನ ದೊಂಕುದು ಎನ್ನ ಸೊಂಟನ ಒಂದು ದಿಗಾರ್ನು ತೋರಿ ಗೊತ್ತುಂಟ ಇರೇಗೆ ಯಾನ ಬತ್ತಿನ ಎಂಕ ಬರ್ಚಿತ್ತೇನೆ ಸೊಂಟ ಆತಲ್ಲ ಒರಿನ ನಿನ್ನು ಈ ಐಕದಾಲ ಮಂಡೆ ವೆಚ್ಚ ಹಾಲ್ ಕೊಡ್ತಿ ಇತ್ತೆ ಒಟ್ಟಾರೆ ಒಂಜಿ ಮೊದ್ಲೇರ್ಲಕ್ಕ ಒಂಜಿ ಸ್ಥಿತಿ ಆತನು ಐಕ ಎಂಚಿನ ಅಲ್ಲ ಮರ್ದು ಯಾನು ನಾಡ್ದು ಕೊಡ್ತಾರೆ ಐನು ಪಕ್ಕ ತಾರೀಕು ಕರಿಯದು ಕಂಡನಿ ಕಾಜು ಮುಗೇರನೆ ಕರು ಮುಗಿರಿನ ಕೂಟೊಡು ಕಾಬೆ ಕರು ಮುಗಿರಿನ ಕೂಟೊಡು ಎದಿರೇರಿ ತರಬೆಚ್ಚಡಿ ಕುಲ್ದಿನೆತ್ತ ಕರಿಯದು ಕಂಡನಿ ಕಾಜು ಮುಗೇರಿ ಕರಿಯದು ಕಂಡನಿ ಕಾಜು ಮುಗೇರೆ ಏನನ್ನು ಮಾಡ್ತಿದ್ದೆಲ್ಲ ಗೊತ್ತಿಚ್ಚಿ ಅಲ್ಲೆಲ್ಲೋ ನಿನ್ನ ಗಂಟು ಮಾತೆಲ್ಲ ನಿನ್ನ ಬುದ್ಧಿ ಒಂದೇ ಏರು ಎಲ್ಲ ಬುಡೇಜಿ ಕರಿಯದು ಊಳಲ್ಲ ಅಲ್ಬೋದು ವರ್ಷ ಕಾಡು ಸ್ವಾಮಿ ಅಪ್ಪೆಲ್ಲಡೆ ಅಪ್ಪೆಲ್ಲಡೆ ಹೊರಟಿತ್ತು ಮಾತೆಲ್ಲ ಲೋಕನೇ ಬೋದಾಡ್ತೀನಿ ಅಂದ దాన్ని అనుకున్నాను ఆయుష్ ఆతి అందాను ఏడు దాన్ని వాళ్ళపేరు అప్పుడు ಆತೆ ಅವತ್ತು ಸ್ವಾಮಿ ಮಂಡೆ ಬೆಚ್ಚೋಡು ಎನ್ನತ್ತಿಗೆ ಇಚ್ಚಡರಾ ಕಾಂತ ಬರಿಕೆ ಪೊಣ್ಣಗ ತಿಕ್ಕಿನ ಪೊಣ್ಣು ಮಗಳು ಅವು ಎಲ್ಲೇ ಅವತ್ತ ಓಲಿ ಎಲ್ಲೇ ಸ್ವಾಮಿ ವರ್ಷ ಕೆಲವು ಆಯ್ತಾ ಎಲ್ಲೇ పోదు మళ్ళీ అతను జనవల్లి అదాతిని పొన్ను మగలు సత్యపనుడి దేవేనే ಎಂದು ಕೊನ್ನೆ ಪುರುಷಾದ ಅಪ್ಪೆಂಟು ಇಲ್ಲಕ್ಕ ಒಂದು ಬಾಲ್ಯಂತುನಾಗ ಅಂದ మళ్ళీ ఇళ్ళు బతుకుతున్న అదిప్పు ఎంకు ఎన్నడ ఎంచినోళ్ళు స్వామి ఎన్నడ ఏతుండు
చెట్టు బతికదు మళ్ళా బతుకుతే రేగ బయటలు అంచ రేగ బయటలు ఇంట్లో అందజాతి ఒక్క పక్క కొట్టే జవళేరు పూర నిత్య సాధించి పంపిన గుర్తింత సాధించి పోయిన బల్తి ಹೌದೇ ಕಾಲಿ ಪೊಪ್ಪಿನತ್ತಿ ಅದೇ ಕೇಕಿ ಅಪ್ಪಗಂಡ ಜವಳೇರು ಸಾಧ್ಯ ಇದು ನಮ್ಮ ಜಾಗೃತಿ ಅಲ್ಲಿ ಕೊಡ್ತಾ ಜಾಗೃತಿ ಕೊಡ್ತಾ ಹೆಂಚಿನ ದೇವೇರು ಉಳ್ಳೇರು ಬಳಸಿನ ಧೈರ್ಯ ಕೊಂಚಿಂಡು ಎಲ್ಲ ಹೆಚ್ಚು ಕಡಿಮೆ ಅಂದು ದೇವೇರಿನ ಪುರುಷಾದರು ತಿಗೊಂದುಲ್ಲ ಅವು ಅಂಟು ಸ್ವಾಮಿ ಬೋಂಟೆಗೆ ಬೋಡು ಅಂದಪ್ಪ ಎದುರು ಪುರ ಉಳ್ಳೇರು ಕಾಯಗಾಚೇರಿ ಅಂದ ಒಂದು ಮಗಳು ತಿರೇಗ ಬೈದಿನ ಒಟ್ಟಿಗೆ ಬಿಟ್ಟು ಹೋರಾಪುಡ ಅನ್ನದು ಬೋರ್ಚೆ ಬೋಂಟೆಗ ಮರ್ತದ ಬೇರೆ ಕೊನಾರ ಮರ್ತದ ಬೇರೆ ಅವ್ರು ಈಗೆಷ್ಟು ಬೋಂಟೆಗೆ ಬಂದು ನಮ್ಮ ಮರ್ತದ ಬೇರೆ ಏನು ಆಡೋದು ಯಾವನೇಟ ಬಂದು ನೀನು ಉಳ್ಳೆ ಬೋಂಟೆ ದಯವಿಟ್ಟು ಅಂಕಲ್ ಒಂದು ಮಾಸ ತಿನ್ಪುನ ಆಸೆ ಇಪ್ಪುಜಿ ಐಕು ನೋಡೋದು ಅಂತ ಯಾಕಂದ್ರೆ ನೋಡ್ಬೋದೇ போயிடப்ப அப்பே வாப்பே அப்பே போல மக வாப்பே மகே வாப்பே அச்சா தானே போடியானே போடியா பக்க ஆனமನೆ பத்தின போடியா அந்த புள்ள டேய் போடியானே ಅಕ್ಕ ಯಾನ್ ಬತ್ತಿನ ಗೊತ್ತಾಂಡೇರಿ ಎಂಚ ಬತ್ತಿನ ಕುಚ್ಚ ಬತ್ತಿನಕ್ಕ ಬತ್ತಿನ ಪಿಚ್ಚೋಲಿ ಬತ್ತಿನಕ್ಕ ಗೊತ್ತಾಯಿರ ಬಲ್ಲಿಂದೆ ಹಾ ಅಜ್ಜ ಬಾರಿ ಪೊರ್ಲಾತರ ಅಜ್ಜ ಕುಡ್ಕೇನೆ ಅದು ಏತು ಪೊರ್ಲಿ ಹಾ ತಾನೆ ನನ್ನ ಪೊರ್ಲು ನನ್ನ ವರ್ಷ ಬೋಡು ಮಗ ನನ್ನ 1 ವರ್ಷ ಬೋಡು ಹೌದಾನೆ 5 ಬುಕ್ಕ ಹುಡ್ಕೇನ ಅಂತು ತೋರ ಅಂದು ಸೈತಿನ ಲೋಕ ಮೂಜಿ ದಿನ ದಿವಲ್ ಮಗ ಓಲು ಅದೇಗೆ ಹಾ ದೀದಿ ಇದು ಕಾಪು ಹಾ ಕಾತಿದೆ ಇದು ತೋರ ಅವನ ಬೇತೆ ಕೈ ಬೇತೆ ಕಾರು ಬೇತೆ ಈರು ಸೈತದ ಈರ ಪುಣನು ಮೂಜಿ ದಿನ ತೆಪ್ಪಂದೆ ಬಿಡುಂದಾಡೆ ಮೂಕಿತ್ತಿನ ಪೋವೇನ ಅಜ್ಜ ತೋರ ವರ್ಷ ಮಗ ಎಂಚಿನ ತೋರ ಯಾನಿ ಜನ್ಮ ತೋರ ಇಜ್ಜಜ್ಜ ಡಯನ್ ಮಂಡ ದಾದನೋ ಒಂದು ಉಲ್ಲಾಸ ಸಂತೋಷ ಇರ್ನ ಮೋನೆಡುಂಡು ಅಜ್ಜ ಏತಾಂಡ ಅಜ್ಜ ಓ ಈರಿಗೆ ಪ್ರಾಯ ರಾಯಚ್ಚಿನ ಮಗ ಚಾತಿಜಿ ಏತಾಂಡಿ ಎಲ್ಪ ತಮ್ಮು ಜಾಗ ಆತೇನ ಕೇತಿ ನನ್ನ ಸುಮಾರು ಬಾಕಿ ಉಂಡು ಅಪ್ಪಗ ನೂದೆಕ್ಕಿ ಮಗ ಅಜ್ಜ ಈರು ಸೈನ ಬಲ್ಲಿ ಅಜ್ಜ ಈರು ಸೈನೇಟ ಬದುಕುಡು ಅಜ್ಜ ತೆರಳ ಸೈನೆಟ್ಟಲ್ಲಿ ಬದುಕು ಅಂಚತ್ತಜ್ಜ ಕೆಂಚ ಮಗ ಈರುವಲ ನನ್ನ ಸೈತರ ನನ್ನ ಎಂಕೇರುಲ್ಲಿರಜ್ಜ ಇದಕ್ಕೆ ಎಲ್ಲ ತಿಂದಿ ಅಲ್ಲಿ ಬದುಕೊಡು ಅನ್ಪಿನಿ ಅಂದು ఇది మగ దేవరే కొన్ని ఆయుష ఆరి ఏపల్ ఎత్తుకు పోపేర ఏరే గొత్తుండు ಅಂತೆ ಅಂಚ ಅಜ್ಜ ಈದೆಲ್ಲ ಓಡಾಡ್ಚಿ ಈರು ಮಸ್ತ್ ವರ್ಷ ಅಂದಜ್ಜ ಏತು ಜನ ಇತ್ತೀರಿ ಈರಿನೊಟ್ಟಿಗೆ ಅಬ್ಬ ಇಚ್ಚಿನ ಜನಕ್ಕಳಿಗೆ ಲೆಕ್ಕಲ್ಲ ಏತು ಜನ ತಾನೇ ಬೆಲ್ಲಿಕ್ಕಳು 14 ಜನ 17 ಜನ పోయారా మగ ఈ ರೀತಿ 17 ಮನೆದಾರಾ ಏನನ್ನ ಕಡಬಿಟ್ಟಿಲ್ಲ ಅಂಚತ್ತಜ್ಜ 17 ಜನ పోయేರಿ అయితే ಒಟ್ಟಿಗೆ ಇತ್ತಿನಾರಿ ಈರು ಸೈರ ಬಲ್ಲಿ ಈರು ಬದುಕುಡಜ್ಜ ಒಳ್ಳೆ ಮಗ ಬದುಕು ಸೈನಿಷ್ಟ ಬದುಕೇನೆ ಈ ಬದುಕುಡು ಅವತ್ತಿ ಯಾಪದ ಲೆಕ್ಕ ಇಚ್ಚಾರೆ ಬಾರಿ ಉಲ್ಲಾಸಡುಲ್ಲರಿ ಕೊಂಚೋ వచ్చు ನಂದಾಜಿ ಓಡಿಬಿಡನ್ನಿ ಲೇಪಲ ಒಡೆಗಂದಿಕೆ ನೆರವಲ್ಲಿ ಪಕೆಂಚ ದೂರ ಬಿದ್ದಾಗಿ ಹೌದಾನೆ ಓಡಿಕೆ ನೆರವಲ್ಲಿ ಒಡೆಕೆಯಿಂದ ಅಪಶಕುನ ಮಗ ಓಡೆ ಅಪಶಕುನನ ನನ್ನನ್ನು ದೂರ ಅಂದಕ್ಕೆ ನೋಡ ಏನೋಡು ಅಜ್ಜ ದೂರ ಓಡೆ ಬಿದ್ದಾನೆ ಒಡೆದು ಬುಡೋಡು ದೂರ ಮಾತ್ರ ಪತನು ಓಡ ಬುಡೋಡೇನಾ ಓಡ ಬುಡೋಡಿ ಇದಿನ ಬಗೆ ನೋಡು ಹಾ ಸಂಘ ಬಲ್ಲಿದ್ದೀನಿ ಮಗ ಅಪ್ಪಣ್ಣ ಪಾತೆರಡು ಉಪ್ಪುನೆ ಸಂಸ್ಕಾರ ಅತ ಅಂದ ನನ್ನ ಪಾತಿರ್ನಿಟ್ಟು ಧ್ಯಾನ ಮಾಡ ಅಜ್ಜ ಏನು ಕಾಡಕ್ಕಿದ್ದಾರ್ನಿಯ ಯಾದಜ್ಜ ಬಂಗಾರು ಬಾಲಗಿ ಪಿದೈ ಪೋವಡೆ ಮಗ ಓ ಅಜ್ಜ ಬಾಲೆ ಪಿದೈ ತಿರ್ಗಡೆ ಮಗ ಬಾಲೆ
ಬಂಗಾರು ಬಾಲೆಯಿ ಪಿದೈ ಪೋಡೆ ಮಗ ಬಾಲೆ ಪಿದೈ ತಿರ್ಗಡೆ ಮಗ ಪಿದೈ ತೂವಡೆ ಮಗ ಸಿಂಗಾರು ನೇರಾಳ ತುಂಡ ಇರನ ಸಿಂಗಾರು ನೇರಾಳ ತುಂಡ ರಂಗಗೆ ಮನವು ದಿಟ್ಟಿಯೇ ಪೂರಪೆ ತೆಂಗುಡಿ ಸತ್ಯವೋ ಬಾಲೆ ರಂಗಗೆ ಮನವೊಂದು ದಿಟ್ಟಿಯೇ ಪೂರಪೆ ತೆಂಗುಡಿ ಸತ್ಯವೋ ಬಾಲೆ ಬಂಗಾರಿ ಬಾಲಗಿ ಪಿದೈ ಪೋವಡೆ ಮಗ ಬಾಲೆ ಸಿಂಗಾರೋ ನೇರಾಳ ತುಂಡ ಬಾಲೆ ಅಜ್ಜ ಅಜ್ಜ ಮಗ ದಾದಜ್ಜ ತೂಲಗ ಆಪಿನ ಸಂತೋಷ ಆತಿ ತತ್ತಿ ಹಾ ಮಗ ಎಂಕ ಕೆಲವು ವರ್ಷ ಪಿರಬೋ ಇಲ್ಲ ಕಂಡಿರಿ ನನ್ನೆ ಮಗ ಹಾ ಮಗ ಒಂದು ನೆನಪು ದಾದಜ್ಜ ಜಾಗೃತಿ ఇప్పుడు ಹಾ ಬೋಡೆ ಮಗ ಅಂಚ ಬಂಡೆ ಇಂಚಜ್ಜ ಇದೇ ತಿರ್ಗಡೆ ಮಗ ಅದಕ್ಕೆ ಇತ್ತಿನಾಗ ಬೋಡ್ಚಿ ಬೋರ್ ಮಗ ಹಾ ತೇನ್ ಬಂಡ ಕಾಲ ಆಲಾತಲಿ ಇದೇ ಕೊಂಡದಾನೆ ಅప్పుడు కుంజ కుంజరాజు పో మగ దిష్టి బూరుందా దిష్టి బూరు ఇరగు ఈరాన మని మందుకుల్లే ఇంకో దిష్టిల ముట్టుచి ఈరు ఉప్పునేట ఏర్ల దిష్టిల ముట్టుచి ఇంకి నన్ను చెప్పేస్తా ಛೇ ಅಂಚ ಅತ್ತಜ್ಜ ಕೊಂಚ ಮಗ ಈರಿಗೆ ಕಣ್ಣಿದ ತಾಗಂದಿಲಕ ದಿಷ್ಟಿ ಮುಟ್ಟಂದಿಲಕ ನೂಲು ಕಟ್ಟುಜರಿ ಇರಿ ಅಂಚ ಈರು ಪ್ರಗಿ ಇಂಕ ಕೂಡಿಗಿದೆ అంటే దాదాపు జింది అంకుల ధైర్యం ఉండు ಹಾ ఆండ పనియరే అప్పుల మగ నమ్మ జాగ్రత్త నంకు పోడు ಹಾ ఐకు పోడాది జాగ్రత్త ఇప్పులే మగ ಹಾ మనకు పిదై పోడే పిదై తిర్గడే ಎಂದು ಬಂದ್ಬಿನಿ ಆನು ఇంకిట్ల బిదే తిరిగేర బల్లిన జాగ్రత్త వన్ నన్ను ఈరుంచి ఈరుంచి వచ్చునే అవు మధ్యద పేరు రావుడు ఐకి ఒక బొంటికి పోయేలా ఉండు నన్ను బూరుకి రావుడు బోంటెకి జాటే ಛೇ బోంటెಗ ఆహా ఆడితే మీకు పితాడి మగ అది ముట్టబోడు ఈరి కాడి పోపారా యాన మూలు కూడా మూడు పుల్ల వాపుజಿ ಎಲ್ಲ ಬರ್ಪೆ ಅಡೆಗಿ ಅಡೆಗಿ ಈರ್ గాయ పోయిపోయింది ಈರ್ ಈರ್ ಬೊಂಟೆಗತ್ತ ಯಾಲ್ಲ ಬೊಂಟೆ ನೀರು ಹೊಡಿ ఈరు పట్టింది అమ్మ తోకరంట ಕೈ ಅಜ್ಜ పిలి కూడా మెల్లు లాగివా పిలి ఉప్పడవులు నాకు చెప్పండి అందు ఈరు పడలేక పంజి పంజి ಅವಳು చెప్పాడు ಯಾನ್ನ ನೀರು ದೊಡ್ಡಿಗೆ ತೋಳು ಬೀಜದ ಬರ್ಪುಣ್ಯ ನೀರು ಬತ್ತನ ಬೀರಿಜ್ಜ ఓ ಬಿರು బీరు బీరు ಯಾನ್ನ ಬತ್ತದು ರಯ್ಯ ಬಿಡ್ಪೆ ಪಗಡಿ ಕುಗ್ನದು ಏನ್ ಗೊತ್ತಿಜ್ಜ నీనే కొత్తలా ಅಂದು ಅಜ್ಜ ಬರ್ಪೇನೆ ಮನೆಯ ಕಾರಣ ಉಂಟು ಅವಳು ಮರಮಲ್ಲಿಗೆ ಪೊರ್ಲು ಉಂಡು ತಿರುಗಡು ನಮ ಅವನು ಅಜ್ಜ ಅಜ ತಿರುಗಡು ನಮ ಅವನು ಮರಮಲ್ಲಿಗೆ ಪೊರ್ಲು
ತನ ತೋಂತನ ತೋಂತನ ದಿನ್ನತಿ ದಿಂತನ ದೀಂತನ ದೀಂತನ ದಿನ್ನತಿ ತೋಂತಗಿಡ ದೀಂತಗಿಡ ತೋಂತಗಿಡ ದಿನ್ನತಿ ದಿಂತಗಿಡ ದೀಂತಗಿಡ ದೀಂತಗಿಡ ದಿನದನತಿ ತತ್ತಗಿಡ ದಿತ್ತಗಿಡ ತೋಂತಗಿಡ ದಿನ್ನತಿ ದಿತ್ತಗಿಡ ತತ್ತಗಿಡ ತೋಂತಗಿಡ ದಿನದನತಿ ತಗದಗಿಡ ತತ್ತಿ ಮಿದಗಿಡ ತಗದಗಿ ತಗಿಡ ದಿನ್ನತಿ ದಿಗದಗಿಡ ತಗದಿ ಮಿದಗಿಡ ದಿಗಡ ಮಿದಗದಿ ತಗಿಡ ದಿನ್ನತಿ ದಿಮಿದ ದಿನ್ನತಿ ದಿಯದ ದಿನ್ನತಿ ದಿಮಿದ ದಿನ್ನತಿ ದಿಮಿದ ದಿನ್ನತಿ ದಿಯದ ದಿನ್ನತಿ ತಗಿಡ ದಿನತಿ ದಿಮಿದ ದಿನತಿ ದಿನ ದಿನದೈ ದಿನ ದಿನದೈ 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 ಮರಮಲ್ಲಿಗೆ ಅಜ್ಜ ಓಜ್ಜ ಯಾರವೇ ಬಂದಿನೆ ಗಾದೆ ಮಗ ಎಂಗೆ ಇಲ್ಲೆಲ್ಲ ನೆನಪಾಯ ಶುರುವಾಂಡು ಈನ ಪದಕ್ಕೆ ಎನ್ನಾಗ ಸುಮಾರು ವರ್ಷ ಪಿರಬೋಯ ಅಜ್ಜ ಈನ ಕೈ ತಡೆ ಬರ್ತದೆ ನೀರು ಸಮಾಧಾನ ಬಂದಾಗ ಎಂಕ್ ಬುಡ್ಚಿಂದ ಬಂದಾಗ ನಾನು ಹಠ ಕಟ್ಟದೀರಿ ಬೆರ್ರಿ ಬರೋಂದಿತ್ತೀನಿ ಇನ್ನಿಲ್ಲ ಏನು ಬರ್ಪೇನು ಬಂದಿರ ಕಾರಣ ಉಂಟಜ್ಜ ಕಾಡಿಡೆ ಪುರ್ಲು ಪುರ್ಲುಗ ಪುರ್ಪಲ್ ಪೂರ ಉಂಡಿಗೆ ಮರ ಮಲ್ಲಿಗೆ ಪೊರ್ಲು ಏತು ಪೊರ್ಲು ಅಜ್ಜ ಐತಿ ಈರ್ನ ಮಲ್ಲಿಗೆ ಈರ್ನ ಜಾಜಿ ಈರ್ನ ಸೂಜಿ ಅವೆಂಚಿನ ಮಗ ಎನ್ನ ಸೂಜಿ ಸೂಜಿ ಮಲ್ಲಿಗೆ ಸೂಜಿ ಮಲ್ಲಿಗೆ ಕಬ್ಬುರದ ಉದ್ದ ಸೂಜಿ ಮಲ್ಲಿಗೆ ಕಾಡ ಮಲ್ಲಿಗೆ ಕಮ್ಮಿ ನೆತ್ತಿಜ ಅಯ್ಯೋ ಐತಾದ್ದು ಬರುತ್ತೆ ಮಲ್ಲ ಕಮ್ಮೆನ ಬೇತೆ ಹೋಯ್ತಲ್ಲ ಉಂಡ ಕಾಡ ಮಲ್ಲಿಗೆದ ಕಮ್ಮೆನ ಕೆಲವು ವರ್ಷ ಮೂಂಕು ಮೂಂಕು ಮುಡಿಯರ ಒಂದಿತ್ತೀಜ ಕಮ್ಮೆನ ನಾದೊಂದೇ ಇತ್ತು ನಾದೊಂದತ್ತು ಊನ್ ಕೊಡ್ಬೇಡಿ ಕಮ್ಮೆನ ಬರೋಂದಿತ್ತೀನಿ ಅಪ್ಪಣ್ಣ ಅಂಚಿನ ಪುರ್ಪುಲ್ ಪೂರ ಇತ್ತಂದಂಡ ಐನ್ ಪೂರ ಕೊಯ್ಯಿದಿ ಐನ್ ಪೂರ ಮಾಲೆ ಮಲ್ತದಿ ತರೆನಿಲೀಕೆ ದೀವೊಂದು ಬರೋದು ಆಸೆ ಉಂಟು ಐ ಕೂಡ ಯಾನ್ಲ ಬರ್ಪೆ ಅಂದ್ಕೊಂಡಿನಿ ಮಗ ಏನಲ್ಲ ಇರ್ಲಿತ್ತೊಂದು ಪೋವಾಡಜ್ಜ ಕೊಡ್ತಿ ಕಾಣಿ ಸಾಧೀನಿಗೆ ತೆರಿಯಂದಿ ಅಂದಪ್ಪ ನಾನು ಮುಲ್ಪದ ಕೈತಲ ಕೈತಲ್ದ ಮಾತ್ರ ತೊಲಿಪದೀನಿ ಅಪರ ಪರ ಹೋತಿನ ಪೂರ ಇದೆ ಗೊತ್ತಿದ್ದಿ ಎಂಚಿನು ಬಂದಿ ಬಿಡ್ಸಿ ಓಡೆ ಅದೇ ಅವ್ವಾಮಿಜಿ ಈರ್ಗೊಬ್ಬರು ನಾನು ಯಾರು ಯಾರು ಬರ್ಪುನಿ ಯಾರು ಬರ್ತೀನಿ ಅಭ್ಯಾಸ ಆಟೋನಿ ಒಯ್ದು ಬಿಡ್ಡಲ್ಲ ಆಟೋನಿ ಬಿಡ್ಡಲ್ಲ ಹೆಂಗ ಬಂದ ಬಿಟ್ಟೆ ಯಾರು ತಪ್ಪು ಬಾಲದತ್ತು ಎಣ್ಣೆ ಯಾರು ಬರ್ಪುನಿ ಹೋಟೆಲ್ ಸಾಂಗಿದೆ ಬಡಿ ಲೆಕ್ಕ ಕೇಳಿದೆ ಇದು ಆಲ್ಬನ್ ಲೆಕ್ಕ ಕೇಳಿದೆ ಹೆಂಗ್ ಗೊತ್ತಿ ಯಾರು ಬರ್ಪುನಿ ಹೆಂಗ್ ಕೊಡೋದಪ್ಪ ಮಗ ಯಾರು ಬರ್ಪುನಿ ಹಿರೇ ಕೊಡೋದು ಪ್ರಾಯದಾರಿ ಬರತ ಬರಿಯ ಸುರುತ ಬರಿಯ ಪೋನಗ ಮೇ ಪಂಡಿಲಕ ತೇನು ಜಜ್ಜ ಮೀ ಮಾಡು ಮಾಲು ಅವು ಮಾಲ್ನಾಗ ಏರನ್ನ ಬೋರ್ಡು ಬತ್ತೋನೆ ಯಾರು ಬಿಟ್ಟು ನಾನು ಈರಿಗೆ ಏರುಲ್ಲೇರಿ ಅವು ನಾಲ್ಕು ಏರ್ಲ ಇತ್ತಿನ ಮಾತ್ರ ಮುಡಿಯೇ ಬೋರ್ಗೆ ಸರಿಯಪ್ಪ ಪೇಂಟ್ ಗೊತ್ತಿಲ್ಲ ಈ ಎಂಚ ಬಯನೆಲ್ಲ ಮಲ್ಲೆ ಜಾನ್ ಬರ್ಪುನೆ ಮಗ ಹಾ ಬರ್ಪಿನ ಕತ್ತಿ ಹಾ. ಯಾರಂತೆ ಯಾನು ಅಂಜಿಂಚಿ ಪೋನಗ ದಾದಾಜಿ ನನ್ನ ಬಣ್ಣದ ಸಾಧ್ಯ ಬೇರೆ ಬಲ್ಲಿ ಸರಿ ಹೋಯ್ ಹೋಯ್ ಕಾಲಿ ಜಗ್ಗಿನಿ ಮೋನು ನಾನಗಾದ ಬಲಿ ಮುದ್ದ ಹೊಡಿತಿರಿ ಭದ್ರಕಾಳಿ ಆಡಿಮಲ್ಲ ಕಾಡು ಈ ಕಾಡಿನ ಇಪ್ಪುನ ಒಂಜಿ ಕಾಳಿಕಾ ಮಂದಿರ ಆ ಕಾಳಿಕಾ ಮಂದಿರ ನಿತ್ಯ ಪೂಜೆ ಮಲ್ತೊಂದು ಇಪ್ಪುನೇ ಯಾನು ಎನ್ನ ಕಾರ್ಯ ಸಾಧನೆಗಿಂದ ಕೆಲವರು ಇಲ್ಲೇರಿ ಒಳ್ಳೆ ಎಲ್ಲ ಇಷ್ಟವಿದ್ದೇನೆ ಬರಲಿ Thank you.
ಜಗತ್ಸರ್ವಂ ತಸ್ಮೈ ಶ್ರೀ ಗುರವೇ ನಮಃ. ಶುಭಮಸ್ತು. ಗುರುಕುಲೆ ದಾನ ಇಂಚಲೆತ್ತಾರೆ ಇಂಚಲೆಪ್ಪಂದೆ ಬೊಕ್ಕ ಇಂಚಲೆಪ್ಪುನಿ ವಿಷಯ ಗೊತ್ತುಂಡ ಗುರುಕುಲೆ ಇರ್ಲ ಪುಣ್ಯವಾದಪ್ಪ ತರದಕ್ಕ ಉಂಡೆಯ ಬುಳಿಪ್ಪಾರು ಈತ ಮಲ್ಲ ಮಾಡ್ತಾರೆ ಎನ್ನ ಅಮ್ಮೇರು ಯಾನೆ ಸಂತೋಷ ತಾಳೆ ತರದು ಬಳ್ಳಿ ಗುರುಕುಲು ಅಡ್ಡಪುರೆ ಅಡ್ಡಪುರ್ನ ಸರ್ತಂತದ ಮಂಗ ಅಡ್ಡಪುರು ಅನ್ಪುನಾತ್ರೆ ಗುರುಕುಲೇ ಎಂಕಲು ಓಳಿತ್ತ ಏನೇ ಗೊತ್ತು ಈ ಐನದ ಆಯ್ಕೆ ಬಂದು ಅತ್ತೆ ಎಂಕಲು ಗೊತ್ತಿಚ್ಚಿ ಆಯ್ಕೆಲ್ಲ ಗೊತ್ತಿದ್ದೆ ಓಲಾವಿದ್ರೆ ಎಂಕೇನು ಇಡಮುಟ ಲೆಕ್ಕ ಬರ್ತದೆ ಒಂಜಿ ಪುದಾರಿ ಮಲ್ಪೆನ ಕಚ್ಚ ಕೊಡ್ತಾರೀರಿ ಅಂದು ಎಂಕಲ್ನ ಅಮ್ಮೆ ಯಾನೆ ಅಂದು ಮರ ಎತ್ತಗಲ ಕಮ್ಮಿ ಅಪ್ಪಣೆ ಪಂಡಲ ತಪ್ಪ ಬಂದು ಅಮ್ಮೆ ಬಂಡ ಏರಿ ದೇವರಿಗೆ ಸಮಾನಾಗಿ ದೇವರ ಬಂಡ ಏರಿ ಗುರುಕುಲಿಗೆ ಸಮಾನಾಗಿ ಅಂಚಾದಿಪ್ಪರಾಗ ಗುರುಕುಲೇ ಇನ್ನಿತ ದಿನಕ್ಕೂ ಇನ್ನ ಬಾಯಿಡೆ ಇರ್ಲೆತ್ತಾರೆ ಏಕೆ ಬಾರಿ ಖುಷಿ ಆಡಿ ಬಾಯಿದಲೆ ಪಂಡ ಕೈತಲೆ ಎತ್ತ ನನಗೆ ಕೇಂಡೆ ಪಂಡ ಬಾಸರ ಅಂಚ ಅದು ಇನ್ನ ಸೊರಕೆಂಡು ಇದೇ ಮುಟ್ಟ ಬಾಯಿದ ದಾನ ಬಿಡಬಲ್ಲ ಪನ್ನೆ ಜೆತ್ತಿನ ಬರ್ತಡೆ ಕೊಂಚ ಕಣ ಕಟ್ಟನೆ ಕನಟು ಕಾಳಿಕಾದೇವಿ ಎಂಕ ಪ್ರತ್ಯಕ್ಷ ಆದ ಬತ್ತು ಬಂಡಿನಿ ಎಂಕ ನೆತ್ತಿರ್ಬೋದು ಒಂದು ಐಕೆ ಆನು ಬಂಡೆ ಎನ್ನ ಮೀತ ನೆತ್ತೆ ರಾವ ಅಂದು ಕೇಂಡೆ ಇತ್ತನ ಒಂತೆನಲ್ಲ ಹೋಯ್ತನಲ್ಲ ಐಕ ಅಪ್ಪೆ ಬಂಡಿನಿ ನಿನ್ನ ನೆತ್ತೆ ರಾವಂದು ಪೊನ್ನನ ಬಲಿಬೋಡು ಪೊನ್ನನ ನೆತ್ತೆರಬಹುದು ಒಂದು ಇನ್ನಿತ ಎನ್ನ ವಾ ಬೇಲ ಇತ್ತನಲ್ಲ ಮಲ್ಪನಗಳು ನೆಕ್ಕಲು ಎನ್ನ ದತ್ತ ಬಲತ ರಟ್ಟು ಭುಜ ಕುಲ್ಲಕ ಇತ್ತನಗಳು ನೆಕ್ಕಲು ಎನ್ನ ರಟ್ಟು ಕಣ್ಣದಲ್ಲ ಕೈತ್ತನಗಳು ನೆಕ್ಕಲು ಒಂಜಿ ಪೊನ್ನು ಓಲೆ ಇಪ್ಪಡೆ ಅಲ್ಲಿನ ಕಟ್ಟದೆ ಹಿಡಿಗೆ Thank you.
ఈరు కాడు తోజాలంచిన బేలను కరెక్టు ముద మౌతులగల అంకల ನಿಜ ఇని ఓల ఇప్పడు ఎంచల ఇప్పడు వా జాగిడి ఇప్పడు ఎర్ల మగలే అదిప్పడు ఎర్ల బుల్లి అదిప్పడు ఎర్ల అప్పేలే అదిప్పడు ఎర్ల మామి అదిప్పడు ఎర్ల సంగడి అదిప్పడు ಒಂಜಿ ಪೊಣ್ಣನ ಬಲಿಕೊರಡು ಕಾಲಿಕಾ ದೇವಿ ಕಿಂದ ತೋಜಿನಡ್ದು ಬುಕ್ಕ ಮಣಿಪಂದ ಪುಳ್ಳನಗಲ ಎಂಕಲತ್ತೆ ಕಿತ್ತಿಲ ನಾಡಿರ ಮನಸ್ಸಿಗೆ ಬಾರಿ ಖುಷಿಯಾಡು ಇನ್ನು ಕನಗಲ ಅಪ್ಪೆಗಳ ಪರಡೊಂದು ಮನಸ್ಸಾನತೆ ಅನ್ನೊಂದು ನೆತ್ತೇರಿ ಅವೇ ನೆತ್ತಿರ್ ಬಿಡೋದು ಮನಸ್ಸಾನತೆ ಓಲ ಇಪ್ಪಾಡಿ ಯಾನ್ ಹುಡುಕ್ ಪೂಜಿ ಕೊಂಚ ಬಲ್ಲು ಕೊರ್ಲೆ ಬಲ್ಲು ಕೊರ್ಲೆ ಎಂಚಿನಕ್ಕೆ ಬಲ್ಲಿಯ ತೋಂಡ್ಪಾಡ ಬಲ್ಲಿಗೆ ತೊಂಡ್ರತ್ತು ಪಾಪೆ ನಾಡೊಂದು ಓಲಾನ ಪುಂಡು ತಿಕ್ಕೆಂಡನ ಕಟದು ಪಾರ್ದು ಹೋಯ್ತೊಂದು ಮನೆ ಓಡುವಂತ ಬಳ್ಳಿ ಯಾರು ಮಾತರಿಗೆ ಒಂದು ಸಂತೋಷ ಅಂಡಿ ಕಾಳಿಕಾ ದೇವಿನ ಅನುಗ್ರಹ ನಿಕ್ಲಗಿ ಪಡು ಪಡುವಲೆ ಅಜರೆ ನೆಲೆ ಅಂದ ಓ ಪರಬ್ಬ ಪರಬ್ಬ ಇನಿಯೋ ಎಲ್ಲನ ಅಂಚಿಗೆ ಪೋಪನ ಅತ್ತಲ್ಲಿ ಅನ್ನ ಆರು ಪಂಡು ನೋಡಿ ಅತ್ತಲ್ಲಿ ಗೊತ್ತ ಅವು ಅಂದ ಎಂಕಲ ಗೊತ್ತುಂಡು ಅಂಚತ್ತೆ ಒಂದು ವಿಷಯ ಏತ ಪಣವ ಬೋಡು ಏತ ಪಣವ ಬೋಡು ಪಣಿ ಏತ ಬೋಡು ಯಾನ್ ಕೊರ್ಪೆ
ಯಾರು ಮಸ್ತದಿಕ್ಕೆ ಪೋಂದಿಲ್ಲತ್ತೆ ಅಂಚ ತಾಯ ಗೊತ್ತಾಂಡ ನೆಕ್ಸ್ಟ್ ಬೆಂದನೆ ಕೊರ್ಪನೆ ಏರ್ನ ಮಂಡೆ ಹಾಕಿದ್ ನಾವು ಗುಡ್ಡೆ ಬಾರ್ದು ಗುಡ್ಡೆ ಬಾರ್ದು ಗುಡ್ಡೆ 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 ಗುಡ್ಡಪ್ಪಿ ಈಶ್ವರ ದೇವರತ್ತ ಅರ್ನ ಭಕ್ತಿ ಒಂದಪ್ಪ ನಿಖಿಲೆಲ್ಲ ಮಿತ್ತುಕೊಂಡು ತೋಪೆ ಕೋಣಿ ಕೋಣಿ ಕೋಣಿಡು ದೀತ ಐಕ್ಕೆ ಬೋಡದು ಪಂಡ್ಬೇಡ ಪರಬಲಿಕ್ಕೆ ಪಣವು ಕೊರ್ಪ ಎತ್ತು ಉಂಡು ಪಾಲನೆಂಕೆ ಬುಡುದು ಕೊರಡು ದಯಗುತ್ತಡ ಯಾನು ಮಸ್ತ್ ಕೊರಿಯನಾಂಡ ಒಂದು ಪ್ರತಿಫಲ ನಿಜ ಯಾನು ಪಣ ಕೊರ್ನೆ ಗಿರ್ದಾತ ಕೊರ್ಪರೆಂಕೆ ಅಜ್ಜ ಮಕ್ಕಳು ಏನಜ್ಜ ಮಕ್ಕಳು ಎಂಚಿನ ಉಂಡು ದಾನೆ ಉಂಡು ಕೇಳೊಂದು ಓಪಿನಿ ಕೋರಿದ ಆಲಾದಿನ ಕೋರಿಕಲ್ ಒಳ್ಳೆ ಮಕ್ಕಳು ಕೋರಿಕಲ್ ಮಾತಲ್ಲ ಇಂಕ್ಲೆ ಗೊತ್ತುಂಡು ತಾಯೇನು ಪಣವು ಕೊರ್ಪೆ ಅಂದ ಯಾನು ಪಣವು ಕೊರ್ಪೆ ಆ ಪೊಣ್ಣನೆ ಕೊರ್ಪನ ಅಜ್ಜ ಅಲ್ಲ ನಂಗೆ ಕೊರ್ಪನ ಅಂದ ಹೌದಾ ರಂಚ ಹೌದಾ ರಂಚ ಕೊರ್ಪಣ ಒಂಜಲಕ ಕೊರಡು ಇಜಿನ ಯಾನು ಮೂಜಿ ಕಾಸು ಬೇಲಕ ತೋಜುವೇಡ ಗೊತ್ತಾಗುದು ಎಂಜಿನ ಒಂದು ಐದೇ ಮೂಜಿ ಕಾಸುದೆ ಒಂಜಿ ಅಂದ್ ಎನ್ನ ಲೆಕ್ಕಣ ತೇರ್ಲ ಕಲ್ವನಕುಲೆ ಚಿಕ್ಕಿನ ಇಲ್ಲದ ಬೊಗ್ಗುನಕುಲೆ ಇತ ಪೋದು ಪೋದು ಎನ್ನ ಪುಲ್ಲಿನ ಮೆತ್ತಿ ಕಣ್ಣು ಬಾಡಿಯರೆ ಬೈತಾರೆ ಸಂಭವಕ ಶೌನಕ ಪುದರ್ಗೆಂತಾರ ಈ ಕಾಡಿಟ್ಟು ಕಾಳಿ ದೇವಸ್ಥಾನ ನೋಡಲ್ಲ ಕಾಳಿ ದೇವಸ್ಥಾನ ನೋಡು ನೀವು ಕಾಲಿ ಕಾಳಿ ದೇವಸ್ಥಾನ ಕಾಳಿಕಾ ದೇವಸ್ಥಾನ ದೇವಸ್ಥಾನದ ಖಾಲಿ ಎಂಕಲ್ ಹಬ್ಬೆ ಬಂತೇರೆ ಕಾಳಿ ಹಬ್ಬೆ ಬಂತೇರೆ ದೈತ ಅಂತೀರಿ ಪುಣ್ಣನ ಗುಣದ ಬಲ್ಲ ಏನ್ ಮಾಡ್ತೇವೆ ಐಕ್ಯತೆ ಬೇತದಾಲತ್ತೆ ಆ ಆಡಿ ನೆಟ್ಟು ಕೈ ಬಾಸಿರು ನೀರಿಗೆ ನೋಡು ನರ್ತನ ಸೇವೆ ನರ್ತನ ಸೇವೆ ಅವರು ನನ್ನ ನಮ್ಮ ಮಕ್ಕಳು ಬರುತ್ತಾರೆ ನಮ್ಮ ಮಕ್ಕಳು ಕಾಳಿಕಾದೇವಿಗೆ ಇಷ್ಟಾಪನಂಚಿನ ಒಂಜಿ ನರ್ತನ ಸೇವೆ ಅದು ಪೂರ ನಮ್ಮ ಕಡೆ ಶಕ್ತಿಯ ಮೂರುತಿ ಕಾಳಮ್ಮ ದೇವಿ ಶಕ್ತಿಯ ಮೂರುತಿ ಕಾಳಮ್ಮ ದೇವಿ ಶಾಪೆಯರವ್ವ ಕಾಳಮ್ಮ ಶಾಪೆಯರವ್ವ ಕಾಳಮ್ಮ ಶಾಪೆಯರವ್ವ ಕಾಳಮ್ಮ ನರಬಲಿ ಶಾಕ್ತೆಯರವ್ವ ಕಾಳಮ್ಮ ನರಬಲಿ ಶಕ್ತಿಯೇ ಕೇಳ್ಯಾಳು ನಮ್ಮಮ್ಮ ಶಕ್ತಿಯೇ ಕೇಳ್ಯಾಳು ನಮ್ಮಮ್ಮ ಶಾಕ್ತೆಯರವ್ವ ಕಾಳಮ್ಮ ನರಬಲಿ ಶಕ್ತಿಯೇ ಕೇಳ್ಯಾಳು ನಮ್ಮಮ್ಮ ಶಕ್ತಿಯೇ ಕೇಳ್ಯಾಳು ನಮ್ಮಮ್ಮ ಶಕ್ತಿಯ ಮೂರುತಿ
ಶಕ್ತಿಯ ಕೇಳ್ಯಾಡು ನಮ್ಮಮ್ಮ. ಚುಂಬಕ ಶೌನಕ ಡಿಂಬಕರೆಲ್ಲರೂ ಚುಂಬಕ ಶೌನಕ ಡಿಂಬಕರೆಲ್ಲರೂ ನಂಬುಗೆ ಮಾತಾಯಿ ಮಾದೇವಿ ನಂಬುಗೆ ಮಾತಾಯಿ ಮಾದೇವಿ ನಂಬುಗೆ ಮಾತಾಯಿ ಮಾದೇವಿ ಬಲಿಯಾಣ ನಂಬುಗೆ ಮಾತಾಯಿ ಮಾದೇವಿ ಬಲಿಯಾಣ ಕುಂಭದ ಮುರಿ ಕಂಡ ಬೀಳುತ್ತಾಣ ಕುಂಭದ ಮುರಿ ಕಂಡ ಬೀಳುತ್ತಾಣ ಶಕ್ತಿಯ ಮೂರುತಿ ಕಾಳಮ್ಮ ದೇವಿ ಶಾಸ್ತ್ರೀಯರವ್ವ ಕಾಳಮ್ಮ ಶಾಸ್ತ್ರೀಯರವ್ವ ಕಾಳಮ್ಮ ಶಾಸ್ತ್ರೀಯರವ್ವ ಕಾಳಮ್ಮ ನರಬಲಿ ಶಕ್ತಿಯ ಕೇಳ್ಯಾಡು ನಮ್ಮವ್ವ ಶಕ್ತಿಯ ಕೇಳ್ಯಾಡು ನಮ್ಮವ್ವ ಶಕ್ತಿಯ ಮೂರುತಿ ಕಾಳಮ್ಮ ದೇವಿ ಶಾಸ್ತ್ರೀಯರವ್ವ ಕಾಳಮ್ಮ ಶಾಸ್ತ್ರೀಯರವ್ವ ಕಾಳಮ್ಮ ಶಾಸ್ತ್ರೀಯರವ್ವ ಕಾಳಮ್ಮ ಶಾಸ್ತ್ರೀಯರವ್ವ ಕಾಳಮ್ಮ. ಮಕ್ಕಳಿಗೆ ಅರಿವಿನ ಕೊಡ್ತಾನೆ ಅರಿವಿರಿಕೆರ ಶೌನಕ ನಿಖಲ ನರ್ತನ ಸೇರಿದೆ ಎನ್ನ ಮನಸ್ಸಿಗೆ ಸಂತೋಷ ಅಂದಿ ಈತೆ ಸಂತೋಷ ಯಾವುಜಿ ಎಂಕ ಬೋಡ ನೆತ್ತರಿ ಒಂದು ನರಬಲಿ ಎತ್ತೊಂದು ಬರ್ತಾರತ್ತ ಊರ್ದ ಬಣ್ಣನ ಕಂದ ತರಗಟ್ಟಂದು Thank you.
ಏರಿಕೊಂಡು ಕೊಳ್ಳ ಕಂಟದ ಪಣ್ಣು ಮಾತು ಈ ಕಾಡ ನಟ್ಟು ದುಷ್ಟರ ಕೈ ಕಿತ್ಕೊಂಡು ಮನೇನ ಪುನಗ ಭಾಗ್ಯದ ಬಂಗಾರಿಯ ಈ ನಿಜವಾದಿ ಭಾಗ್ಯದ ಬಂಗಾರಿಯ ಭಾಗ್ಯದ ಬಂಗಾರಿಯ ಈ ನಿಜವಾದ ಭಾಗ್ಯದ ಬಂಗಾರಿಯ ನಾಗಲೋಕರು ಪುಟ್ಟು ಮೇಗಿಲೋಕರು ಬಂದಿಲ್ ನಾಗಲೋಕರು ಪುಟ್ಟು ಮೇಗಿಲೋಕರು ಬಂದಿಲ್ ನಾಗತಿರಿ ನಿಜ ಪುದರಂಚ ಊರು ಭಾಗ್ಯದ ಬಂಗಾರಿಯ ಈ ನಿಜವಾದ ಭಾಗ್ಯದ ಬಂಗಾರಿಯ ಪೊನ್ನೆ ಒಂಚೊಚ್ಚಿ ಯಾನು ತೂತನ ಇದೆ ಮುಟ್ಟ ಆ ಕಲ್ವೇರು ಇನ್ನೊಂದು ಕಟ್ಪಂಚನ ಬರ್ತುಡು ಅಂಬರ ಪೊಡಿ ಏತು ಪೊರ್ಲುನ ತೂತಿನೇ ಎಪ್ಪಿಯಾನು ಇತ್ತ ತೂಪೆನೆ ಪೊಣ್ಣ ಲೋಕಡು ಮಾತೆಲ್ಲ ಇನ್ನೇರ್ದಾನೆ ಪನವತ್ತಿನೇ ಭಾಗ್ಯವಂತೆ ಓರ್ತಿನಾಥ ಆಸ್ತಿ ಬದುಕುತ್ತನೇ ಭಾಗ್ಯವಂತೆ ಓರ್ತಿನಾಥ ಬಂಗಾರ ವೈದ್ಯ ಎತ್ತಿನ ಭಾಗ್ಯವಂತೆ ಅಂತ ಅಂದ ಅಂಚತ್ತಿಯ ನಿಜವಾಯಿಂಚಿನ ಭಾಗ್ಯವಂತೆ ದಿವಂಡಗಿ ಎರಡು ಪಣವು ಪತ್ತೆ ಭಾಗ್ಯದ ಪನ ಬದುಕು ಬುಡ್ಚಿ ಆಡು ಪಂಜಿತಾಂಟಿನಾಗಿ ಗುರ್ಕೆ ತುಂಡ ಬೋಡಿಗೆ ಹಾಕೊಡಿಗೆ ಆಂಡ ಎರಡು ಕುಣ ಭಾಗ್ಯವು ನೈ ರೂಪ ಆ ಹರಿಪುರದ ರೂಪಾಯ ಅದನ್ನ ಹೆಂಗ್ ಗೊತ್ತಿಜ್ಜಿ ಯಾನ ಅವತ್ತಕ್ಕೇನು ತಾನೆ ಈ ತಿತ್ತಲು ಪಾತಾಡುದು ವೈದ್ಯಂತ ನಾಗ ಕಣ್ಣಿಕೇನ ಮುಲ್ಬಾರ್ದೆ ಅಂದು ಎಂಚ ಮಿತ್ತು ಅರ್ಪಣೆ ಅತ್ತು ಹಾ ಆಕೋಸದು ತಿತ್ತು ಬುಡ್ದಿನ ಮಿತ್ತದ ತೀರ್ಥ ಊರು ನಾಳೆ ನಾನು ಒರಿಯರ ಸಾಧ್ಯ ಉಂಡ ಅಪ್ಪಲ ಬಡಿಯ ಲೆಕ್ಕ ಆತು ಅತ್ತ ಪೊನ್ನೆ ಹಾ ಅವತ್ತು ಇಸೆಯ ಹಾ ನಡೀತು ಪೊರ್ಲ ಕಂಠದ ಪುಣ್ಣಿ ಹಾ ಇನ್ನ ಮೋನೆ ಪಂಪಿನ ಪುಣ್ಯ ಮೇಲೆ ಚಂದ ಲೆಕ್ಕ ತೋಚೊಂದುಂಟು ಎಂಚಿನೋ ಅಂಚಾದು ಓ ಇನ್ನ ಪಾತೋಡು ಪಂಪಿನ ಆಸೆ ನೆಕ್ಕು ದಾದವ ಒಕ್ಕದಾಲತ್ತು ಹಾ ಏದು ಇದು ಪ್ರಶ್ನೆಯನ್ನ ಇನ್ನದ ಕೇಳ ಪ್ರಶ್ನೆ ಕೇಳೋಣ ಮಲ್ಲ ಮಲ್ಲ ಬುರಕೇನು ಚೀಲಿಯಲ್ಲಿ ನಾನು ನಿಕ್ಕ ಆಪಿ ಲೆಕ್ಕಕ್ಕೇನಗ ಆವ ಒಂದು ಏದು ಅವಂಜಿ ನಿನ್ನ ಅಪ್ಪೇದು ಗಡ್ಡೆ ನಿನ್ನ ಅಮ್ಮೇದು ಪೂಜೆ ನಿನ್ನ ಊರೋಳು ನಾಲು ನಿನ್ನ ಪುದರ್ದ ಐನು ಆಜಿ ಏನ್ ಆಂಡ ಆತೆ ಈತೇನ ಐನು ಯಾನೇ ಇರಂದ ಈ ಐನು ಬರಿಯಡ ಯಾನೇ ಇರಂದ ನಿರೆದ ಕಚೂರ ಕಾಜು ತಾಕಿದೆಯ ಕಚೂರ ಕಾಜು ತಾಕಿರೆ
Terile maldin della putarie. ಅಟ್ಲಿಗೆ ತರಗಡೆ ಬೇರೆ ಪುಣ್ಯ ಹುಡುಗಿ 14 ವರ್ಷದ ಗಂಟ ಹುಡುಗಿ ಇನ್ನ ಜಾತಕನ ಕಲ್ಲ ಕೈ ಇಟ್ಕೊಳ್ತೀನಿ ಏರಿಯಾ ಹೋಗ್ತುದು ಬಕ ಅಕಲಿಗೆ ಇಂಚೆ ಗೊತ್ತಾನ 14 ಅಟ್ಲಿ ಅಂದಾಜಿ ಎಂಕ ಆತಾತಿಜಿ ಬಕ ಅಂತ ಕಮ್ಮಿ ಕಮ್ಮಿ ಆತವ ಎಂಕ ಗೊತ್ತಾನ ಅಂದ ಅಂದೆ ಎಂಕಲಿ ಇರಿಂಚಿನ ಗೊತ್ತಾನ ಎಂಚ ಇರಗಳ ಪನಿ ತೆಚ್ಚಿಗೆ ಅಂದ ಅವಂಚನ ತಲೋಕೊಡು ಅಂದೆ ನಿಕ್ಕ ಕಡಮೆ ಎಂಕೆ ಇಚ್ಚ ಅವಡು ಓಲ್ ಬೈಲುಂಡಾ ಅವಳು ಗುಡ್ಡೆ ಹತ್ತಿಲ್ಲ ಓಲ್ ಗುಡ್ಡೆ ಉಂಡಾ ಅವಳು ಬೈಲಿತ್ತಿಲ್ಲ ಅಂಚ ಹೆಚ್ಚಿಗೆ ನನ್ನ ಕಮ್ಮಿ ಆವಡಿ ಆವಡಿ ಅಂದೆ ಅಕ್ಕನ ಆಲೋಚನೆ ಬರ್ತದೆ 14 ವರ್ಷದ ಪೊಣ್ಣುದು ಕತ್ತಿ ತೆರ್ತದೆ ಅಂದೆ ಆನ ಮುಖ್ಯನಿಂದ ಆಲೋಚನೆ ಮಾಡ್ತೆ ನನ್ನ ಈ ಭೂಮಿಯ ಮಿತ ಬದುಕಿನ ಆಸೆ ನಾನು ಕಟ್ತಿದ್ದೆ ಆ ಪೊರ್ತಾನಗ ಓದಿದ್ದರದನ್ನ ಎಂಚ ಬರ್ತನದನ್ನ ಅಟ್ಲೈನ್ ಪೂರ ತವರುದು ಅಟ್ಲೈನ್ ಪೂರ ಕೆರ್ತೆ ನನ್ನ ಪ್ರಾಣ ಹೊಡಿತಿನಾರೆ ಪುಣ್ಯಾತ್ಮ ಏನು ಉಪಕಾರ ಜನ್ಮ ಜನ್ಮಡ ಬರಪ್ಪ ಉಪಕಾರ ಅತ್ತಿಯ ಈರು ಬರ್ಪಾರ್ದು ಗೊತ್ತೇ ಇತ್ತಿದ್ದೀನಿ ಮತ್ತೆಂತ ನಿನ್ನ ಯೋಗವು ಒಂದು ಏರಂಡಲ ನಂಚಿನ ಆನವಗೆ ಮಲ್ಪನಂಚಿನ ಬೇಲೆ ಅಂದಲ್ಲ ಉಪಕಾರದ ಜವ ಸಂತೋಷ ಬರ್ಬೇ ಬಾಕಿ ಆಡಿ ವಂಚನೆ ಅಮಸಮಲ ಸ್ವರೂಪವನ್ನು ಬಾಕಿ ಆಪಿನಿ ಇದು ಕಡಿಮೆ ಬಾಕಿ ಆಡ ಬಗ ಅತ್ತಿ ಈರಿನ ಬಗ್ಗೆ ಕೇಂದ್ರ ಏರಿ ದಾನೆ ಸಂಗತಿ ಕುದರಿಂಚಿ ಅಂದೆ ಈರೇರನ್ನು ಹೆಂಗ್ ಗೊತ್ತುಂಡ ಇತ ಯಾನಂಚಿ ಓಪೆ ಎನ್ನ ಚೆರಿಕೆ ಬೇರೆ ಅಂದ ಮಗ ಏರ್ ಬರ್ತಿನಾರಿ ಬಾಬುದಾರಿಗೆ ದಾದಬುದಾರಿ ಪನೇರಂಜಿ ಇಲಾಸ್ ಕೊಡ್ಚ ಇಲಾಸ್ ಐದು ಬಿಡಕ್ಕೇನೆ ಇಲಾಸ್ ಅಲ್ಲಮ್ಮ ನಮ್ಮಲ್ಲ ಬುರದೇನೆ ಅಲ್ಲ ಅನ್ನದು ಈರಿನ ಮಟ್ಟಿ ಕಡಿ ಬಿಡಿಚ್ಚೋಡು ಕಡಿ ಬಿಡಿ ಒಂದಿನ ಈರಿನ ಬುದಾರಿ ಗಂಡದ ಬುರ್ದ ಬುದಾರಿ ಮುಂಜದಪ್ಪೆ ನನ್ನದಮ್ಮಿ ಐದದ ಅಜ್ಜಿ ಆಟದ ಈ ಆತನ ಹೊರಾಣ ಮೇಲೆ ಬಂದಿಚ್ಚೆ ಅಂಚವನೇ ಯಾರು ಅಂಚೆನ ಉತ್ತರ ಕೊಡು ಬುಳುಬುಳು ಕೊಡ್ಸಿ ಸರಿ ಅರ್ಥಾಪಿ ಲೆಕ್ಕಕ್ಕೆ ನೋಡಿ ಬಾಬುದಾರಿ ಎನ್ನ
గడి బీಳ್తాయి ఏం చేయాలి ನಾನು ಐಕ್ಯ ಬನ್ನಿ ಅವಸರ ಮಾಡ್ಕೊತೀನಿ ఎన్న ఊరు కచ్చూరు ಕಚ್ಚೂರುಡು ನೀರತ್ತ ಕಚ್ಚೂರುಡು ಆ ಎನ್ನ ಗುರ್ತಚ್ಚಿಂಡ ಅಜ್ಜನ ಗುರ್ತಪ್ಪು ಏರು ನಿನ್ನ ಅಜ್ಜಿ ಆ ಕಾಜಿ ಮಾರ ನನ್ನ ಮಗಳ ಇದೆ ಕಾಜಿ ಮಾರನಗಳು ಸುಮಾರು ಅಂತ ಗುರ್ತೊಂಡು ಅಂಚತ್ತಿಗೆ ಕಾಜು ಮುಗೇರಿ ಆ ಕಾಜು ಮುಗಿಯದೆ ಅರ್ನವ ಮರ ಪುಲ್ಲಿಯಾನ್ ಪುಲ್ಲಿ ನಿನ್ನ ಬುದರು ಎನ್ನ ಬುದರ್ ಮಾಲ್ದಿ ಬಹುಶಃ ಮಾಲತಿ ಬಂದು ಕೊಡತಾ ಮಾಲತಿಯ ಬಕ್ಕೊಂಜಿಯ ಅಂತೂ ಅದ ಅಪಭ್ರಂಶ ತುಂಡಾತನಿಂದ ಅಂದು ಅವು ಇತ್ತಿನ ವ್ಯತ್ತ ಅವನು ಲೋಕೊಡುಂಡು ಕೆಲವರಿಗೆ ಅಂದಿ ನಾರಾಯಣ ಬಂದು ಬುದರುಂಡು ಅಕನ ಲೆಪ್ಪುನೆಂಚ ಓ ನಾರಣ ವಲಯ ಇದೆ ಅಂದಿ ಕೆಲವರು ಚಂದ್ರಮಂಡಲ ಅಂತ ಬಿಡು ಕೆಲವರು ಮಂಡಲನೇ ಬಿಡ್ಕೊಂಡು ಚಂದ್ರನೇ ಲೆಪ್ಪು ಒಕ್ಕ ಕೆಲವರು ಉಂಡು ರಘುನಾಥ್ ಎಂದು ಬುದರುಪ್ಪು ರಘುಂದೆ ಲೆಪ್ಪು ರಘುಂದೆ ಲೆಪ್ಪು ರಘುಂದೆ ಲೆಪ್ಪು ಇಂಚ ಮಂಡಕ್ಕೆ ಪೂಜೆ ಕೆಲವರಿಗೆ ಶ್ರೀನಿವಾಸ ಎಂದು ಬುದರುಪ್ಪುನು ಸೀನೆಂದೆ ಲೆಪ್ಪುನೆ ಒಂದು ಅಂಚವಲ್ಲ ಆತು ನಂದು ಅದು ಕೆಲವರಿಗೆ ಜನಾರ್ದನ ಎಂದು ಬುದರಪ್ಪು ಜನ್ನೆ ಎಂದೇ ಒಂದು ಆತ ಲೋಕ ಅವಡು ಅವೆಂತೆ ಪ್ರಚಾರ ಉಂಟು ನಿನ್ನಡ ಬಾರಿ ಖುಷಿ ಆಯ್ತು ಇಂದು ಈ ಮಾತ ಬರಲೆ ಕತ್ತಿ ಅತ್ತಪ್ಪ ಕೆಲವು ಕೊಂಡ್ರು ಎಂಚ ಅಕ್ಕಲ್ಲ ಇದಾಡಿಯದು ಮುತ್ತು ಹೊಲ್ತುಂಟು ಇಲ್ಲ ಅದು ಇದಾಡಿಯ ಇಂದು ಕೆಲವು ಕೊಂಡಲೆ ಕತೆ ಬಂತು ಕತೆ ಬಂದಿನಿ ಅಕ್ಲ ಸ್ವಭಾವ ಸ್ವಭಾವ ಎಂಚ ನಿನ್ನಲೆ ಕತ್ತಿ ಈದುಲ ಏತು ನೀನು ಹಾಸಿಗೆ ಬಿಡ್ತು ನಾಚಿಕೆ ಅಂಚಕ್ತಿಯ ಒಂದು ಸಂಕೋಚನ ಬಿಡ್ದು ತನಕೊರಿ ಉಪಕಾರ ಮಾಡ್ತೆ ಅದಕ್ಕೆ ಏನ ಕೊಂಚ ಉತ್ತರ ಕೊಡುವಂತ ನನಗೆ ಎಂತ ಅಭಿಪ್ರಾಯ ಎರಡಕ್ಕೆ ಅಂತ ಅವಿಟ್ಟು ಖುಷಿ ಆಯ್ತು ಕೆಲವೊಬ್ಬರು ಒಳ್ಳೆ ಕೊಂಡಿಲ್ಲ ಇಲ್ಲ ಅದು ಬಿದ್ದಾಡಿ ನಿಜ ಬಿದ್ದಾಡಿ ಅಂತ ಮೂಳು ಕತ್ತೆ ಪಾಡಿಲ್ಲ ಅದೇಂಚಿನ ಜುಮಾದಿಗೆ ದರ್ಶನ ಅಂಚತ್ತಿ ಚೊಮ್ಮುದೈ ಪೌಡಪ್ಪಗ ಅಂಚತ್ತಿ ಒಂದು ರೀತಿಯ ಮಂಗನೆ ಇಲ್ಲಡ ಬಂದು ಪುಯರಿ ಈ ಮೂಲು ತರಕಂತ ಬನ್ನು ಅವಲೇ ಮಂಡ್ಯದರ್ಪುಡು ಆ ಪಾಪ ಪೋಡಿಗೆ ಪೋಡಿಗೆ ಪಕ್ಕ ಕೆಲವು ಇತ್ತ ಇನ್ನು ಪುರ ಗುರ್ತನತ್ತಿ ತಾನ ಅಂತದಿದ್ದಿ ನಾವು ಅವು ಅತ್ತಿಯ ಒಂದು ಸೇಲೆ ನಡಪು ಸೇಲೆ ಇಂಚನ ಅಂತ ಗೊತ್ತುಂಟಾ 4 ಜನ ಸೂಪಿನ ಕುದುವಾಡು ಅಂಚ ಪಕ್ಕ ಕೆಲವೇರಿ ಪಕ್ಕ ಕೆಲವರು ಮದ್ಮೆ ನಿಜ ಮಂದಿ ಬಣ್ಣ ಹೋಗ್ಬೋದು ಅಲ್ಲಿಗೆ ಮದ್ಮೆ ಅಲ್ಲಿಗೆ ಮದ್ಮೆ ಆತುಜಿ ಒಂದು 4 ಬಾಲ್ಯದ ಅಮ್ಮಿಗೆ ನಾನೆಂದು ಅಂದ ಬಣ್ಣ ಅಂದ ಬಣ್ಣ ಅಂದ ಬಣ್ಣ ಅಂದ ಬಣ್ಣ ಅಲ್ಲಡೆ ಅಲ್ಲಡೆ ಅಂದ ಬಣ್ಣ ಈಗ ಮದುವೆ ಆಯ್ತನಾ ಮದ್ಮೆ ಈಗ ಮದುವೆ ಆಯ್ತನಾ ಆಯ್ಕೆ ಈರೆಗೆ ಮದ್ಮೆ ನಾನು ಏನತ್ ಬಂದೆ ಮದುವೆಗೆ ಏನ ಗಂಡಿ ಧರ್ಮಕ್ಕೆ ಲಾಭ ನಾನು ಅವ್ವಲಿಗೆ ಅರ್ಥ ಆಪುನ ಅನ್ನಂದ ಅಂಚ ಕೆಲವುಲ್ಲ ಒಂದಿನ ಮುಂದೆ ಹೊರಂದು ಆಂಡ ಏನೋ ಸ್ವಭಾವತ್ತು ಏನ ಪ್ರಶ್ನೆಗೆ ಉತ್ತರ ಕೊಡ್ತೇನೆ ಆಂಡ ಏನು ಊರು ನಿಂಗೆ ಗೊತ್ತಾಯ್ತು ವರ್ತಮಾನ ಕಾಲೋಡು ತುರು ಒಪ್ಪೆನ ಮುಂಡಲ ಕುಂಕುಮದ ಲೆಕ್ಕ ಎಂಕಿ ಈ ಸ್ವರ್ಣಕ್ಕೆ ಏನಾಗಿ ಓಲೋ ಯಾಪನ ಕೇಳಿದ್ರೆ ಎಂಕ್ ತೋಜು ಈರ್ನ ಅಮ್ಮೇರಿಗೆ ಒರಿಯನಂತ ಬೇರೆ ಅಂಚಿ ಇಂಚಿ ಪೋನಾಗ 6 ಏರು 6 ಏನೇರ ಅಂದ ಸಂಶಯ ಆತನೆ ಕೊಂಜೆ ಹಚ್ಚಿಡಾಯಿನ ಅಂಚಪುರ ಆಪುಜ ಇದಗೇನು ಹೇಗೆ ಆ ಕಾಲೋಡು ಮಿಂಚೊಂದು ಎರ್ನಾಡು ಇತ್ತಲಂಚೆಲೆ ಮಿಂಚೊಂದುಂಟು ಕಮ್ಮಿ ಆರವಲ್ಲಿ ನಲ್ಲ ನೆನ್ಕೊಂಡು 5 ಹೆಚ್ಚಿಗೆ ಹೋಗಿ ಕಾರಣ ಯಾನ ನೀ ಚಾರಿಪೋಲಿ ನೆರಮನೆತ್ತಿಯ ಅಲ್ತ ಊಟ ಅರಸು ಧರ್ಮರಾಜ ಬಂದೆನ್ನ ಬುಧ ಹೇಗೆ ಸೈಪಿನ ನಿಕ್ಕೆ ಉಪಕಾರ ಮಾಡ್ತೀನಕ್ಕ ಎನ್ನ ಬುದ್ಧಿಗೆ ಬನ್ನೆ ಈತ ಮಲ್ಲ ಒಂದು ಅರಸು ಮಗಿ ಅವರ ಈತ ಮಲ್ಲ ಉಪಕಾರ ಮಾಡ್ತಿನಾರೆ ಈ ರೇರಿಂದ ಹೆಂಗ ಗೊತ್ತಾವಂದು ಕೊಡತ್ತ ಮಣ್ಣು ಬಾಡಾಡಿ ಮಣ್ಣು ಬಾಡಾಡಕ್ಕೆ ಪಕ್ಕದಾಲತ್ತಿ ಆಡಿ ಎನ್ನ ಪರಿಚಯ ಬಂಡತೆ ಬರ್ಬೇಕು ಅರಸು ದಿಕ್ಕೇರಿ ತಡ ಕರ್ಕೊಂಡು ಕೊಡ್ತಾರೆ ಪಾರ್ವತ್ತೇರಿ ನನ್ನ ಪ್ರಾಣ ಒರಿಪಾಯೇರಿ ಬಾರಿ ಮಲ್ಲ ಜನ ಬಾರಿ ಮಲ್ಲ ಬಿಡ್ಸ ಈಗ ನನ್ನ ಬಾಕಿ ಆಗ್ತದ ಮುಂದೆ ಬಾಕಿ ಇದು ಬಾಕಿ ಆಗೋಣ ನೀನು ಮೋಸ ತಾನೆ ದೋಸೆ ಬತ್ತು ನಂದು ದೋಸ ಹೋಗ ಒಳಗೆ ಮುರ್ಕು ಬೇಗ ಮುರ್ಕು ಬತ್ತ ದೋಸೆ ಮುರ್ಕುನ ಮಾಡ್ಕೊಡಿ ಅಂದಯ್ಯ ಈ ನೀಡು ಮುರ್ಕು ಸರಿಗೆ ಮೇಯ್ತಿತ್ತಿನ ಕುರವರಿ ದೋಸ ಅಪ್ಪಣೆ ಇರ್ಬೋದು ಮುರ್ಕು ಬೇಲಿ ಗೊತ್ತುಜ್ಜ ಕಾವಿಯನ್ನು ತೊಟ್ಟು ತಿರುಗುವವರೆಲ್ಲರಿಗೆ ಕಾಮನ ಬಿಡಲಿಲ್ಲ ಕಾವಿಯನ್ನೊಟ್ಟು ತಿರುಗುವರೆಲ್ಲ ಕಾಮನ ಬಿಡಲಿಲ್ಲ ಈನ ಗಾಡಿ ಚಂದ್ರಮಂಡಲದ ಚಡವ ಬಡ್ತುಜ ದೋಸೆ ಬರು ಉಗ್ರ ದೋಸೆ ಗೊತ್ತಾಡಿ ಓ ದೋಸೆ ಪಂಚಮಹಾಪಾತಗಳು ಬೇತೇನೆ ಉಂಟು ಐಟ್ ಒಂದು ನಾಗಹತ್ಯೆ ಗೋಹತ್ಯೆ ಶಿಶುಹತ್ಯೆ ಭ್ರೂಣಹತ್ಯೆ ಕೆಲವು ಸ್ತ್ರೀ ಹತ್ಯೆ ಒಯ್ಕೊಯ್ಕ ಎಂಚಿನ ಪರಿಹಾರ ಇತ್ತ ಗೋಹತ್ಯೆ ಮತ್ತು ಅನ್ಪಡು ಗೋಹತ್ಯೆ ಅನ್ನದ ಪರಿಹಾರ ಎಂಚಿನ ಪರಿಹಾರ ಮತ್ತೆ ಪರಿಹಾರ ಗೋಕರ್ಣ ಮಾಡು ಅಡೆಗೆ ಮುಗಿಂದ ಅಡ್ಡೆ ಮುಗಿ ನಾಗಹತ್ಯೆಗೆ ಅಶ್ಲೇಷ ಬರಿ ಕೊಟ್ಟಮಂಡಲ ಕೆಲವರ ಮೂರು ಬಿತ್ತಿಲ್ಲ ಅಶ್ಲೇಷ ಅವಾಂಟಿ ಇತ್ತೆ ಎಕ್ಕಡಿ ಚೀರಡ ಬಾತಿರಿನೇ ಅಂದಪ್ಪ ಸುಮಾರು ಕೊಡ್ತಾಂಡಿ ಅತ್ತ ಎಂಕ್ ಬತ್ತು ತಾಂಟಿ ಏನಜ್ಜ
ತಾಂಟುಡು ದತ್ತಾವು ತಾಂಟದು పోయి ಅಂಬರಪ್ಪು ಅನ್ನ ಅಂಬರಪ್ಪುಡಂದ పోడుంద ತಾಂಟದು ನಂದಿ ಯಾನಿಂಚ ಮುಟ್ಟಿನಂದ ಅದು ನಿಶ್ಚಯವನ್ಯ ಈರಿಂದ ಎಕಡದ ಪಕ್ಕ ಮುಟ್ಟಿನೇ ಮಂಡದ ಏರಿಯರ್ನ ಬುದಾಲ್ದ ಹಣ್ಣುಗಾಯಿ ಎಕಡದ ಪಕ್ಕ ಮಲ್ಬೋದು ಚತ್ತು ಬನ್ನೆ ನನ್ನ ದೋಸೆ ಬತ್ತುಂಡು ಏರಾನ ಮಣ್ಣು ತುಯ್ಯರ್ ನಟ್ಟೆ ಅಯ್ಯೋ ಕಾಡ್ದ ನಡುಟ್ಟು ಪ್ರಾಯದ ಬತ್ತಿನ ಪುಣ್ಣ ಮಗಲ ಹಣ್ಣು ಮಗಲು ಓಲ ಅಂಡಲ ಒಂಜಿ ಗುಟ್ಟದ ಜಾಗಿಡ ಬಾತಿಯರಿ ಬಿಡ್ತಂಡ ಓಮನ್ನು ಪುನಕಲು ಏಜ್ ಜನ ಬೋಡಿ ಎಷ್ಟು ಜನ ಬೋಡಿ ಈ ಪ್ರಪಂಚ ಮನ್ಪೆಂದ ಕುಲ್ವೇರ ಕುಲ್ಲುಜೇರಿ ಗುರು ಗೋಪೇರು ಧರ್ಮರಾಜರು ಕಾಡುಡಿಯರ ಪೊಣ್ಣನ ಮಿತ್ತು ಪಾವನ್ ಪೊನ್ನಾಡ ಪಾತ್ರ ಆ ದೋಸೆ ಬಿಟ್ಟು ಪರಿಹಾರ ಯಾ ಪಲ್ಲಕ್ಕೆ ನೋಡುವ ಈರು ಪಂಡಿಲ ಕನೆಗೆ ನನ್ನ ಪೋಯ್ಬೇಕ ಅಂಗನೆಂಗನೆ ಮಂಡ್ರಲ್ಲಿ ಅಂಗನೆಂಗನೆ ವರ್ಪುನ ಜಾತಿ ಇದು ದೋಸೆ ಪರಿಹಾರ ಆ ಜಾತಿ ಏನತ್ತ ದೋಸೆ ಪರಿಹಾರ ಆವಡಿ ಪಲ್ಲಕ್ಕೆ ನೋಡು ಖಂಡಿತವಾಗಿ ಬದುಕಿಗೆ ಕೊರಡುವನು ಬದುಕಿಗೆ ಕೊರಡು ಅನು ಈರೆಂದು ಕಾರಣ ಬದುರಗ ಪಡೆ ಕೊರಡು ಅನು ಉಪಕಾರ ಮತ್ತಿನಾರು ಏನು ಬರ್ತಾರೆ ಮತ್ತೆ ಕಾರಣಗಾತ್ರ ಈಗ ದಾಕ್ಷಿಣ್ಯದ ಉರ್ಲಿಗೆ ಅನ್ನ ಚಿಕ್ಕದ ಬೂರಿ ಈಗ ಬಾತಿನಿಗೆ ಆಪೂಜಿ ಇಜ್ಜಿಂದ ಮನೆ ಅಂಕ ನಾಳೆ ಬತ್ತಿಜಿ ಆಯ್ನ ಇರ್ದ ಅವರ ನಿನ್ನ ಪರಿಸ್ಥಿತಿ ಇಡೇ ಆದ ಬತ್ತಿದೆ ಈರೇನ ಮಿತ್ತಿ ಕೈ ಮಾಡ್ತಾರೆ ಇಂಚಿನ ದಿನ ಪೂಜತೆ ದಿನ ಕರಿಗಳು ತುಂಬಲ ಕೊಲಾಂಡಲಿನ ಬದುಕಡಿ ವ್ಯತ್ಯಾಸದಾನಲ್ಲಿ ಹೆಚ್ಚು ಕಡಿಮೆ ಆನಂದ ಇಲ್ಲಿ ದಿನ ಬದುಕದು ಉರಿವಿನ ಇಂಚ ಬದುಕಡು ಬಂದೆ ನನ್ನ ಮದ್ನಾಪೆ ನಾನು ಮದ್ನಾಪೆ ನಿನ್ನ ದಾಕ್ಷಿಣ್ಯ ತಂತಿಯನ್ನು ಮಂಡೆ ವೆಚ್ಚ ಮಾಡ್ಕೊಚ್ಚಿ ಅಂಚಿನ ಅಂಚಿನ ಆನತ್ಯಾನು ಇತ್ತನೆ ಪೋಪಿನತ್ ಇತ್ತೆ ಪೋಂಡದಾನ ಅರಸಲು ಒಡ್ಚಿನ ಪೋಯ ತಿರ್ಗೇರೆ ಕಾಡ್ದ ಕೊಂಡು ಎತ್ತಂಬತ್ತೇರಿ ಎನ್ನ ಮೋನಿ ಮಾನ ಮರ್ಯಾದೆ ಉಂಟ ಊರು ಕೆಲವು ದಿನ ಪಾಡು ನಾನು ಊರು ಪೋಪೆ ಊರಿನ ಮಲ್ಲ ಜನಕ್ಕೆ 10 ವ್ಯಾನು ಒಂಜಿ ಎಡ್ಡೆ ಮುಹೂರ್ತ ತೂಪೆ ಎಡ್ಡೆ ಮುಹೂರ್ತ ಹಾಳು ಮುಹೂರ್ತ ಉಂಟು ಮುಹೂರ್ತೋಡು ಕೆಲವು ಮುಹೂರ್ತ ಉಂಟು ಕೆಲವು ಸೃಷ್ಟಿ ಮುಹೂರ್ತ ಉಂಟು ದೇವಂಡ ಇಂಚಿನ ದಿನೇ ಆವಡು ಮಾತೆಲ್ಲ ಬರೋಡು ಅಚಂಡ ಪುರ್ಸೊತ್ತಿಜ್ಜಿ ಬಟ್ರೆ ಐತಾರದಲ್ಲಿ ಪುರ್ಸೊತ್ತಿಜ್ಜಿ ಐತಾರ ಬಾಗಿದಗಳಿಗೆ ಬರೋ ಪುರ್ಸೊತ್ತುಂಟು ಅವಾಗ ಎಂಚ ಆಂಡಲ್ ಒಂಜಿ ಮುಹೂರ್ತ ಇದು ಸೃಷ್ಟಿ ಮಲ್ಪಲೆ ದೋಸತ್ತು ನಾಲ್ಕಲಿಗಿದ್ದಾನೆ ಅಂಚಂದು ಐಕೆ ಸೃಷ್ಟಿ ಮುಹೂರ್ತ ನೆನಪಿ ಒಂದು ಅಂಚತ್ತೆ ಬಾ ಜಾಗ್ರತೆ ಒಂಜಪ್ಪು ನೋಡ ಹತ್ತೊಂದು ಎನ್ನಲ್ಲ ಹತ್ತೊಂದು ಎನ್ನ ಪರಂಪರೆ ಎಂದು ಬೈದಿನ ಅದು ಇನ್ನೊಂದು ಬೇಟೆಯರ್ನೆಲ್ಲ ಅಂಚತ್ತಿಯ ಪರಂಪರೆ ಎಂದು ಬೈದಿನ ಒಂದು ರಾಜ ಮುದ್ರಿಕೆ ನಿನ್ನ ಧೈರ್ಯ ಕೊಡ್ತೀನಿ ಇಂದು ಈರೇ ಬರ್ಬಾರಿ ಯಾ ಬರ್ಬೆ ಇನ್ನೇನು ಬತ್ತೊಂದು ಅಲ್ಪ ಬರ್ಬೆ ಬರ್ಚಿ ಎಂದು ಅದೇನ ಕೇಂದ್ರ ನಿಂಚ ದಾದಂದು ಮುದ್ರೆ ಮೂಲ ಯಾನೇ ಬರುವೆ ತತ್ತನೆ ಯಾನಿ ಗಂಟು ಬರ್ಬೆ ಬರ್ಚಿ ಎಂದು ಬರ್ಚಿ ಎಂದು ಬರ್ಚಿ ಎಂದು ಅಜ್ಜ ಏನೋ ಇದೊಂದು ಬೋದು ತಲೆ ಕಡಿಪೆಯಿಂದ ಕತ್ತಿ ಜೆಪ್ಪುನಾಗ ಅಜ್ಜ ಜಗತ್ತಂದು ನರಮನೆ ಬರ್ತದೆ ಎರ್ನಾಡ್ದ ಅರಸುಲಿಗೆ ಧರ್ಮರಾಜರ ಬುದಾರಿಗೆ ಒಂಜಿ ಕತ್ತಿ ಬೀಜಾದೇರಿ ಸ್ವಲ್ಪ ಬಲ್ತದೇರಿ ಹಾಕಿ ಪಾರಿ ನೆಟ್ಟು ಪಂತು ಕೊಡಿಪಾರು ಎಷ್ಟು ಕೊಡ್ಲಕಟ್ಟು ಜವನಿ ಗೊತ್ತು ನೆಟ್ಟೆ ಉಪಕಾರ ಮಾಡ್ತೀವಿ ಅಜ್ಜ ನನ್ನ ನೆಟ್ಟು ಉತ್ತಿನ ಬಿಡ್ತೇವೆ ನವ ಪೋಯ್ ಅಜ್ಜ ನವ ಪೋಯ್ ನಂದು ಮಾಡಿದ ಬಗ್ಗೆ ಗೆರೆಚ್ಚನಿಲ್ಲ ನನಗೆ ಮರಳಿ ಜೋ
ಎಂಚಿನ ಕರ್ಮ ಏನೇನ ಎಂಚಿನ ಇರ್ನ ಪುನಃ ಕಟ್ಟಾಯಿ ಒಂಚ ಬರ್ಸ್ಬೇಕಂತ ಕೊರಿಯಾರ ನಿನ್ನ ಖಂಡನ ತರಕ ಪಾಡಿನ ಬಂಡರು ಯಾನು ಸದ್ಯ ಆಲೋಚನೆ ಮಾಡ್ತೆ ಆನ ತರಕ ಪಾಡಿ ಮನಿಪದಿ ಗುಲಿಯರ ಓ ದೇವರೇ ಮರ್ಲರೇಕ ತಿಳಿತೇರು ನಳ್ತೇರು ಪುಡರಿಯರು ರಾತ್ರಿ ಬಲ್ಪ ಹೊರದಂಡ ಓಡಗ ಪೋತಿರಮ್ಮರೆ ದೇ ಯಾನವ ಭಸ್ಮ ದಾಯ ಕೊಡ್ತೀನಿ ಗೊತ್ತಾಗ ದಾಯ ಮಗ್ಲು ಪತ್ತೋಡು ಉಂಡೆ ಕೊಡ್ತೀನಿ ಅವಾಗ ದಾರಿಗೆ ಭಸ್ಮ ಮಾಡಿ ಮರ್ಲಿ ಬಂದದ ಬಕ್ಕಂಚಿನ ಆಮೇಲೆ ಆರಿನ ಖಂಡನತೆ ಎಂಕೆನ್ನ ಖಂಡನೆ ಬೋಡು ಓಳೆ ಬೋತಿರದು ತೂಲೆ ನಾಡ್ಲೆ ಇಡಲೆ ತುರ್ಬಲೆ ಪೋಲೆ ಪೋಲೆ ಯಾನು ಕೋಪೆ ನಾಡುವೆ ತಿಕ್ಕಂದಾಂಡ ಲೆತ್ತೊಂದು ಬತ್ತದ ನೀರುಡು ಮುರ್ಕದಿ ಹೌದಾಯಿ ಒರಿಂದ ಎಂಕ ಬಂಗಂತ ಅಂಚ ಅರ್ಥ ಆಯ್ತಿ ದೇ ನಿನ್ನ ಕಂಡನಿ ಮುಲ್ತು ಕೋವಡುಂದು ಮಂಡೆ ಖರ್ಚು ಮಲ್ತನೆ ಯಾನ್ ಅಂತ ಈತನೇಟ ಬೆಂದಿಲ್ಲ ಯಾನ್ ದಾಯ ಕೊಡೋದು ಗೊತ್ತುಂಡ ಪಟ್ಟೋಗು ಬಡದ ಇರು ಎಂಚಿನ ಮಲ್ತಾರಿಗೆ ಎಂಚಿನ ಮಲ್ತಾರಿಗೆ ಯಾನು ಮಲ್ತಿನ ಬೇಲೆ ನಿಕ್ಕ ನಾನಲ್ಲ ನೆನಪಿದ್ಯ ಎಂಚಿನ ಮಲ್ತಾರ ದಿಬ್ಬನ ಬಂದಾಗ ಮೈಯಗೆನ ಮಂಡೆಗೆ ಹಾಕಿನಿ ಆಲ್ಡೈತೆ ನಂಚಿನ ಬಂಗಾರ ಬತ್ತೇನೆ ನಿನ್ನ ಕೇಕಲಿಗೆ ಬಾಡ್ಪಾಯಿನಿ ಬತ್ತದ ಚಂದನ ಬಾರಿಗೆ ಏ ಮೈಯಗೆ 100 ರೂಪಾಯಿ ಆತೇನ ಇದೇ ಬತ್ತ ಬೊಗ್ಗಿನ ಹಿಡ್ದು ಬೊಕ್ಕ ಆ ರಟ್ಟು ಜೋಕುಲಿ ತಿನ್ನಂಡ ಎನ್ನ ಅಲ್ಲೆಗ ಮುಲ್ಲುಂದು ಎನ್ನಿದು ಕಟುಕೇಡಲ್ಲಿ ಎಪ್ಪಡಾದ ಅಕ್ಲಿನ ಕೆರಿಯರ ಕಡಪುಟ್ನಿ ಯಾನು ಓಹೋ ಕಾದಾಲ್ಪನಿ ಗ್ರಾಚಾರ ಒಂಜಿ ಉಚ್ಚು ಬತ್ತನ ದೇಶದ ಅವರ ಬೆದ್ರೊಂಡೆಲ್ಗೆ ದೂರ್ದು ಎನ್ನ ಕಣ್ಣು ಒಂಜಿ ಹೋಯ್ತು ಅಂದ ಒಂದು ಮಾತ ಈಗ ಬಡದ ಯಾನು ಅಂದ ದೇ ಅಮ್ಮೇರೆ ಪಾತಿರ್ನಾಗ ಎರಡ ಪಾತಿರ್ನ ಬರ್ಬಂತ ಆಲೋಚನೆ ಮಾಡ್ಕೊಳ್ಲೆ ಈ ಮಲ್ಲಿಗೆ ಎನ್ನ ನಂದು ಮಾನಿಲ್ಲ ನಮ್ಮ ಮಗಲು ಅವ ಹೆಂಗ್ ಗೊತ್ತುಂಡಿ ಇರೇ ನಮ್ಮೇರೆ ಅಮ್ಮೇರೆ ಅತ್ತ ಇದ್ದೆ ಯಾನ ಮಹಾರಾಣಿ ಇದ್ದಾನೆ ಈ ಮುರಾನೆತ್ತು ಕೋಡೆ ಮೂಲ ಪಟ್ಟದ ಬಲೆ ನಮ್ಮಲೆ ಇಡಲಿ ಇಡಬಲೆ ಯಾನ ಫಂಡಿ ಲೆಕ್ಕ ನೋಡು ಗೊತ್ತಾಗತ್ತ ಯಾನ ಫಂಡಿ ಲೆಕ್ಕ ನೋಡು ಕಾಲಚಕ್ರ ತಿರ್ಕದ ಎನ್ನ ಕಟ್ಟಪ್ಪನೆ ಈ ರೀತಿಯಲ್ಲೇ ಮುಳ್ಬಾರ್ದು ಬೋಡು ಈರ್ಬೋಡು ಯಾನು ಪಾವಾಯ ಅಂದ ಯಾನು ಬೋಡ ನಾ ಕಾರಿಗೆ ಎನ್ನೋ ಸಾತಿಗೆ ಏರ್ ಅಡ್ಡ ಉಂಟು ಏರ ಅಕ್ಲೇನು ದೆಪ್ಪ ಅಂತ ಯಾನು ಪಾವಾಯ ಯಾನ ಅರಸುಲಿನ ಬುಡೇದಿ ಗೊತ್ತಾಗತ್ತ ಬೊಡೇದಿ ಅಂದು ಬೊಕ್ಕೊಂಡೆ ಯಾನು ಬೊಕ್ಕ ತೂವನು ಯಾವ ಎಣ್ಣ ಇಸಾಯ ಗೊತ್ತಿದ್ದೀರಾಗ ನಿಕ್ಕಲ ಎಣ್ಣೆ ವಿಷಯ ಗೊತ್ತಿಚ್ಚಿ ಯಾನು ಕೋಪ ಆತನ ನರಮಂದಿ ಅತ್ತಿ ಯಾನ ಕೋಪ ಆತನ ನರಮಂದಿ ಅತ್ತಿ ಯಾನ ಅಮ್ಮಗ ಹುಟ್ಟುನೇನು ಐನು ಪೂದಿ ಅಪ್ಪೆಡನೆ ಕೇಳ್ನ ಎಡ್ಡೆ ಯಾರು ಕೋಪ ಆತನ ಬಿಡಿ ನಾನಪ್ಪ ಪಿಲಿ ಅದು ಅವಡ ಈ ಪಿಲಿ ಅಂದ ಯಾನ ಪಿಲಿ ಅಂದ ರಾಕಿಜಲ್ಲ ಪಿಲಿ ಅಂದ ನಾನು ರಾಕಿಜಲ್ಲ ಪಿಲಿ ಅಂದ ಪರ್ಕೊಂಡು ಗುಲ್ಲುನಿ ಅಂದ ನೀನು ಬದಲ ಮನೆಗೆ ಗುಲ್ವಾರ ಆತ ಸುಲಭ ಗುಲ್ಯಾರ ಯಾನು ಬಿಡುವೇನಾ ಅಂದ ಆನಿ ಮಂಡರ ಹೆಚ್ಚಿನ ಅಲ್ಲ ಮಂಡೆಗೆ ಹಾಕಬೇ ಅವೇನು ಮುತ್ತ ಬಂಗಾರ ಪ್ರದೇಶ ಬಾಡು ಆತ ಬಾರುಂಡೆ ಇನ್ನು ಮಹಾರಾಜನ ಮೇರೋದಿಲ್ಲ ಪಟ್ಟದ ಮನೆಗೆ ಬತ್ತ ಕುಳುದಾರಿ ಯಾನ ಮಹಾರಾಣಿ ಅವ್ರನ್ನ ಆಲೋಚನೆ ಮಾಡ್ತದೆ ಕೇಂದ್ರ ಕುಡ್ದು ಕೊಡ್ತಿದಾರತ್ತ ಕುಳ್ಳುಲೆ ಇನ್ನು ಎಚ್ಚಗೊಳ್ಬಾರ್ದು ಎಂತ ಸಮಯ ಕೊಳ್ಬಾರ್ದು ಯಾನ ಸೂಪೆ ಯಾನ ಮನೆ ಪಂದ ಕುಲ್ಲ ಯಾನ ಇದ್ದ ಬೋಪೆ ಓಡೆ ಓಡೆ ಬಾಬುಜಿ ಊರ್ದ ನಾಳೆ ಜವಾನೇರ್ನ ಹೋಯ್ತಾರೆ ಬೋಪೆ ಇತ್ತನ ಕಂಡ ನಿಪುಣ್ ನನ್ನ ನಾಯಿ ಜಾವನೇರ್ ಬೋಡ ಅದು ನಾಯಿಗೆ ಅಕ್ಲಿಂದ ಬರ್ತಾವನ್ಪೆ ಅಂದ ಮನೆ ಪಂದ ಪಕ್ಕದ ಬರ್ಬುಜರಾಗಲಿ ಬಣ್ಣಗ ನಾಳೆ ಕಲ್ಲು ಪತ್ರದ ಬಂದ್ಬೇಕಾಯ್ತು ಕುಕ್ಕು ತಾಲ್ಪೇರತ್ತಿ ಅಂತ ಕುಲೋನಿ ಪೂಜಾರ ಆ ಕಲ್ಲಡೆ ಇರ್ನ ಮಂಡೆಗೆ ಯಾನ ದಕ್ಕಾಯಿಜಿ ಇರ್ನ ಮಗಲ್ ಏನು ಮೊಳ್ಳಿಗೆ ತಾವೇ ಆಲೋಚನೆ ಮಾಡ್ತವಲ್ಲೆ ಗೊತ್ತಾನತ್ತ ಇರಗ್ಲ ಕಲ್ಲ ತಿಕ್ಕುವ ನಿನ್ನ ಜಾವನೇರ್ ಬರಡಿ ಅಂದ ಬಣ್ಣಗತ್ತ ಬಣ್ಣಗ ಎಂಕಲ ಬೊಲ್ಲು ಗಲ್ಲು ಅಂದ ಯಾನ್ ಮನೆ ಬಂದಲ್ಲ ಇತ್ತೆ ಬಂದು ಜವನಿನ ಬಂದ್ಪೆ ಅಣ್ಣ ಇಡೆ ಬಲೆ ಯಾನ್ ಅರಸುಲ್ಲ ಬುಡಿದೆ ಅತ್ತು ಈ ಮಾಡಿನ ಮಗಲು ಮಲ್ಲಿಗೆ ಬಲೆಣ್ಣ ಬಲೆ ಮಾತಾಡ ಬಂದೆ ಯಾನ್ ಮಲ್ಲಿಗೆ ಅಂತ ಮಾತಾಡ ಬಂದೆ ನಮ್ಮ ಪಟ್ಟದ ಮನೆ ಬಿಡುದು ಬರಿ ಆತೆತ್ತ ಬಿಡುದು ಹೋಯ್ತಲ್ಲ ದಿನ ಬರಡಿ ಅಂದ ಹೋಯ ಬರ ಸಂಗತಿ அரசி மோண்டுல அத்து மாநிலே ஒரு கோபத்தின சனியே ஒரு புலா யுவராஜனு அரசி மோண்டுல அத்து மாநிலே ஒரு கோபத்தின சனியே ஒரு புலா யுவராஜனு
ಅದು ಅರಸು ಮಗಳತ್ತು ಆಹಾ ಇಂಬೆ ಈ ಇಲ್ಲಿ ಹೋಗುന്ന ಶನಿ ಉಡು ಹೋಗುದಿಂಬೆ ಅಂಚನೆ ಅದರ ಇಂಚ ಮಾತ ಅನ್ಯಾಯ ಮೂಲ ಅವನುಂಟು నేను తూదుల యాని మదుపనే కుల్లోనా ఖండితవాద కుల్లే ఉంటేన ఇల్లద ಋಣ ಉಂಡೇನಡ ಋಣ ಸಂದೋಗಡುಂದ ಯುವರಾಜರ ನಾಡೋಡು ಯುವರಾಜರ ನಾಡು ಸತ್ತ ಪಂಡಿತ ಮೊದಲೇ ಮಲ್ಪೆ ಮೇಲೆ ಊರೂರು ತಿರ್ಕೊಂಡು ವೈರಾಗ್ಯ ಮೂರ್ತಿಯ ಬಂದೆ ನಂದನೆಯೇ ಸೇರಿಯೇ ಅಶ್ವತ್ಥ ಮರದಡಿ ಸೇರಿಯೇ ಅಶ್ವತ್ಥ ಮರದಡಿ ಕೂಗ್ರಿನಿ ಮಾರುಬತ್ತು ನನ್ನ ಪೂಡ್ಯ ಅಂಗಿ ಮಚ್ಚರ ಬಂದ್ಬಿಡವು ಪ್ರಪಂಚದ ಏರೆಲ್ಲ ಬುಡ್ದು ಬೋತಿಗೆ ಬಂದ್ಬಿಡಿಗೆ ಅಣ್ಣನೇ ಸಾಕ್ಷಿ ನೀಗ ಬೇರುದಳ ಕೈತನ ಗುಳೆಂಕಲ ಊರದಕ್ಕೂ ಮಾತಾ ಏತು ಗುಗರಂದಿದ್ದೇನೆ ಸೂರ್ಯ ಚಂದ್ರ ಲೆಕ್ಕ ಇನೇ ಪಕ್ಷಿಗಳ ಲೆಕ್ಕ ಚಂದನ ಬಾರಿದ ನಂದನ ಬಾರಿದ ಬಾರಿ ಪ್ರೀತಿ ಮೋಕೆಡುವುದರಿಂದ ಬಂದಿದ್ದೇನೆ ಮುಂದಿನ ದಿನ ಬಗೆನಾಯರ ಲಡೈಗೆ ಹೋಯಿನಾಯ ಆ ದಂಡನೆ ಗೆಲ್ತದು ವಿರ ಬಂದಾಗ ಅಣ್ಣನ ಮನಸ್ಥಿತಿಯೇ ಬೇತೆಯಾದ ಹೋದನಂತ ತನ್ನ ಬುಡೆದಿಡ ವಿಷನು ಕೊಡ್ದು ಎಂಕ್ ಪರ್ಫಾಲವನ್ನು ಬಂಡನಾಯಿ ಅವಾಗ ಎನ್ನನೇ ಕೆರುಡುವ ಆಲೋಚನೆ ಮಾಡ್ತಾಯಿ ಎನ್ನಣ್ಣಿ ಐದಾವರಣೆ ವೈರಾಗ್ಯ ಬರ್ತದೆ ಅರಮಣದ ಬೋಟಿ ಸಂಸಾರದ ಬೋಟಿ ಏಳ ಬೋಟಿ ಬಂದ್ಬಿಡ ಉದ್ದೇಶನೆ ತಿರುಗಾಟದ ಬಿದಾರದೆ ಕ್ಷೇತ್ರ ಪೂರ ಸಂದರ್ಶನ ಮಾಡ್ತದೆ ಕಡೆ ಕಾಣಗ ಈಡೆ ಎತ್ತದೆ ಮೂಳು ಕುಳ್ಳಿದೆ ಏನೋ ಬರ್ತದೆ ತೋಜಿಲಂತ ಎರಪಾಯಿ ಎರಪಾಯಿ ಉದ್ಯಾರ ಮೂಡುದ ಉಗ್ರಾಣಿ ಕಾರ್ಯದ ನಿತ್ಯ ಕೂಕ್ರೆನೆ ಪಣೆ ಪಲ್ಲಗ ಏರಪ್ಪ ಈ ಏರಪ್ಪ ಆಯಾಸ ಪರಿಹಾರಗಳು ಭರತ ಅಡಿಕೆ ಬಿಡೋದಿತ್ತೆ ಊರೊಂದು ಸೀದಾ ಇನ್ನ ಕೈತಡೆಗೆ ಬಂತ ಅಡ್ಡ ಊರೊಂದನ್ನು ಬಂದೋದಿಲ್ಲ ಹೆಂಗೆ ಹೋದವನೇ ಅಂದ ಇಲ್ಲ ಹೆಂಗೆ ಏರಿ ಕೂಗ್ರೆ ಅತ್ತಯ್ಯ ಕೂಕುಲಿ ಅಂದ ಯಾನ ಕೂಕುಲಿ ಎನ್ನ ಗುರ್ತ ಇಂಚಗಿರಿ ನಿನ್ನ ಗುರ್ತ ಇದ್ದಾನೆ ಎನ್ನ ಗುರ್ತ ಅಂದೆ. ಎಂಚೆನ್ನ ಗುರ್ತ ಎಂಕಿ ಎನ್ನ ಗುರ್ತ ಈರೆಗೆ ಎನ್ನ ಗುರ್ತ ಇತ್ತೆ ಎನ್ನ ಗುರ್ತಾಯ್ದ ನಿಕ್ಕೆ ಎಂಗಾಯ್ ನಾನು ಏರೆಂದು ಗೊತ್ತಾಯ್ದ ಅಜ್ಜಪ್ಪ ಹಿರಿಯರು ಗೊತ್ತಾಯ್ತು ನಮ್ಮ ಅರಮನೆ ನಡೀತಲೇ ಅತ್ತೆ ನಂದ ವೈರಾಗ್ಯೊಡುಲ ಪೋಯಿ ಚಂದನನ ಮನಸ್ಸು ದಾಸಿಯ ಕುಂದುದಾಂತೆನೆ ಊರು ಕುರ್ದು ಇನಿ ತಿರ್ಕೊಂಡು ಕುಂದುದಾಂತೆನೆ ಊರು ಮುರ್ದು ಎದಿ ತಿರ್ಕೊಂಡು ಒಂದಿಯನ ಸನ್ಯಾಸ ಕೇಳು ನಂದ ಬಾರಿಯಾನ ವೈರಾಗ್ಯಡುಲ ಪೋಯೇ ಅಣ್ಣರೇ ಉದ್ಯಾವರದ ಮೂಡುದ ಅರಮನೆದ ಚಾಕರಿದೇ ಅತ್ತೈ ಅಂದಂದು ಎನ್ನ ಗುರ್ತ ಈ ರೀತಿಗೆ ದಯ ಪಂಡ ಆ. ಇದು ಸ್ವಾಮಿ ಲೋಕಡು ಎಂಚು ನಡಪುಡು ಮಂಡದ ಕುಳ್ಳು ದಿನ ಪಡೆದ ತೆರಿಯೊನ್ನಂಚಿನ ಶಕ್ತಿ ನೀಗಲೆ ಕೊಟ್ಟು ತ್ರಿಕಾಲ ಜ್ಞಾನಿ ಉಳ್ಳಿಗೆ ಪಂಡ ಓಹೋ ಅಂಚ ಈರೆ ಗೊತ್ತಿತ್ತದೊಲ್ಲ ಯಾನ ಅಂದು ಯಾನೆ ಉದ್ಯಾವರದ ಉಕ್ರಾಣಿ ಕೂಕುಡಿ ತ್ರಿಕಾಲ ಜ್ಞಾನಿ ಬಂಪನೆಗೆ ಮಾಡಾದ ನಿನ್ನ ಗುರ್ತ ಬರ್ತದೆ ನಿನ್ನ ಸೂನಗಡೆ ಹೆಂಗೆ ಗುರ್ತದಿಕ್ಕೆ ನಮ್ಮ ಒಟ್ಟಿಗೆ ಇತ್ತಿನಗಳತ್ತಯ್ಯ ನಮ್ಮ ಒಟ್ಟಿಗೆ ಚಮಕ್ ಅರಮನೆ ಅನ್ನ ಮಂಡಿತ್ತು ನಂದನ ಬಾರಿಯನ್ನು ಬಂದ್ಬಿಡಗೆ ಅಂದನೈ ಕನ್ನನ ಬಾರಿನ ಮೆಗ್ಗಿ ಅಂದು ಏಪನೋ ಅರಮನೆ ಬಿಟ್ಟು ಹೋಯ್ನೆ ಆನಿ ವೈರಾಗ್ಯಣಿ ಅಂದು ಆ ನಂದನ ಬಾರಿ ಇದು ನಂದನ ಬಾರಿ ಇಲ್ಲ ಅಯ್ಯ ನಾನೇ ಕೈ ಮುಗಿಯ
தெரிஜரீர் சத்தியம் ஈர்நள்ளே மச்சரோடு குறியறிகி பண்டிஜீரி சொனோ ಖಂಡಿತವಾದ ಈತನಾಟೆಯಾದ ಬದುಕುದೇ ಇತ್ತು ಎನ್ನ ಜೀವನೇ ಪೋತು ದಾಯ ಬಂಡೆ ಗೊತ್ತುಂಡ ಯಾನ ಅಣ್ಣೆಲ ಆತುಂಜಿ ಎಡ್ಡೆ ಪುಡಿ ಇತ್ತು ಖಂಡಿತ ಅಣ್ಣೆ ಬಂಡ ದೇವರ ಲೆಕ್ಕ ಅಂತ ಯಾನು ಎನ್ನಿದೆ ನೀರ್ಲ ಪೇರ್ಲ ಇತ್ತಲ ಎನ್ನ ಅಮ್ಮೆಲ್ಲ ಶಾಂತಕುಮಾರೆಲ್ಲ ಆಸ್ಥಾನನೇ ಯಾನು ಕೊಣ್ಣಾಯಿ ಆನ ದಾನ ಮಲ್ಪಣಿ ಬನೆ ಅಂಚಿತ್ತನ ಅಣ್ಣನೇ ಮಿಕ್ಕಿ ಆಯ್ನ ಏನನ್ನು ಕೆರಿಯರ ಆಲೋಚನೆ ಮಾಡ್ತೀನಿ ತನ್ನ ಬುಡೆದಿದ ವಿಷನು ಕೊರತು ಎಂಟು ಪರ್ಪಾಯರೆ ಆಲೋಚನೆ ಮಲ್ಪನಾಯನೆ ಆಯ್ತು ಹಾಕಿದ್ನಾಯನೆ ಕೆರಿಯರೆ ತುಂಬ ಆಪೆಯನ್ನು ಬಂದ ಸೈಪು ನಾಯನ ಬದುಕಾವು ನಾಯ ಏರು ಬನ್ನಿ ಅಯ್ಯ ದೇವರೇ ಗತಿ ಬಂದ್ಬಿಡ ಆ ಉದ್ದೇಶನೂ ಅರಮನೆ ವಿಧ ಎತ್ತದು ಹೋತನೆ ಅಯ್ಯ ಅಪ್ಪಗಾದ ಅರಮನೆಗೆ ಯಾನು ಉಂಟುಲ್ಯ ಅಣ್ಣ ಈ ತಿಳಿಯನ್ನು ಸರಿ ಅತ್ತ ಅಣ್ಣ ಸತ್ಯವನ್ನು ನಾವು ಬೇಡ್ತೇನೆ ಉಂಟು ಅಯ್ಯ ಈ ನನ್ನ ಈರಿಗೆ ವಿಷ ಪಾಡ್ಕೊಂಡು ಬಂದರೆ ನಿಜ ಅತ್ತಿಗೆ ನಾನು ಬಂದೇನೆ ಪಿಚ್ಚಪ್ಪ ಈ ಸತ್ಯ ತಿಳಿಯೊಂದಿದ್ದಾರೆ ಯಾನ್ ತೆರಿನಾ ಸತ್ಯ ನೀರು ತಿಳಿಯೊಂದಿದ್ದಾರೆ ಈ ಅತ್ತಿಗೆ ನಿಜವಾದ ಈ ಅತ್ತಿಗೆನೇ ಮೈಯಗೆ ಛೇ ಅತ್ತೆ ಯಾನ್ ಸತ್ಯ ಪೂರ ಯಾನ್ ತಿಳಿದೆ ಅಯ್ಯ ಆನಿದ ದಿನೊಟ್ಟು பொண்ணನ್ನು ತುಂಬ ಬಣ್ಣಗ ನಂದು ಮಾಣಿಲೆ ಆಯನ ಮಗಳ ಮೈಯಗೆಲ್ಲ ಒತ್ತಿ ಎಲ್ಲ ತುಂಬ ಬರ್ತೇನೆ ನಡು ಸಾದಿಗೆ ಬಣ್ಣಗ ಮೈಯಗಿನ ತರಿಕ ಹಾಕಿದ ಮಲ್ಲಿಗೆ ತನ್ನ ಮಗಲೇನೆ ಮಹಾರಾಣಿ ಮಲ್ಪನೆ ಆಯ್ ಈ ನತ್ತಿಗೆ ಇರ್ತೇನೆ ಒಂದು ಪುರಿಂಚಿನಕ್ಕೆ ಈ ಪಟ್ಟದ ಮನೆತ ಆಸೆಗಯ್ಯ ಅವತ್ತು ಬಕ್ಕ ಅರಸರು ಲಗಡ್ ನಂಡ ಈರೇನು ತುಂಬು ಈ ಇಲ್ಲಿದ್ದು ಕಡಪುದು ಅರಸುನ ಲಗಡಿ ದಪ್ಪುಡು ಬಂಡದು ಅರಸುನ ತರಕ್ಕಿ ಮರಳು ಬತ್ತಿನ ಎಣ್ಣೆನು ಪಾಡೀರಯ್ಯ ಅಯ್ಯ ಈ ರಣ್ಣ ಮರಳು ಬತ್ತದ ದೇವಸಾತ್ರಿ ಪೋಯರಯ್ಯ ಈ ನನ್ನ ಅರಮನೆ ಟಿಂಜರಯ್ಯ ದೇವಸಾತ್ರಿ ಪೋತರಯ್ಯ ಅಕ್ಕನ ರಡ್ಡು ಜನ ಬೆರೋದುಳ್ಳರು ಅನ್ಯಾಯ ಮಾಡ್ತಾರೆ ನೇನು ಮಾತ ತೆರೆದು ಈ ನನೆಲ್ಲ ಮಡಿಪನ ಕುಲ್ವರಯ್ಯ ಊರ್ದರ ಮಾನ ರಕ್ಷಣೆ ಬಡಾದು ಕರ್ಕರ್ಷಣೆ ಬಡಾದು ನನ್ನ ಉದ್ಯಾನ ಬಲಯ್ಯ ನನ್ನ Yeah!
ಇದಕ್ಕೆ ಕೈ ಕಂಡಲು ಬತ್ತಿಲೆಕ್ಕ ಯಾನು ಕೊಂದು ನಂಚಿನ ಈ ಪಟ್ಟದ ಮನತ ಕೈ ಕಡೆ ಬತ್ತತ್ತ ಏರಮ್ಮ ಪಟ್ಟದ ಮನೆಟ್ಟು ಜಾಯ ಬತ್ತೀನಿ ಎಂಚಿನಕ್ಕೆ ಬತ್ತೀನಿ ಪಣ್ಣ ಪಟ್ಟದ ಮನೆ ಕೈ ದೀತೀನಿ ಪಟ್ಟದ ಮನೆ ನಿನ್ನ ಅದಕ್ಕೆ ತುಂಬ ಏರಿದ್ದೀರಿ ತುಂಬ ಏರ್ಲ ಪಡ ಐಕದೆ ಎಲ್ಲ ಎಲ್ಲ ಏರ್ಲಾಯ್ತು ತುಂಬ ಬೆದಮ್ಮೆ ಮಾತು ನಾಲ್ಕು ದಿನ ಕುಟುಂಬ ಏರಿಕೆ ಬಟ್ ನಾಲ್ಕು ದಿನ ಕುಟುಂಬ 4 ದಿನ ಕುಟುಂಬ 3 ಜನ ಇತ್ತಂడి ಇತ್ತುಡ ಆ ಜನ ಮರಲ ಹೊತ್ತು ಹೋತು ಮರ್ಲೆಕ್ಕೆ ವಸ್ತನೆ ಮರಲೆಂಚ ಬತ್ತನ ಪತ್ತು ನಕ್ಲೆ ಮರಲ ಪತ್ತು ಪತ್ತಾದ್ರೆ ಈ ಮಲ್ಕುನ ಅನ್ಯಾಯ ಎಂಜಿನ ಪೂರ ಗೊತ್ತಾದರೆ ಎನ್ನ ಬಿಡ್ತಾನ ನಿಕ್ಕೆ ಏರಿ ನಂಬಲ ಬಾರಿ ಅನ್ಯಾಯ ಅವು ನಿನ್ನನ್ನು ಬಿಟ್ಟು ಹೋಗೋಣ ನಿಕ್ಕೆ ಸರಿಯಾದ ಶಾಸ್ತಿ ಅವ್ರು ಬೇಕಾಗಲ್ಲ ಸನ್ಮಾನ ಮಾಡ್ಕೊಡ್ತಾರೆ ಸನ್ಮಾನ ಇಂಚಿನ ತೂನಗ ತುಲೆ ಎಂತ ತೋಜುವೆ ಸಪ್ಪೂರಾದ ಮಗ ಈ ಬಾರಿ ದಪ್ಪ ಅಲ್ಲ ಗೊಬ್ಬರದ ಕೊಕ್ಕೆ ಗೊಬ್ಬರದ ಕೊಕ್ಕೆ ಅದು ಗೊಬ್ಬರ ನಿಮ್ಗೆ ಇದೆ ಗೊಬ್ಬರ ಮಲ್ಲ ಗೊಬ್ಬರ ಯಾನು ಗೊಬ್ಬರ ಅವು ಕೊಕ್ಕೆ ಕೊಕ್ಕೆ ಉಂಡತ್ತ ನಿನ್ನ ಬಿರಾವುಡು నీకు బండలు కొన్నాడు ఈ బండక చాకరీ మలుపున్నాడు ఇంచిన ప్రపంచాన్ని బతికిన ఊరు ఎట్టావా పాప దగ్గరికి బతుకోలియా ಗುಲಾಮ ಪಟ್ಟಿಂಗ ಏನು ನಿರ್ಮಾಣದೇವಿ ಅಕ್ಕೇರಿದವು ಅಣ್ಣಮಾರ ಕೆಟ್ಟಿನ ನಾಚಿ ಕೆಟ್ಟಿನ ಮಾನ ಕೆಟ್ಟಿನ ಮರ್ಯಾದೆ ಕೆಟ್ಟಿನ ಲಜ್ಜೆ ಕೆಟ್ಟಿನ ಓ ಮಲ್ಲ ಮಲ್ಲ ಪುರ ಇಂಕಿ ಅದು ಮಲ್ಲ ಮಲ್ಲ ನಿಕ್ಕೆ ನನ್ನೆಲ್ಲ ಉಂಟು ಕಡಪಿ ಅಂಟು ಅವರು ಒಂದು ಏನೇನು ಮತ್ತೆ ತಿಕ್ಕೊಂಡು ಏನು ನಿನ್ನ ಅಮ್ಮನವ ಅವ ಕೈಗಂಬದ ಅಮ್ಮನ ಗೊತ್ತಾಗತ್ತ ಕರಡಿಗೆ ಕಚ್ಚದೆ ಪೆರಟ್ಟಿಗೆ ರವಕ್ಕಿದೆ ಕಿಚ್ಚಾವು ಬಿಜಾವುರ ಪಿಚ್ಚಾವು ಪಿಚ್ಚಾವುದು ఆయన పండు ಪಿಚ್ಚಾವು ఈటి మలుపుండాల అధికార పోండాల శరీరోడికి ఆశ ఆయన ఆశ నెల ముగిది ఆశ ముగ్గియోడన్నదానవుడు ఆయన జూ అని కొరడు జీవను బొరితు వాళ్ళ మనోస్థితి ఎంచినామనుకునే ఇంకో వస్తుంది వాళ్ళు ఉండి వేళ మ్యన బుద్ధినే తోచిపోతాళ్ళ ಜನನಿ ಏಪ ಇಶ ಕೊಡ್ದು ಕೆಡ್ತಾರ ವಿಷಾನು ಬತ್ತಲು ಬರ್ತದೆ ಈಗ ಅನ್ನೆ ಕೊನ್ನೆ ನೀವು ವಿಷ ಅಂತ ಬಂದ ಬಂದಲ್ಲ ಐದು ಅರ್ಧನೇ ಅಂದ್ರೆ ಪಾಯ ಅಪಗಾಡ ಯಾನು ಸೈಯೋಡು ಅನ್ಕೊಂಡಿನ ಭಾವನೆ ಆಡ ಇದ್ದಾನೆ ಒಂದು ಚೂರು ಎಜ್ಜಪ್ಪದ ಗುಣ ಉಂಟು ಜನನ್ನು ಬದುಕಾಯಿನಂಚಿನ ಪುಣ್ಯ ಬಗ್ಗೆ ನಪ್ಪಿಗೆ ಸಮಾನ
அந்த ஆளு பண்ண பார்த்து கொஞ்சம் விதை கொள்ளுடா ஐக்கு போடாது எனக்கு யூஎஃப் கொடுப்பேன் ஆண்டா ಶಿಕ್ಷಣ ಕೊಡ್ಬೇಡ ಯುವಪ್ಪ ಮುಡುಪೆ ಆಂಡ ಉದ್ಯಾವರದ ಈ ಊರುದಲ್ಲಿ ತನ್ನ ಪಾಠಗಳಿಗೆ ಪರವಲ್ಲಿ ಮಾಡುದು ಲೆಕ್ಕಂದು ಬರ್ತದೆ ಆಯನ ಮಂಡೆ ಸರಿಯಾಗಬೇಕ ಅದಕ್ಕೆ ಮದ್ದು ಮತ್ತದು ಈ ಪಟ್ಟದ ಮನೆಯಲ್ಲಿ ಉಳ್ಳಾವಣ ಕರ್ತವ್ಯ ಎಲ್ಲ ಕಿಂಚು ಬರ್ತದೆ ದಾನೆ ಹಾಕೊಂಡು అది యాను సార్లే ಅವ್ವತ್ತು ಸ್ವಾಮಿ ಬಾಲೆ ನಮ್ಮ ಮಗಲ್ಲಿ ಹುಲ್ಲಿ ಬಾಲೆ ಬಾಲೆ పోటు మళ్ళీ అతలు ದಾನೆ ಅವ್ವತ್ತು పంపిణీ అది కుక్కు తినే సమాజం బలితే ಕುಕ್ಕ ಕಾಯಿ ಕುಕ್ಕಿ ಈತ ತಿಕ್ಕೊಂಡವು ಮಣ್ಣು ತಿನ್ಪಾಲು ಬಲ್ಪೆ ಮಣ್ಣು ತಿಂದ್ರೆ ಅವು ಮಾತಿರ್ಲ ಆತೈತ ಅಕ್ಕೇರಿಗೆ ಮಣ್ಣೇ ತಿನ್ ಅವು ಬಾಗಿದಾಕಲ್ಲ ಅವ್ನು ಅಂಚತ್ತಿ ಬುಕ್ಕ ಕಂಜಿ ಬಲ್ಪಾಲು ಬಲ್ಪೆ ಬೈ ತಿನ್ಪಾಲ ಇಂಚ ಬೊಕ ಏರ್ಲೆ ಗೆಂಜಿನ ಕೈ ಕಂಜಿಲೆ ಗೆಂಜಿನ ಅವತ್ತಿ ಇಂದು ಮೂಲ ನಡಕೆನೆ ಬೇಟೆ ಆಗುತ್ತಿತ್ತು కొంచెం లెత్తున పచ్చ అజా అజా పండుగ పార్కు బరోంచినాలు ఇక దగ్గర తక్కువ వందులాలు తూ వందులేయాలు సూక్ష్మడు అప్పే పెట్టి మగేయాల నడకే నిదానాతుని కన్ను దగ్గర కప్పాతుని ముందు మాట లెక్కాచార పన్న అప్పే పాతేళ్ళకి కొంచెం కొంచెం ವಿಷಯ ಅವಿ ಅಂದ್ರೆ ಯಾನೇ ಮಂಡೆ ಬೆಚ್ಚ ಬಂತು ಕುಳ್ಳಾಪುಡ ಬುಡ್ರವಲ್ಲಿ ಅಲ್ಲೇ ಕೇನೋಡ್ಚ ಅಬ್ಬೆ ಅಬ್ಬೆ ಒಂದು ನಾನೇ ಅವು ಕೈ ಬಿಡ್ಲ ಜಂಗ ತಿನ್ನಲ್ಲ ಆತೆ ಮುಂಜಾನೆಕ್ಕ ದುಮ್ಮು ದುಂಬೆ ಬರ್ತೀನಿ ಆತಿ ಅಂಕಲ ಗೊತ್ತಾಗ್ಬಿಡು ಅಮ್ಮ ಇಡಲೆ ಯಾಲೆ ಮಗ ಎರಡು ತೆಂಗ ದುಪ್ಪರ ಅರ್ಕಂಡಿ ಬರೋದಿಲ್ಲ ಗೊತ್ತಾ ಪುಳಿ ಕುಕ್ಕು ಕೊಡಕ ಅಮ್ಮ ಅಂದ ಜಾವುದುಂಡು ಹೆಂಚಿನ ದಾನೆಂದು ಪಲ್ಲೆ ಮಗ ಬಾಯ್ ಬಿಡ್ಲೆ ಏರೆಂದು ದಾನೆ ಎತ್ತಲು ಪಲ್ಲೆ ಗಿಡ್ತದೆ ರಾಯನೆ ತಾನೆ ಮೋಗಿಡು ನಂಬಿಸಾದು ದಾನೆ ಮಲ್ಪೊಲಿಗೆಲ್ಲ ಸುಖ ಪಡೆದ ದಾನೆ ಮಲ್ಪೊಲಿಯನ್ನ ಸುಖ ಪಡೆದ ಆರ್ನ ಮುಂಗಿಲ ತೂಲೆ ಮುಂದೆ ಶಾಕ್ತಾಯರೆ ಗಿಡ್ತದೆ ರಾಯನೆ ತಾನೆ ಮೋಗೆಡು ನಂಬಿದ ಅಜ್ಜ ಎನ್ನ ಪುರ್ಲು ತೂತ್ ಬರಲಾಯಿ ಆರ್ನ ಮನಸ್ಸು ಅಭಿಪ್ರಾಯ ಪಣ್ಣುಂಡಿ ಆರ್ನ ಪಾತಿರಿಗೆ ಆಪೂಜಿ ಚೀದು ಮನೆಯರಿಗೆ ನಾರಾಯ ಬರ್ತಿದ್ದೆ
ನೀಡಿದವರ ಅರಸುಲನ್ನು ಸೇರಿದವರ ಆಡಿದ ದಿನದವರ ఎత్తినడిగి ఎత్తినగా ఎత్తావు నడి ఎత్తావచ్చా ఆవిడెత్త ನಂಬಿಕೆ ಬರೋಡಕ್ಕ అమ్మా నిగంట బకరే బకరే బంట జాగ్రత్త అని ఏత పాపల మంజోళ్ళ గట్టి ఎత్తచ్చ ఒక ಅರಸುರನ ಮುದ್ರ ಮುಂಗಿಲು ಅವರ ಧೈರ್ಯ ಕೊಡ್ತೀನಿ ಯಾನೇ ಬರ್ಬೇಕು ನನ್ನ ಇನ್ನೇನು ಪದುಂಬಿ ಬರ ಯಾನಿ ನನ್ನ ಮದ್ಮ್ಯಾಪಿ ಮಾಡ್ತೀರಜ್ಜ ಮದ್ಮ್ಯಾಪಿರಿಗೆ అప్పగా బండి తిప్పారు నన్ను నిగంటించిన ఏరే నంబరాముడు కొంచెం పగారు మల్పిలచ్చ యానేన కరికి పుదేది పోతేజ్జ ఎన నడగుట్టిలే తుండిపోదు అరసులిన కైకి ఎన నుంచి ఒప్పిసాది ఈయన కై నుంచి పొన్నుడే తెక్కువనలేచ్చ ఆతి ఎక్కల బోడైని అంటే ఉన్ని మగ ఉంగిల ఆర్నెత్త పన్ని బాతేర సత్తెత్త మగ ಅರಸುಲೆಗೆ ನೋಡು ಕಚ್ಚೂರ ಮಾಲ್ದಿ ತೆರಿಲೆ ಬಾಗಿಲ ಬೊಣ್ಣಂಗೆ ಕುರಿ ಬಾದಿರುಳು ಮದಸಿನ ಬಗೆರಿದೆ ಇರೆ ರಾಣಿ ಮೋಳಂದಿ ಅರಸುಲೆಗೆ ನೋಡು ಕಚ್ಚೂರ ಮಾಲ್ದಿ
ಖರ್ಜೂರ ಮಾರ್ದು ಕಟ್ಟೂರ ಮಾಲ್ದೇವಿ ಖರ್ಜೂರ ಮಾರ್ದು ಕಮ್ಮಿ ಓಲೋ ಕೇಳಕೊಂಡು ಉಂಡತೆ ಆನೆದ ತಿರುಟು ಗೋಟೆಗೆ ಬತ್ತಿನ ಕೊಟ್ಟುಕು ಆ ಮಂತ್ರ ವಚನಗಳು ಬತ್ತದ ಮೇಲೆ ಕೈ ಮಾಡ್ಲಾಗ ತಡೆತು ಉಂಟಾದು ತೀರತ್ತೆ ಕಾತಿನಿ ಅನ್ನ ಮಗಲೇನು ನನ್ನ ಕ್ರಮಾಂಚನೆ ಕರೆ ಉಪದ್ರ ಸೈಸರು ತೀರುಜಿಯ ವಾ ಐನು ಪಳ್ಳಿಯಲ್ಲೇ ಇಡೇ ಬರೋಡು ಮಾರೆ ವಾ ಕಮ್ಮಿ ಐದು ಬೊಕ್ಕ ನಿಕುಲ್ ನಿಕುಲ್ ಪಾತೆಳು ಅಂದತೆ ಮಗ ಅಂದತೆ ನಿಕುಲ್ ಕುಶಾಲಾದಿ ಉಂಜಾದಿ ಅಂದತೆ ಮಗ ನಾನು ಇಟ್ಟೆ ಇಲ್ಲಿ ನನ್ನ ಬಾಳೆ ಮುಚ್ಚಿಕೊಂಡು ಬಂದಿನಾಲಿ ಈರೇ ಸಹಾಯ ಮಾಡ್ಕೊಡು ಸಾಕು ಈರೇಳು ದಾತ್ರ ಮುಚ್ಚಿಕೊಂಡು ಬಂದಿನಾಲಿ ಪಗಡುವ ನಿನ್ನ ಮನದ ಪಗಡುವ ನಿನ್ನ ಮಗಳ ಕರೆದು ವಯೋವನದಾದ ಹತ್ತಿರ ಹೋಗದಾಂತರಲೆಂದೆ ಮಾಗನ್ನು ಇವಲ್ಲದಾದಗೆ ಆ ಪೊನ್ನು ಎನ್ನದಾರ ಬಂದಿನಾಲ నీకు ಬೇತೆ ಏರ್ಲ ದಿಕ್ಕಿದ್ದೇನು ಮಾಡಿ ಕಿಂಚಿತ್ತನೊಂದು ಕೆಲಸ ಉಂಟ ಯಾನು ಪರಪಣ್ಣುರು ಬಂಡ ದೇವರ್ಲಕ ಕೈ ಮುಗ್ಗುನೆ ಕಾರ್ಪತ್ತುನೆ ಗೊತ್ತಾಯ್ತಾ ಅಂಚಿತನಲ್ಪ ಇಂಕೊಂಚ ಅಪಾದ ಪಾಡಿ ಅಂತ ಮಾಡಿ ಯಾನು ಎಂಚಿನ ನರಮಣಿ ಗೊತ್ತುಂಡ ಒಂಜಿ ಕೂತಲೆ ಕನ್ನಡ ನರಮಣಿ ಐನು ಕೊಯ್ದು ತರಕೊಂಡು ದಾನ ಮಲ್ಪೂಜೆ ಐನು ಕುರಿಂಚಿಂಡ ಮಾತ್ರ ಇನ್ನು ಜಿತನ ಮಾತ್ರ ರಗಳೇನೆ ಎನ್ಕೊಂಡಂತ ಮಾಡಿ ಹೊಡ್ಚಿ ಯಾನು ದುಮ್ಮದಲ್ಲಿ ಕಚ್ಚಿ ಕೋರಿಯರುಂಗಿಲ ಆನಿ ತೂಲೆಯೇ ಕೊರಡು ಬಾಳುವೆ ಕೊರಡು ಬಾಳುವೆ ಗರುಡು ಅರದು ಮನಡೆ ಕೊರಡು ಬಾಳುವೆ ಗರುಡು ಅರದು ನೀರಿನಿ ಮನಡೆ ಕೊರಿಯರುಂಗಿಲ ಆನಿ ಅರದುಲೆ ಯಾರೋ ಜಲ್ಲೆ ತಪ್ಪು ಮಲ್ತೆ ಸ್ವಾಮಿ ಆಯ್ನ ಕತೆ ನೀರಿನ ಕಾಲುಮದಲ್ಲಿ ಬರ್ತದೆ ಯಾನು ಪನೋಡಿತೀನಿ ಆಡ ಪ್ರಾಣಿ ಹಿರಿಯಾರಿಯನ್ನ ಹಚ್ಚಿ ಆರು ಪುರ ಕುರುಳೊಂದು ಪಂಡದ ಅರಿನೇ ಅನ್ನ ಕಡಪುರ್ದು ಕುರಿಯೇ ಆಯ್ನ ಹಿಡ್ದ ಅವಳ ತಪ್ಪಾಂಡು ಸ್ವಾಮಿ ಇತ್ತೆ ಯಾನು ಪಣಂದಿಲ್ಲ ಆಡಿ ಕಟಗೇರಿನ ಕೈ ತೆಗೆದು ಬಲಿಯಾದ ಕೋಪನಾಲಿ ಆನೆ ದೇವೇರು ಬತ್ತಿಲಕ್ಕ ಬರ್ತಾರೆ ಅಕ್ಲೇನು ಪೂರ ಕೆರಿಯರು ಎಡ್ಡೆ ಕೆಲಸನೇ ಮಸ್ತ್ ಮಾಡ್ತದೆ ನೆನಪು ಅದು ಎಡ್ಡೆ ಕೆಲಸ ಮಾಡ್ತಾರೆ ನೆನಪು ಬೇರೆ ಕೆಲವು ವರ್ಷ ಆಯ್ತು ದೇವರೇ ಇನ್ನು ವರ್ಷ ಸುದ್ದಿ ನಿಕ್ಕೆ ಕೊಡ್ತೀವಿ ಅತ್ತೆ ಈ ಪ್ರಾಯದಲ್ಲಿ ಈ ತಂಡಲ ನೆನಪುಂಡತ್ತ ನೆನಪು ಸಮಾಧಾನ ನಿಕ್ಕೆ ಬಾಕಿದಕ್ಕೆಲ್ಲ ವಾಪಸ್ ಆಗಲ್ಲ ಪಾಪ ಎಲ್ಲ ಸ್ಥಿತಿನೇ ತೆರೆಯಲು ನಮ್ಮ ಆಸೆ ಮಸ್ತ್ ಜನ ಮತ್ತೆ ಸೇರಿದ್ದೀರಿ ಮಾತ್ರ ಅತ್ತೆ ಸುಮಾರು ಸಮಯ ನೀರನ್ನು ತೂಂದೈತೆ ಇರಮೇಲೆ ತೂಪುನೊಂದು ಯೋಗ ಬರ್ತನತ್ತೆ ಈ ಲೆಕ್ಕ ಮಸ್ತ್ ಜನ ಬರ್ಬೇಡಿ ಅಂದೆ ಅಂದೆ ಹೆಂಚಿನ ಒಂದೊಂದು ಎಂಟು ಗೊತ್ತೈತೆ ಆಣಿಯನ್ನ ಪುರುಳು ತೂದು ಮರಲಾಯಿರಿ ಯಾನು ಕೊಡ್ಚಿ ಕೊಡ್ಚಿ ಬಂದಾಗಲ್ಲ ಎನ್ನ ದಾಕ್ಷಿಣ್ಯನ ದಂಟೇರಿ ಇರಿ ಐದು ಬಕ್ಕ ಈರಿನ ಪಾತ್ರದ ಉರುಳಿಗೆ ಅನ್ನ ಕಿತ್ತಿದ್ದು ಕೊಡಿ ఆయన ಹೇಳ್ದವರ ಯಾನಿ ಮುಜಿತು ಮಲ್ಲ ಬಂಜನಾಲಾತಿ ಇರೇದವರ ಅಂದ್ರೆ ಇದು ಈರು ಕೊಡ್ತಿನ ಮುದ್ರಿದ ಉಂಗಿಲ್ಲ ದಯದೀರ್ದು ಇಂಗನಿ ಬಾಳಿನ ಕಳು ಬಂದಿದೆ ಕಟ್ಟೊಂದಿಡೆ ಮೊದಲು ಕಳು ಬಂದಿದೆ ಕಟ್ಟೊಂದಿಡೆ ಮೊದಲು
ಮಾಲ್ದನ ಮರಕ್ಕೆ ಬಂದ್ಪೇರು ಮಾಲ್ದನ ಮರ ಮಾಲ್ದಿ ಮಾಲ್ದಿ ಮಾಲ್ದಿಂದ ಬುದಾರಿ ನಾನು ಈರು ಬಂದಿನ ಅಪಭ್ರಂಶ ಮಾಲ ತಿಂದು ಕೂಡ ನೀರು ಬಂತಾರೆ ಈ ಮರತ್ತು ಈರಿಗೆ ಎಂಚನೆ ನೆಪ್ಪುದಿ ಪುಡಿ ಒಯ್ನು ಪುರ ನೆಪ್ಪುದಿ ಒಲಿ ಇನ್ನು ಎಲ್ಲ ಪಾತ್ರ ಸತ್ಯ ರಸು ಬುದ್ಧಿವಂತಿಕೆ ಪಾತ್ರ ರುಚಿ ಗೊತ್ತಾಯ್ತಾ ಈರು ಕೆಲವು ವರ್ಷ ನಿಂದೇ ಜಾಗ ಆನಿ ಈ ನಡತಿನ ಪ್ರಕಾರ ಈರೇ ಕೊಡ್ತೇವೆ ನೆನಪು 7 ವರ್ಷ ನೆನಪು ಮಕ್ಕಳು ಅವರ ಅಂದ ಬೇಲೆ ಕರೀನೇನು ಮಾತ ನೆನಪದಿ ಒಂದು ಊರುನ್ನ ಇಚ್ಚಿ ಇರಿದವರ ಒಂದು ಊರ್ದ ಅರಸು ಈನ ಪಾದ ಸಾಕ್ಷಿಯಾದ ಏನು ಮಾಡ್ಬಿಡ ನಂಗೆ ದಿನಕ್ಕೂ ಏತು ನ್ಯಾಯ ಮಾಡ್ಕೊಂಡು ಗೊತ್ತುಂಟ ಏತು ಜನದ ನ್ಯಾಯನು ಯಾನ ಆಲೋಚನೆ ಮಾಡ್ತಿದ್ದೆ ಯಾರು ಬಂದಾಗ ಈ ಒಬ್ಬರೇ ಜನ ನೆನ್ಕೊಂಡಿಗೆ ಆಯ್ತು ಒಂಜಿ ಒಂದು ಬೇಗರ್ ಲೆಕ್ಕ ಬರ್ತಾರೆ ನಾನು 10 ವರ್ಷ ಸಾಯಿ ಪೂಜಿ ಪತ್ತತ್ತೆ ದೇವರ ಇರಾಗ ಆಯಸೋರಿ ಅಂತ ಬರ್ತೀನಿ ನೂದು ಆವಡಿ ರೈತ ಬಗ್ಗೆ ಆಕ್ಷೇಪ ನೂದು 4 ವರ್ಷ ಬದುಕಿನ ನೂತ 20 ವರ್ಷ ಬದುಕಿನ ಅರಸುಲೆ ನಿಖಿಲೇನ ಮಾತ ಇತ್ತು ನೀನು ನಟ್ಟು ಒಂದು ಯಾರು ಬದುಕೊಡೆಯ ಅರಸುಲೆ ಈ ಒಂಜಿ ಆಲೋಚನೆ ಮಲ್ಪಿ ಈಗ ಈ ಪ್ರಾಯದಲ್ಲ ಈತ ಲತ್ತದ ಪೊಣ್ಣು ಒಂಜಿ ಬರ್ತದೆ ಎಂಜಿ ಬಾಹ್ಯ ಕೊರಡು ಮಟ್ಟಿಗೆ ಆ ಪೂಜೆಗೆ ಮನೆಯರು ಬರಲಿ ತಪ್ಪಯ ಎಂಜಿನ ಸಂಬಂಧಯ ಅವಮಲ್ಲ ಅವು ಇತ್ತೆಲ್ಲ ಈ ಸ್ವಾರ್ಥದ ಮಾತಾಡ ಇಚ್ಚಿ ಖಂಡಿತ ಇಚ್ಚಿ ಚಿಂತನೆ ಅಂತ ಖಂಡಿತ ನಾನು ಎಂಚಿನರ ಮನೆ ಗೊತ್ತುಂಡ ಮುರಾನಿ ಬತ್ತು ಬಂದೆ ಋಷಿಕಲ್ಲಾಕರು ಯಾರು ಬತ್ತದು ಆಯ್ತಾ ಬಂದೇನೆ ಮರ್ಯಾದೆಗೆ ಬಂತೆ ಏರುಂದೆಲ್ಲ ಬರ್ತುಜ್ಜಿ ನಿನ್ನ ಅಪ್ಪನ ಏರುಂದೆಲ್ಲ ಬರ್ತುಜ್ಜಿ ನಿನ್ನ ನಾನು ತೂತಲ್ಲ ಇಜ್ಜಿ ತೂತು 3 ವರ್ಷದ ನೆನಪಾಪನೆ 55 ವರ್ಷದ ನೆನಪಿದಿವನ್ನೇ ನಿನ್ನೊಂಜಿ 1 ವರ್ಷದ ನೆನಪನ್ನು ಮರತ್ವ ನಾನು ಅದು ಎಂಚ ಮರತ್ತನು ಎಂಚ ಮರತ್ತಿನ ಮರತ್ತನೆ ಮಂಡ ನಿನ್ನ ಬಿರ್ಸಾದಿಗೆ ಖಂಡಿತ ಇಚ್ಚಿ ಓಲಾ ಜವನೇರೊಟ್ಟಿಗೆ ಸೊರ್ಕುದು ಬಡಿಸಕ್ಕೆ ಯಾವೈತೆ ಅರಸು ಚಾವಡಿನ ಮಂಡ ದೇವಸ್ಥಾನ ಇತ್ತಿಲಕ ಅರಸು ಮಂಡ ದೇವಿ ಇತ್ತಿಲಕ ಆ ಕಾರಣಕ್ಕೆ ತತ್ವದಲ್ಲಿ ಇನ್ನ ಬಾಯಿಗೆ ಬರ್ತನ್ನ ಪಾತಿನ ಬರೆಯರ ಬಲ್ಲಿ ಇರನೇ ನಂಬುದು ಸತ್ಯ ಅಂತ ಮಂಡದ ಬೈದೆ ಎಲ್ಲ ಬಾಯಿಗೆ ಅರಸುಲೆ ಅನ್ಯಾಯ ಮಲ್ತದು ಈ ಜಿಂದೆ ಗರುವೋಡು ಪನಡೆಯಿತೆಯೇ ಇರಗಿನಿ ಪಳ್ಳೆ ಭೂಮಿನೇ ಸರಿದಾಯ ಇರಗಿನಿ ಪಳ್ಳಿ ಭೂಮಿ ನೇ ಸರಿದಾಯೋ ಅನ್ಯಾಯ ಮಲ್ತದು ಈ ಜಿಂದೆ ಗರುವೋಡು ಪಣಡೆಯೇ ಅರಸುಲೆ ಸುಳ್ಳು ಪಾತಿರೊಂದಿಲ್ಲ ಎಂದು ಖಂಡಿತ ಎಣ್ಣೆರೆ ಬಲ್ಲಿ ಈ ಅನ್ಯಾಯ ಮಲ್ಪೆರೆ ಬಲ್ಲಿ ಅರಸುಲು ಅನ್ಯಾಯ ಮಲ್ತಿರುಂಡ ಈ ಭೂಮಿ ನಿಮಿತ್ತ ಕೇಂದ್ರಕ್ಕೆ ಏರುಳ್ಳೇರು ಪಲ್ಲೆಗೆ ಈ ನಿಮಿತ್ತದ ವಿಶ್ವಾಸಡಿ ಅನುಭವಿದೆ ತುಂಬಿದ ಭೂಮಿ ಪ್ಯಾಜ ನಮ್ಮಿನಂಚಿನ ನಾರಾಯಣ ದೇವಿಯರನ್ನ ಆಜಾದ ಕೊಂಡೊಂದಿಲ್ಲ ಆ ಕಾರಣಕ್ಕೆ ತತ್ತನೆ ಅನ್ನುವ ಪಾತ್ರದ ಕೊಡೊಂದಿಚ್ಚಿ ಯಾರು ಬಂದು ನಿನ್ನ ಪಾತ್ರದ ಸತ್ಯ ನನ್ನ ಕೈ ಕೊಡಲಿ ತಮ್ಮಯ್ಯ ನಿಕ್ಕು ಪ್ರಾಯ ಅವನ ಕೊಂಚ ಮುಚ್ಚುಕು ಪ್ರಾಯ ಆತುಂಡ ಅವು ಮಣಿಪಂದ ಕುಳಿತು ಪೋತು ಇದೆಲ್ಲ ಗೊತ್ತಾವ ವಿಕನಾಸಿ ಬಲಗೇರು ಬಂದು ಬರ್ತನೆ ಎಂಕ ಅಪವಾದ ಇಚ್ಚಿಂದ ಬಂದ್ಪುಣೆ ಎನ್ನೊಂಜಿ ಪೊರ್ಲುದೊಂಜಿ ಜೀವನದ ಒಂಜಿ ಕಲಂಕ ಮಲ್ಪೊಡು ಬಂದು ಇರು ಎಲ್ಲ ತಯಾರಾದ ಬೈದಾರೆ ಬಿರ್ಸಾದಿಗೆ ಬಾತೆ ಹೊಡಿಸಿ ಲೆತ್ತೊಂದು ಪೋಪನ ಇಜ್ಜ ಅಲ್ಲೆಲ್ಲ ಲೆತ್ತೊಂದು ಪೋಪನ ಇಜ್ಜ
ಸತ್ಯ ಅಜ್ಜ ಆ ಕಾರಣಕ್ಕೆ ಈ ಶಿಕ್ಷೆ ಕೊರ್ಪರ ನನ್ನಲ್ಲಿ ಯಾನು ತಿನ್ನಿರ್ ತಯಾರಾದುಲ್ಲ ಅಂಡ ಈ ಸಾಂಕದ ಬಲತದಿನ ಬಾಲೆ ಯಾನು ಆ ಕಾರಣಕ್ಕೆ ಸುಳ್ಳು ಬಂದ್ಮಾಲೆ ಯಾನು ಎತ್ತಜ್ಜ ದೇ ಸುಳ್ಳು ಬಂಡೆ ನಾನು ಎಲ್ಲ ಬಲ್ಪನಾಗಿ ಇರ್ದು ಮೋನಿತು ಅಂತ ಪೋವೆ ಇರ ಕೆಕ್ಕಿಲ್ಲ ಆಜಾದಲ್ಲ ಎನ್ನ ಈ ಸ್ಥಿತಿಗೆ ಕಾರಣ ಅರಸನು ಖಂಡಿತ ಅರಸುಲ ಬುದ್ಧಿ ಮುರುಡೇನೆ ತೆರಿಪದಿ ನ್ಯಾಯ ಕೇಳುವೆ ಜನದು ನೀರು ಗಂಧ ಬರ ಎದಿರಿದೆ ಸಂಗತಿ ಒಂದಿನಲ್ಲೇ ಬುದಿಯಲೇ ಇಲ್ಲಿ ಜ್ಞಾನ ಜಸ್ತು ಪಾಪ ಎಲ್ಲತ್ತಿನ ಎಲ್ಲ ಜ್ಞಾನಲ್ಲ ಇದೇ ಆ ಬಾಲಿಗೆ ಅಮ್ಮೆಂದು ಅಜ್ಜ ಪಂಪಾಯ್ತೀರಾ ತೂಲೆ ಅವಸ್ಥೆ ತೂಲೆ ಅದೇ ಓದುಲೆ ಗಣಪತಿ ಕುಲ್ಲಾದಿದ್ಯಾರ ವಾಸುದೇಕ ಮಾಡ್ನು ಈಗೇನೆ ಕಣೇರೆ ಸಂಘ ಬಲ್ಲಿದ್ದು ಗಣಪತಿ ದೀಪನ ಬೋಲ ವಾಸುದೇಕ ಮಾತ ಪಾಡ್ಯಾರ ಮುಂದಕ್ಕೆ ಮಂಗ तुम्ही वासुदेव आम्ही ಒಂದಿನ ಬಾಲಿಗೆ ಅಮ್ಮೆ ಈರೇಂದ ಈರಿನ ಬಾಯಿದೆ ಪಂಪವೆ ರಾಜಮುಖಿ ಹೇಳಕ್ಕೆ ಪಂಪಾಯಿದ್ದೀರ ಉದ್ಯಾವರದ ಮಣ್ಣು ಬೆಳವಡಾಯನೆ ಯಾನ ದುಷ್ಟನ್ನು ಕುತಂತ್ರದವರ ಇನಿಕಾನಗ ಈ ಎನ್ನಾಡು ಮುಡುಡು ಬದುಕೊಂದಿಲ್ಲ ಇದಕ್ಕೆ ಕಾರಣ ಏನು ಧರ್ಮರಾಜ ನರಮಾನಿ ಧರ್ಮರಾಜರು ಯಾನು ಕಾಡು ಬಿಳ್ತೊಂದು ಪುನಃ ಬರ್ತಗೋ ಎನ್ನ ಕಾಡಗೈತಿಗೆ ಬತ್ತೇರು ಲೆತೊಂದು ಪೋಯರು
ಪರವಸರವನ್ನು ಕಲ್ಪಾಯಿರಿ ರವಿವರ್ಮೇರು ಬಿಡಿಸ್ಕೊಂಡು ಮುಗಿರ್ತದೆ ಬಾಕಿರಕ್ಕೆ ನೋಡ್ದಂಡ ನೆಕ್ಕ ಕಾರಣ ಎನ್ನ ಊರ್ದ ಅರಸುಲು ಅಂಡದಾದ ಮಲ್ಪನಿ ಅರಸುಲು ಎನ್ನ ಯೋಗ್ಯತೆ ಅರ್ಥ ಮಲ್ತಂದು ಈ ಊರ್ದ ದಂಡದ ದಳಪತಿತ್ತೂರು ಕೊಡ್ತೇನೆ ನಿಷ್ಠದ ಕಾರ್ಯ ಮಲ್ತಂದುಲ್ಲೇ ಊರ್ದ ಜನಕುಲ ಯೋಗಕ್ಷೇಮ ತೆರೆಯಬಡಾದು ತಿರ್ಗೊಂದು ಬತ್ತರೆ ಯಾನು ಅರಸುಲು ಕಾತೊಂದು ಪೇರು ಚಾವಡಿಗೆ ಒಪ್ಪೆ ಸತ್ಯ ಕೆಲವು ಜನರ ವಿಚಾರ ಮಲ್ತೆ ಅರಸು ಚಾವಡಿಗೆ ಬರ್ತದೆ ಯೋಗಕ್ಷೇಮ ವಿಚಾರ ಮಲ್ಪಜನ ಪಂಪನ ಪಾತ್ರೆಯನ್ನು ಕೇಂಡೆ ಅರಸುಲೆ ಈರನೆ ತೂವಡೊಂದು ಬಾರೊಂದು ಬತ್ತೆಯಿಂದ ದಾದಸ್ವಾಮಿ ಒಂದು ತರ ತಗ್ಗಾದ ಕುಳಿದಾರೆ ದಾದನ ಒಂದು ಮನಸ್ಸಿಗೆ ಬೇಜಾರನ್ನು ಕುಂಡು ಪಂಪಿನವು ಸತ್ಯ ಏರಾಳ ಪಗೆ ಮಾನಿರೆ ನಮ್ಮ ಊರಿಗೆ ದಂಡಿಗೆ ತಂದು ಬತ್ತೇರೆ ಅತ್ತು ಈರಗ ಪ್ರಚಾಂದ ಪಾತ್ರೆ ಏರಾಳ ಪಂಡೇರೆ ದಾದವೇ ಇಪ್ಪಡೆ ಈರ್ನ ಮಗನಕ್ಕೆ ತಂಚಿನ ಈ ರವಿವರ್ಮನ ಪಲ್ಲೆ ದಾದಾಂಡ ಸ್ವಾಮಿ ಖಂಡಿತ ಹೋಗಿದ್ದೀನಿ ಆನಗಳಿಗಿನ ರಾಜು ನಿಲ್ಲಗಿ ಕೂನುದಿ ಒಡುಗಿನಿತ ಇರ್ಲಿಡಿದಾನೆ ಬಳ ಕೇಳಿರಪ್ಪಿ என்ன கஷ்ட சுகம் கேன்னா குறிச்சு பண்ணது யான்னு ಬೇಜಾರು ಡಿಪ್ಪುನಾಗ ಎಂಕ ಆಶ್ರಯ ಕೊರಂಚಿನ ಪುಣ್ಯಾತ್ಮ ಈರೆ ಈರ್ನ ಕಷ್ಟ ಸುಖಕ್ಕೆ ಯಾರು ಸ್ಪಂದಿಸಿದ ಬೊಕ್ಕೇರಿಗೆ ಬಲ್ಲೆ ಭಾರಿ ಸಂತೋಷ ಅಂದ್ರೆ ಈ ಕಸಂಟು ನರಮ ನೀವು ಜನಪದ ಬದುಕೇರೆ ಪೂಜೆ ಬರ್ಕೊಳಿಕ್ಕೆ ಯಾನೇ ಸಾಕು ದಾದಾಂಡ ಸ್ವಾಮಿ 5 ಜನವರಿ ಏರಾಯ ಏರಿ ಕಾದು ಆಯ ಒಂಜಿ ಪೊಣ್ಣಲ್ಲೇ ತೊಂದರೆ ಎತ್ತೊಂದು ಬರ್ತದೆ ಭೂಪದ್ರವರು ಗೊತ್ತಾಯ್ತು ಈಗ ಅಂಚ ಮಲ್ತಾರೆ ಇಂಚ ಮಲ್ತಾರೆ ಗೊತ್ತಾಯ್ತು ಯಾರು ಕನಟಲ ಎಣ್ಣೆ ಅಂದ್ರೆ ವಿಚಾರವನ್ನು ಕೊಂಡೊಂದು ಈರ್ನ ಗುಣ ನಡೀತದ ಅದೊಂದು ಹೆಂಗೆ ಗೊತ್ತುಜ ಸ್ವಾಮಿ ಗೊತ್ತುಜ ಯಾನ ಅಂಚೆ ಮಾಡ್ಕೊನೇನ ಆಯ್ತು ಆಯ ಮಾಡೋಡು ಅಂಚ ಇಂಚ ಮಾತ ಆನಗ ಬೇರೆ ಕಾರಣ ಮಂಡೆ ಬೆಚ್ಚ ಪುಡ ಇಂಚ ಮಾತ ಈರು ಕೊರನ ಸಲುಗೆ ಹೆಚ್ಚಾಂಡ ದಾನ ಹೆಂಚಿನ ಕಾಪುಜಿ ಈಚೆ ದಾನ ಬರ್ತದೆ ಯಾರು ಊರು ತಿರ್ಕೊಂಡು ಹೋದಿತ್ತೆ ಅಂಚೆ ಈರನ್ನು ತಗೊಂಡು ದಾಂಡೆ ದುಯ್ಯೆ ಈರು ದಾದ ಸ್ವಾಮಿ ದಾದಾಂಡ ಆಯ ದಾದ ಬನದಲ್ಲಿ ಎರಡು ದಾದ ಆವಡ ಬಲ್ಲೆ ಕದಾಲ ಇಜ್ಜಿ ಮಗ ಆಯ್ದಾಯ್ದನ ಇದಕ್ಕೆ ಕಲ್ಪದೆ ಅಂಚೆ ಮಲ್ಪು ಇಂಚ ಮಲ್ಪು ಎಂದು ಓಡಿಗೆಟ್ಟದು ಆಯ ಅಂಚೆ ಮಲ್ಪುನಲ್ಲ ಒಕ್ಕ ನಮ್ಮ ಬದುಕುನದ ಇತ್ತೆ ಯಾರು ದಾದ ಬೇಲ ಮಲ್ಕೊಡು ದಾನ ಬೋದು ఆయన పోతులు ఎంత బరడా ఎదుదు ఇది ఆయన నన్న ఇళ్ళె ఎంత బరొచ్చి బదాయ చందన మాట వ్యవహార బదాయ ముందుకు ఎన్న చేపై దాని అన్న దాద మల్పడు దాని అన్న అరసులే
ಕೊರುದಿಲ್ಲಿ ಸುಡುದಾಂಡೆ ಪಾಪದ ಕುರೆತಾಗು ಕೊರುದಿಲ್ಲ ಸುಡುದಾಂಡೆ ಪಾಪದ ಕುರೆತಾಗು ಅರಸು ಯೋಚನೆ ಬಂದೆ ಕೊರಿ ಬೇದೆ ಶಿಕೆ ಕರೆಯೋದಿನ ಕೊನೆನರೆ ಏರೆಗೆ ಮಗಿನರಿಯ ಈರ್ನ ಗುಣ ನಡತೆ ದಾದಾ ಬರ್ಪಿರೇನೆ ನೆಡ್ತುಂಬೆ ಪ್ರಜೆಕ್ಕೂ ಅರ್ಥ ಮಲ್ತೊಂದುಲ್ಲೆ ಪ್ರತಿಯೊರನ ಕಷ್ಟ ಸುಖಕ್ಕೂ ಏಪಲ ಸ್ಪಂದಿಸಾವನವ್ರು ಈರಿ ಅಂಡ ಈ ಗಡಿಗಡೆ ಪಾಪನ ಕಾಜು ಬಗೆಯರನ ಹಾಗೆ ಶಿಕ್ಷಕರು ಒಂದು ಪಡೆದಿದ್ದಾರೆ ಸ್ವಾಮಿ ಆಯ ನಮ್ಮ ಪ್ರಜಾವರ್ಗಕ್ಕೂ ಸೇರಿದೆ ಸಭೆಗೆ ಬರ್ತದಂತೆ ಮಗಳು ಒಂಜಿ ವೇಳೆ ಆಯ ದಾದ ಪಾತ್ರಿದ್ದಿದ್ದಲ್ಲ ಶಿಕ್ಷಕರು ಪಡೆದಿನ ಅಧಿಕಾರ ಉಂಡೆ ಒಂಜಿ ವೇಳೆ ನಮ್ಮ ಶಿಕ್ಷಕರಿಗೆ ನಾಟ ಎಲ್ಲರಿಗೆ ನಮ್ಮ ಬಗ್ಗೆ ಅಪಪ್ರಚಾರ ಮಾಡ್ತಿರೋ ಸಾಧ್ಯತೆ ಉಂಟು ಮಾತ್ರ ಅಂಚಿತನ ಪಾಪದಾಯಕ ಶಿಕ್ಷಕರನಾಗ ಕೋಲಲ್ಲ ಆಯ ತತ್ವದ ಸಹಿತದ ಪೋಯಂದಂಡ ಸೈಪುಣ ಬರ್ತಗು ಕಣ ನೀರು ಚಪ್ಪಡೆಯಿಂದ ಅವೇ ನಮ್ಮ ಪಾಲ್ಗೆ ಪಾಪರೂಪವಾದ ತಟ್ಟಂದೆ ಅಂಚಾದ್ರೆ ಇಂಚಿತನ ಬೇಲೆ ಮಲ್ಪುರವು ಎನ್ನ ಮನಸ್ಸಿಗದಾಯಗೋ ಸರಿ ಎಂದು ತೋಜೊಂದಿಜ್ಜಿ ನಾವೆಲ್ಲ ವಿಚಾರ ಮಾಡ್ಕೊಳ್ತೇವೆ ಅಂದ ವಿಚಾರ ಮಾಡ್ತದ ಸತ್ಯನ ತೆಗೆಯುವುದು ಬರ್ತದೆ ಐಕ ಯಾನು ತುಂಬ ಅವಡು ಸರಿ ಸ್ವಾಮಿ ಇನ್ನು ಅಪ್ಪಣದ ಲೆಕ್ಕನೇ ನಡಪೆ ನಮ್ಮ ಕಾರ್ಬಾರ್ ಮಾಡ್ಕೊಡೋ ಕೊಡ್ಚ ಅಂದು ಮಾತೆಲ್ಲ ಬರ್ತದೆ ನೆರಳಿಲ್ಲ ಶುರು ಮಾಡ್ತಂಡ ಯಾನೊಂದು ನೆರಡದಿ ನೆರಳೆ ಆಯ್ತಾ ಈರ ಜೀವನ ಹೊರಾಣ ಇರು ನೆರಡಕ್ಕೆ ಕೇಂದ್ರ ಪಕ್ಕರಿಗೆ ನೆಡ್ತನ್ನೇ ಹತ್ತಂದ ಇರು ನೆರಡಗೆ ಎಂದಾರ ಬಂಡ ಎಡ್ಡೆ ಸಾಧಿಡೆ ಕೋಲೆಂದು ನೆಡ್ತಿದ್ದಾರೆ ಇರು ಎಂಕ ಅನುಭವಿച്ച ಸ್ವಾಮಿ ಎಂಕೆ ಎತ್ತು ನೆಡ್ತಾರೆ ಗೊತ್ತಾಯ್ತು ಆ ಕಾಲನೇ ಬೇಕೆ ನನದ ಅಂಚತನ ಕಾಲ ಬರೆಯರಲ್ಲಿ ಇವತ್ತು ವಿಚಾರ ಮಾಡ್ತದೆ ತಪ್ಪುದಾರೆ ಏನು ಶಿಕ್ಷೆ ಕೊಟ್ಟು ಸರಿ ತುಂಬೆ ಬೆಚ್ಚಡಲ್ಲ ಮಂಡ ದೀಪೈತೆ ಏರಿ ಮಂಜಿರ ಸಾರಿ ಇಚ್ಚಿ ಹೌದಂದ್ರೆ ಅದಾದೆ ಇನ್ನ ಕಣ್ಣಿಗೆ ಬತ್ತವನ್ನ ಪತ್ತದಿನತ್ತು ಕಣ್ಣೆ ಪೋತುಂಡಿಗೆ ಏರ್ನ ಎನ್ನ ಅಂತ ಈತ ಇಟ್ಟು ತುಯ್ಯರ ಪೂಜಾ ಒಯ್ ಸಂಗತಿ ಬೆಣ್ಣೆ ಬದಲಿಂಚ ನಂದು ಮಾಡಿಲ್ಲ ಎಂಚಿನ ಏನೇ ಅವಳು ಎಂಕಲೆ ಕೊಂಚ ಬೇಲೆ ಅಂತ ಕೊರಡುತ್ತೆ ಎಂಕಿ ತಂಚ ತುನ್ನ ಪುರ ತುಂಬೆರೆ ನಾನು ಕಲ್ಲು ತುಂಬಿಡುದು ಅಣ್ಣತ್ಯ ಎಂಕಲೆ ಕೊಂಚ ಬೇಲೆ ಅವಳು ನಿಕ್ಕಿತದ ಅವಳು ಎಂಕೊಂಚ ಅಧಿಕಾರಡು ಕುಲ್ಲಡು ಒಂದು ಆಶೆ ಅನ್ನಮ್ಮಿ ಪಟ್ಟದ ಮನೆ ಅನ್ನಿ ತತ್ತದು ಅಧಿಕಾರದ ಮನೆ ಎಂಕ್ಲೆಗ್ ನೆತ್ತೇರ್ದ ಆತಿ ಎಂಚಿನೇ ಅವಳು ಇಂದು ಈ ನಿಕ್ಕಿತದ ಅಧಿಕಾರದ ಮನೆ ಅಂಜೆ ಅಧಿಕಾರದೊಂದು ಕುಲ್ಲಡು ಖಂಡಿತ ದೆಪ್ಪದ ಕೊರ್ಪ ಓಟೇಗೆ ಆಂಡ ನೀನರ್ಥ ಒಂಜಿ ಬೇಲೆ ಅವಳು ಏನರ್ದ ಎಂಚಿನ ಎಂಕಲ್ ಕಾಡ್ ರೆಡಿ ಪುಣಕ್ಲೆ ಅಂದು ಎಂಕಲ್ ಅಪ್ಪಗೆ ನೆತ್ತೇರ್ ಬರೋದು ಅಮೂಲ್ ಕಾಡುಡಿಯ ತೊಪ್ಪ ಕಾಡ ಪಂಜೂಲ್ ತಿಪ್ಪು ಮಾತಾಯ್ಕೆ ನರಮಣೆನೇ ಅವಳು ಸತ್ಯ ಪಣಪೆ ಆಯ್ನಾದ ಬೇಗ ಮುಗಿಪೇರದು ಪೇನ ಒಂಜಿ ಸಂಗತಿ ನೆತ್ತರಿ ತಿಕ್ಕಂಡಾಂಡ ನರಮಣ್ಯನೇ ಅವಡು ನರಮಣ್ಯನೇ ಅವಡು ಯಾನ್ ವ್ಯವಸ್ಥೆ ಮಲ್ಪೆ ಯಾನ್ ವ್ಯವಸ್ಥೆ ಪಂಚಮಿಕ ಪಟ್ಟದ ಮನೆ ಖಂಡಿತ ಕಲ್ಲುಸುವಾದ್ರೆ ಬಾಳೆ ಬಡಿಯೋ ಕೈ ಬಟ್ಟೆ ಎಣ್ಣ ಬಾಲ ಮೇರೆ ಇನ್ನ ಪುಲಿ ತುಲೆ ಮೇರೆ ಪುಲಿ ಎತ್ತು ಒತ್ತುಗಳ ಪುಲಿ ಎಲ್ಲೇ ಪುನಗ ಈ ಲಂಚೆನೆ 6 ಗಂಟೆ ಬರ್ತದೆ ಇರು ಒಡೆಗು ಇರು ಕೈಕಲ ಬರ್ಬಿಟ್ಟು ಬಾಲೆ ಪೋಡ್ತುಂಡವ ಎಂಕದಲ್ಲ ಬಾಳೆ ಪಟ್ಟು ಗೊತ್ತಿದ್ದೆ
ಕೊಂಚ ಬಾಲೆ ಬರ್ಚಿ ಬರ್ಚಿ ಯಾಕೆ ಬರ್ಬೋದು ಓಡಿ ತಾಯಿಗೆ ಉಳಿಪಾಡವಲ್ಲಿ ಜಾಗ್ರತೆ ಗೊಬ್ಬ ಅವಳು ಜೋಕುಳು ಬಂದ ಭಯಂಕರ ಗೊಬ್ಬಲ ಅಂದರೆ ಜಾಗ್ರತೆ ಬೇಗ ಬರಲ್ಲ ಸಾಧು ಅವನಿಗೆ ಪನ್ನತ ಎತ್ತಿದೆ ಬಾಲೆ ಏನು ನನ್ನ ಮಗಲ್ಲ ಅಂದ ಇದು ಮಕ್ಕಳ ಬಾಲೆ ಕೊರಿಯರು ನಿಕ್ಕ ಮಂಡೆ ಸರಿ ಉಂಡೆ ನಿಕ್ಕೆ ಮಂಡೆ ಸರಿ ಮಕ್ಕಳ ಬಾಲೆಲೆ ಕೊರ್ಪತ್ತವರೆ ನಿಕ್ಕೆ ಕಣಿಕರಿಗೆ ಎಂಕ್ಲಿಗೆ ಬಾಳೆ ಏರ್ನಂಡದಾನೆ ಎಂಕ್ಲೆ ಬೋಡ್ತಿರ ಅಧಿಕಾರ ತಿಕ್ಕು ಹಾಗೆ ಅಂಡಲ್ಲ ಕೊರು ಆನಗುಳ್ಳ ಸರಿ ಎಂಕಿ ಬಾಲೆ ಅಂದ ಈ ಬಾಲೆ ನನ್ನ ತಲೆ ಕಡ್ತದ ನೆಟ್ಟ ಕೊರ್ಪೆ ಬೇತೆ ತಾನೇ ಬಿಡಲ್ಲ ಕಿರಿಯ ಹೆಚ್ಚಿನ ಯಾವ ಪಂಕ್ತಿಯ ಇತಿಹಾಸ ಸುಡುಗಾಂಡೆ ಇಲ್ಲಲ ನನ್ನ ದಕ್ಕ ಗದಿಗೆ ಸುಡುಗಾಡೆಗಾಂಡನಿ போய் ನದಿ ನೀರುಡುಳ್ಳಯ ನಾಗರತಿಯೇ ನಮ ಬುಡುಬೋಗ ಈ ಮೂರು ನಿತೆ ಅಚಾನಕ ಬದುಕಿನ ಸಾಧಿಸಿ ಊರು ಕುಡಿದು ಓಡಿ ಬರ್ಕೊಂಡಿ ಪಡಿತೀನಿ ಐಕ್ ಪಡೋದು ಇಲ್ಲಿಗೆ ಸೂಪರ್ ಓಡಿ ಹೋಗ್ತೀನಿ ನಮ್ಮ ನೇರು ಕೊಟ್ಕೊಂಡು ಸಾಧಿಗಳು ಓಲಾಂಡೆಲ್ಲ ಬಂದ್ಬಿಟ್ಟು ಮಗ ಬರೇ ನಡೆದು ನಡೆದು ಬಚ್ಚೆಲ್ಲ ಒಂದು ಬಾಗಿಲ ಒಂದು ಓಲಾಂಡಲ್ಲ ಒಂದು ಕೊಟ್ಟು ನೀರು ನಡ್ದು ಬರಲಿ ಜಾಗ ಮೂಲಿಕುಲ್ಲ ಒಂದು ಕುಳ್ಳಿ ನರಮನಿ ಅಕ್ಕ ಇದ್ದಾನೆ ಮೂಲ್ಕುಳ್ಳೊಂದು ಅವು ಕಣ್ಣು ಮೂರ್ತೀನಿ ಐದು ಸುತ್ತಿಲಿಕ್ಕ ಕೂಡಿಗೆ ಹೋಗ್ತೀನಿ ಪೂಜೆ ಹೊಡ್ತಿ ಇಲ್ಲಿ ಹೊಟ್ಟೆ ಬರ್ತೀನಿ ಮಗ ಅಚ್ಚೇರಿ ಜವನಿಯನ್ನ ಪರಬಿ ಅಚ್ಚೇರಿ ಪರಬ್ಬಿ ಪರಬಿ ಎನ್ನಲ್ಲ ನೀರು ಕಣಪ್ಪಿನ ಗೊತ್ತೀರಿ ಎಂಕಲ ದೊಂಡೆದ ಕಸಾಜಿ ಅವೇಂಚಿನು ಅವು ಕರುವುದ ಕಟ್ಟೆ ಹೌದಾ? ಎಲ್ಲೆಲ್ಲಿ ಇಂಕೊ ಜೋಕುಲು ಜಾಲಿ ಇಚ್ಚಿಗೆ ಬರ್ಪೇನೆ ಇಂಕೊ ಚಿಚ್ಚಿ. ಅಚ್ಚೇರಿ ಬಂದಿರಿ ಜಾನಿಚ್ಚಿದ ಅಚ್ಚ ಯಾನಿಚ್ಚಿ ಹಾಕೋಬ್ರೆ ಮಡಪಟ್ಟದ ಜೀವನ ಆಂಡಲ ಸುಕ್ಕಟ್ಟಿತ್ತ ದಾದಾ ನಡಿಕೆ ಎನ್ನ ಮಗಲ್ಲ ಬಾಲೆಡಿಕೇರಿಯಲ್ಲ ಮಾರಿ ಪೊಣ್ಣೆ ಒಂಜೆ ಪುರು ಪಾಲನೆ ಕೇಳ್ತೆ ಕಾರ ಕೈ ತಲೆದಿ ಒಂದು ಹೊರಲತ್ತು ಒಂದು ಹೆಂಗಾರಯಾನ ತೀನ ಎಪ್ಪನಗ ನಡುರಿನ ಸಾಕ್ಷಿದ ಅಗತ್ಯ ಇಜ್ಜಿ ಪತ್ತಿನ ಕತ್ತಲಿನ ತರುವ ಶಿಕ್ಷೆ ಕೊರೆಯ ಯಾನತ್ತು ಎನ್ನ ಅರಸುಲೇ ನನಗೆ ಅರಸುಲೇ Thank you.
ಶಿಷ್ಯ ದಾನೆ ಎಂಜಿರೋದಕ್ಕೆ ನೋಡಿ ನಿಮಗೆ ಗೊತ್ತುಂಡು ದೂರ ಕೊಡುದು ನೀರೆಲ್ಲ ಇತ್ತು ಅಂದ್ರೆ ಅಲ್ಪ ಅಪ್ಪಣೆ ಆರು ಸುಲಭ ಶಿಕ್ಷೆ ಬರ್ತೀರ ಬರ್ಬೇರೆ ಜ್ಞಾಪಕ ಉಂಟತ್ತ ವೈ ನಗ
ಕಾಡದಿಡಿತಿಕ್ಯ ಮಗ ಇರು அரசு கூடிய இரனு பல்ஜிடே ஒரிதிலாண்டான் எனவே வம்சய அரசு கூடிய இரனு பல்ஜிடே ಸರ್ವನಾಶನೆ ಆಪಿ ಕಾಲೊಡು ತೂಪೆ ಮಗನಿನನ ಸರ್ವನಾಶನೆ ಆಪಿ ಕಾಲೊಡು ತೂಪೆ ನಿನನ ಮಗ 15 சதும்புடு காடதாதிய திக்கருகு ஈவெங்கு மகா ರವಿಯಾನಿ ತಪ್ಪುಡುಲ ತಿಕ್ಯನದಾಯ ತಪ್ಪುಡುಗಿ ತಿಕ್ಯನ ದಂಗಡಿ ದಾಯ ಬಲ್ಲ ನಾಗರದಿಂದ ತಂಗಡಿ ನಾಯೇ ತರ್ಕದ
ಎನ್ನ ಕರುಣೀರ ದೇವನ ಪಾದಗು ತಂಕಂತಡ ತನ್ನ ಏನಿ ಕಾನಗ ಈ ಜಾಗಿಡೆ ಎನ್ನ ತಂಗಡಿನ ತೋಜಾದ ಕೊರಿಯರು ಸಂತೋಷ ಸಂತೋಷ ಆಂಡಲ ಬದುಕು ನಂಚಿನ ಸ್ಥಿತಿ ಎಂಕಿಜ್ಜಂಡ ನಿರಪರಾಧಿ ನ್ಯಾಯ ನಂಚಿನ ಎಂಕಿ ಯಾನ ಅಪರಾಧಿ ಪಟ್ಟದ ಬಾಲದಿ ಕೀರ್ತೆ ಮಾನ್ಯ ಕೀರ್ತೆ ಮತ್ತು ಅಪವಾದ ಎಂಕಿ ಮಾತ್ರ ಅತ್ತು ಅರಸುಲಿನ ಮೋಸದ ಉರುಳಿಗೆ ಅನ್ನು ತಿಕ್ಕಿದು ಕೂಡಿಯೇ ಆರ್ನ ಪಾಟಿರನ್ನು ಸತ್ಯಾನ್ನ ನಂಬಿ ಆರ್ನ ವಂಚನೆಗೆ ತಿಕ್ಕಿದು ಕೂಡ್ದು ಈತು ಸಮಯ ಎಂಚ ಬದುಕಿಯಪ್ಪೆ ಏರು ನಿನ್ನನ್ನು ಸಾಂಕ್ಯರು ಆ ಕಾಡಿನ ಗತಿ ಇದ್ದಿಂದ ಎನ್ನಾತಿಗೆ ಅನ್ನು ಬುಸುಪ್ನ ಕುರ್ತುಡು ದೇವೆಲ್ಲಕ್ಕೆ ಎಂಕ ತೀರು ತಿಕ್ಕಿನ ಪುಣ್ಯಾತ್ಮಿ ಅಜ್ಜೇನು ಏನನ್ನ ಸಾಂಕದ ಮಲ್ಲ ಮಲ್ತಿನಾಗ ಈರ್ನ ಋಣನ ಜನ್ಮ ಜನ್ಮಾಂತರಗಳ ಸಂದೇಹ ಸಾಧ್ಯ ಎನ್ನ ತಂಗಡಿಗೆ ಪ್ರಾಣನ ಒರಿಪಾಯಿ ನಂಜಿನ ಪುಣ್ಯಾತ್ಮೆ ಏರು ಅಂಡ ತಂಗಡಿ ನಿನಗೆ ಈ ಸ್ಥಿತಿ ಬರೆಯರ ಕಾರಣದಾದ ಅಂಡ ತಪ್ಪೆ ಈ ಊರ್ದ ಅರಸರು ಧರ್ಮರಾಜೇರಿ ಕಟ್ಟಿಗೆಯನ್ನು ಕೈಗೆ ಸಿಕ್ಕಿದ ಬಲಿಯಾಪಣೆ ಏನನ್ನು ಮತ್ತೆ ರಕ್ಷಣೆ ಮಲ್ತೀರಿ ಅರ್ನ ಬಾದಿರನ್ನು ಸತ್ಯಾಂದ ನಂಬಿ ಏನನ್ನು ಮೋಸದ ಉರುಳುಡು ಕಟ್ಟದ ಪಾಡಿಯಿರಿ ಸತ್ಯಾಂದ ನಂಬುದು ಯಾನು ಬಲಿಪೂರಿ ಅಣ್ಣ ಆರೇಳಿದ ಅವರ ಯಾರು ಮೂಜಿ ತಿಂಗಳು ಬಂಜಿನಾಲಾತೆ ನರಮಾನೆಗೆ ಮೋನೆ ತೈಪವನ ಸ್ಥಿತಿ ಯಾರಿಚ್ಚಿ ಹಿಂದೆಡ್ದು ಯಾರು ಸಾಯ್ಪುನ ಅಣ್ಣ ಯಾರು ಎಂಚ ಮೋನೆ ತೈಪವಡಿ ಬಲಿಯಪ್ಪೆ ನನ್ನ ಕಣದ ಪಡಾಯಿನ ಅಗತ್ಯ ಇಚ್ಚಿ ಎನ್ನ ತಂಗಡಿ ತೆಲ್ತಂದು ನಲ್ತಂದು ಒಪ್ಪಡು ಏರಡು ದಿನಕ್ಕೆ ಅನ್ಯಾಯ ಆತಂಡ ಅಂಚಿತನ ಧರ್ಮರಾಜರನ್ನ ಕೈ ಇಟ್ಟ ನಿನ್ನ ಕೆಕ್ಕಿಲಿಗೆ ಕರೆಯಲು ಕಟ್ಟವನಂಚಿನ ಜವಾಬ್ದಾರಿ ಎಂದ್ಕೊಂಡಪ್ಪೆ ಎಂಕೊಂಡು ಅಂಡ ಒಂಜಿ ಬೇಜಾರಪ್ಪೆ ಎನ್ನ ತಂಗಡಿ ಆದ ಎಟ್ಟ ಮನೆತನಡು ಪುಟ್ಟದು ಒಂಜಿ ಪುರು ಎಂಚ ಮನಸ್ಸು ಬಾಜಿಯಲ್ಲೊಂದು ಮಾಡಿದ ಕುಲ್ಲಿರುಪನಾಗ ನೀರು ಕಡೆಯರಿಂದ ಅಜ್ಜೇರು ಹಂಚಿపోయేರಿ ಆ ಮುರ್ತನಗ ಒಂಜಿ ಕಣ್ಣದ ಜನ ಬರ್ತದೆ ಇದು ಜೋಕ್ಲಿಗೆ ಕೊಡಪುನ ತಿಂಡಿದ ಕಟ್ಟು ನನ್ನ ಕಾರಪತಿಂದ ತಿಂಡಿ ಯಾರು ಇಚ್ಚಿ ಯಾರು ಗೋಪೆದ ಮಣ್ಣಗ ಇಚ್ಚಿ ಅವು ಕರ್ಮದ ತುಳು ಪಿಚ್ಚಾದ ತೂನಗ ಬಾಣದ ಅಪ್ಪಗ ಸುರುತ್ತ ಮೇಲೆ ಆವಡಾಯನ ಎಂಚಿನವು ನಿನ್ನ ಕಣನೀರು ಮಾಜೋಡ್ದಾನೆ ಮದುವೆ ಆಗ್ಬಿಡತ್ತ ಆ ವ್ಯವಸ್ಥೆ ಏನು ಅಲ್ವೇ ನ್ಯಾಯನು ಬಲ್ಬೇಯಾನೆ ವರದುಲೆ ನ್ಯಾಯನು ಬಲ್ಬೇಯಾನೆ ನ್ಯಾಯನು ಬಲ್ಬೇಯಾನು ವರದುಲೆ ನ್ಯಾಯನು ಬಲ್ಬೇಯಾನು ರಾಯರಿ ರಾಣಿ ಕೂಡಿನ ಪುಣ್ಣೋರ ತಿನಿದೆ ರಾಯರಿ ರಾಣಿ ಕೂಡಿನ ಪುಣ್ಣೋರ ತಿನಿದೆ ನ್ಯಾಯನು ಕೈ ಕೊನುಲೆ ರಾಯರಾಣಿ ಕೂಡಿನ ಪುಣ್ಣೋರ ತಿನಿದೆ ನ್ಯಾಯನು ಕೈ ಕೊನುಲೆ ನ್ಯಾಯನು ಬಲ್ಬೇಯಾನೆ ವರದುಲೆ ನ್ಯಾಯನು ನ್ಯಾಯನು ಬಲ್ಬೇಯಾನೆ ನ್ಯಾಯವಂತಿಕೆಯನ್ನು ಕಂಡುಕೊಳ್ಳುತ್ತಿನ ಉದ್ದೇಶಗಳಿಗೆ ಕಾರ್ಯ ಕೈತಡಿಗೆ ಬತ್ತೆ
ಅಂದೆ ಊರುಡು ಏರಾಳು ಊರಿ ತಪ್ಪು ಮಲ್ತನೆ ಇತ್ತಂದಾಂಡ ತಪ್ಪು ಮಲ್ತನೆ ಆಗಿ ಶಿಕ್ಷೆ ಕೊರಡ ಅದು ನಿರಪರಾಧಿಗೆ ಶಿಕ್ಷೆ ಕೊರಡ ಏರ್ ಮಾಡಿ ನಿರಪರಾಧಿಗಿಂದು ತಪ್ಪು ಮಲ್ತನಾಗ ಶಿಕ್ಷೆ ಒಂದು ರಾಜಶಾಸನತೆ ಅರಸಲೆ ಊರು ಅಲ್ಪ ಅನ್ಯಾಯ ನಡುತ್ತುಂಡು ನ್ಯಾಯದಾನ ಮಲ್ಪನಂಚಿನ ಪೊರ್ತುಗು ಇಂಕು ದುಮ್ಮು ಪಂಚದ ಇವರ ಒಂತೆ ಭಂಗ ಆವೊಂದುಂಡು ಐಕಿನ ಸಹಕಾರ ಇದ್ದಂಡ ಖಂಡಿತ ದುಮ್ಮು ಪಂಪನ ಭರವಸೆ ಇಟ್ಕೊಂಡು ಆ ರೀತಿ ಸಹಕಾರ ಕೊಡುವ ಯಾರು ಪಂಡಿಲಕ್ಕ ಕೇಳುವ ಎಂದು ಪಂಡದು ಒಂಜಿ ಕೈ ತಟ್ಟದ ಭಾಷೆ ಕೊರ್ಪರೆ ಆತೇನ ಈ ಪಂಡಿ ಲೆಕ್ಕನೆ ಕೇಳುವೆ ಸಂತೋಷ ಅರಸಲೆ ನಮ್ಮ ಊರುಡು ಅಲ್ಪ ಸುದ್ದಿಗೇನೊಂದುಂಡು ಕೆಲವು ಪುಣ್ಯ ಜೋಕಲಿಗೆ ಮದುವೆ ಆವಂದೇನೆ ಪಂಜಿ ಬರ್ಪುಂಡಿಗೆ ರಾಮ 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 ನಮ್ಮ ಊರುಡ ಅಂದ ದಾನ ಒರ್ತಿಗೆ ಸುದ್ದಿ ತೆರಿಗೆ ಇತ್ತೆ ಅಂಚ ಆಯ್ನಂಚಿನ ಪ್ರಕರಣನು ಇತ್ಯರ್ಥ ಮಾಡ್ಪುನ ಇಂಚ ಅನೇಕ ಗೊತ್ತಾ ಒಂದಿಜ್ಜಿ ಎಂಕನ ಮಂಡೆಗೆ ಹೋಗುಜಿ ಅಂಡ ಒಂತೆ ಆಲೋಚನೆ ಮಾಡ್ತಾನೆ ಮಂಡೆಗೆ ಅಂದ ಇರೆಗೆ ಇರೆ ನೆನಪುಂಡು ಎಕ್ಕಾಡು ಮುಟ್ಟ ಪಣುದಿತ್ತ ಅಕ್ಕಲಿಗೆ ಶಿಕ್ಷೆ ಕೊರೋಡು ಎಂಚಿನ ಶಿಕ್ಷೆ ಶಿಕ್ಷೆ ಎಂಚಿನ ಆ ಪೊಣ್ಣಗೆ ಎರಡು ಅನ್ಯಾಯ ಆತನ ಆಯನ ಪತ್ತದು ಮದುವೆ ಆಗ್ಬೋದು ಅಂದತ್ತ ಅಂಡ ಒಂಜುಂಡ ಅರಸಲೆ ಅಂಚಿತ ಒಂಜಿ ವ್ಯಕ್ತಿ ಮಲ್ಲ ಜಾಗಡೆ ಕುಳುದು ಒಂಜಿ ಊರ್ದ ಅರಸು ಆದಿತ್ಯ ಅಂದ ನಮ್ಮ ಪಂಡಿಲ ಕಾಯಿ ಕೇಂದ್ರ ಚೆಂಡದ ದಾದ ಮಲ್ಪಡು ಅರಸೋ ಪಡಸೋ ಸೆಟ್ ಮಾಡ್ದ ಕೆಂಪು ಮಾಡು ಓ ನೂತದಲ್ಲ ಬಗ್ಗದ ಹಾಗೆ ಕಾಡ ಕರಿಯಣಿ ಕಟ್ಟ ಹೊಡೆದ ನ್ಯಾಯ ಬಣ್ಣ ಹಚ್ಚಿಡತ್ತ ಅಪ್ಪಗ ನಮ್ಮವರ ಪೋಯ ಅರಸಲೆ ಆ ಪ್ರಕರಣ ನಿತ್ಯತ್ತ ಮಲ್ಪೆರ ಇದಕ್ಕೆ ನಡತನ ಪ್ರಕರಣ ಪ್ರಕರಣ ಏನು ಅಂಚಿತ ಬುಕ್ಕ ಬುಕ್ಕ ವೈಕೋ ಪರಿ ಈರ್ ದಾಯ ಬೋಪುನಿ ಕರಿಯಣಿ ಕಟ್ಟ ಇರತ್ತೆ ಕರಿಯಣಿ ಕಟ್ಟಿರನ್ನೇ போய் ஒன்னியானு ಕರಿಯಣಿ ಕಟ್ಟಿ ಅಂದು ಈ ಪೇಟನ ತೆತ್ತದು ಪಾಸಿಂಗ ಕಟ್ಟದು ಮದಿಮೆ ಅದು போயிಂದು ಎಂಕ ಅಂದು ಜಾನ ಸಾಕಿನ ಬಾಲ್ಯನೇ ಹೆಂಗೆ ಮದುವೆ ಆಗ್ತದೆ ಅಂಡ ಈರೆಗೆ ನನ್ನ 10 ವರ್ಷ ಕೊಂಡಲ್ಲ ಮದಿಮೆ ಅವನಿಗೆ ಗೊತ್ತ ಉಳಾಯಿ ಕೊಂಡ ಮಾತ್ರ ಇನ್ನ ರೂಪ ಗೊತ್ತಾಪನಿ ಮುಲ್ಪ ಗೊತ್ತಾಪ ಇತ್ತೆ ದಾನ ಹುಡು ಬಂದ್ಬಿಡಿ ಬಂಡ ಹೋಯಿಂದ ಬಂಡತ್ತ ಇದು ಆ ಪ್ರಕರಣ ಹಿರಿಗಳ ಸಂಬಂಧ ಉಂಟು ಎಂಕಲ ಅಂದು ಏರವು ಎಂಚಿನ ಸಂಬಂಧ ಒಂದು ಕಚ್ಚೂರ ಮಾಲ್ದಿ ಪಂಜನಾಲಾರ ಕಾರಣ ಆಗಲೇ ಏಪದ ಏತ ಬರ್ತದ ಅವೇ ಸುತ್ತವನ್ನು ಪಂಜನ ಎಂಕೆ ಅರಕ್ಕಾಯ ಬಂದವು ಆ ಶಬ್ದ ಪನಂದ ಉಪಾಯ ಇಚ್ಚಿ ಪ್ರಸಂಗ ಮುಖ್ಯ ಏರಾವರಿ ಕಾಮುಕೆ ಸಂಪರ್ಕ ಮತ್ತೆ ಅಲ್ಲಿಗೆ ಪಂಜಿ ಬರ್ತದೆ ಎರಡು ಆತಂದ ಈರಣ ಮದಿ ಮೇಲೆ ಏನು ಹೊಂಪೇನಾ ಇದೆ ಪಂಡನ ಈರಡ್ದೆ ಆತಿನ ಬಂದ ಸತ್ಯ ವಿಚಾರ ತೆರೆಯಲಾರ್ದ ನಮ್ಮನೆ ಪೋ ಎಂದು ಬನ್ನಿ ರಾಮ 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 ಹೆಚ್ಚಿನ ಮಾತ ಕೇಳಿ ಅನ್ನಕ್ಕೆ ಬಿಟ್ಟು ಯಾರು ಕೊಂಚ ಪೊಣ್ಣನ್ನು ಪರಮ ಪತಿವ್ರತೆ ಅಂದು ಪೂಜೆ ಮಾಡ್ಕೊಣೆ ಎಷ್ಟು ಪಂಡ್ರಿ ಅತ್ತ ಈರು 1000 ಗಟ್ಟಲೆ ಪೊಣ್ಣನ್ನು ತೂದಿಪ್ಪಾರೆ ಗೊತ್ತುಂಡಿ ಇತ್ತ ದಾನ ಅವಳು ಇತ್ತ ನಮ್ಮ ಈರು ಆ ಪೊಣ್ಣನ್ನು ಮದಿಮೆ ಆಗುಡು ಅಂದು ಆಯ್ಜಿಂಡ ಭಾಷೆ ಕೊಡ್ತಾರತ್ತ ಪಂಡಿಲಕ್ಕೆ ನಡಪು ಅಂದು ವೈಕ್ ಪತ್ತುಂಡ ಮುಖ ಬತ್ತಂದು ಈರು ದಾದಂದು ಕೇಂದ್ರ ಪಂಡಿಲಕ್ಕೆ ನಡಪು ಎಂದು ಭಾಷೆ ಕೊಡ್ತಾರ ಅಂದ ಅಂಚಾತಿ ಪೊಣ್ಣನ್ನು ಮದಿಮೆ ಆಗುಡು ನಿನ್ನಡೈತ ನಮ್ಮ ಓಕೆದ ಪಲಾವ್ ಅಂದ ಈ ಅಜ್ಜತೆ ನಮ್ಮ ಮನೆಯಾರ ಬೇಕು ಇತ್ತ ಮದಿಮೆ ಆಪರ ಇದ್ದ ಆಗಿನ ನೋತು ತಾನು ಇರನ ಬಗ್ಗ ಅವಡತ್ತ ಒಂದು ಕಡೆಕ ಹಾ ಈ ಪ್ರಸಂಗ ಅಂತೇನೆ ಉಂಟ ಅಂದ ಈ ಪ್ರಸಂಗ ಮುಖ್ಯ ಇತ್ತೆ ದಾನವನ್ಕುಡೆ ಇತ್ತ ಮದಿಮೆ ಆಪರ ಇದ್ದ ಮದಿಮೆ ಆವಡು ಮದ್ಮೆ ಐತೆ ಈ ಪಂಡ್ಕೊಂಡು ಇದನ್ನ ಕೇಳ್ಪ ಅಂದು ಕಡ್ಪುವ ಅಂದು ಕತ್ತಿ ತೆರಪು ಕಡುಪು ಎಂದತ್ತೆ ಕತ್ತಿ ತೆರಪುನು ಮಾತ್ರ ಕತ್ತಿ ನೆಂಚಿನವನು ಬಾರೆಗಟ್ಟಾರ ಲಂಚತ್ತೆ ಇತ್ತೆ ಇತ್ತೆ ಆ ಪುಣ್ಣನು ಮದಿಮೆ ಆವಡು ಬನೆರ ಕಾರಣದಾದ ಗೊತ್ತುಂಡ ಏರೋ ಸಾಮಾನ್ಯ ಪುಣ್ಣೊಂದು ಆಲೋಚನೆ ಮಾಡ್ಕೊಡ್ತಿ ಕಂಚಿನವು ತೀರ್ಥ ಜಾತಿದಾಲನೆ ಅಂದಂಡ ಅಲ್ಲಿ ನೀರು ಮದಿಮೆ ಆಲಲ್ಲಿ ಏನು ಬಂತೇನಾ ಖಂಡಿತ ಇಜ್ಜಿ ಅಲ್ಲಿ ಏನು ಗೊತ್ತುಂಡ ಅಲ್ಲಿ ಎನ್ನ ತಂಗಡಿ ಶಿರ್ವದರ ಸುಳ್ಳರೊಟ್ಟು ಜೋಕುಲು ರವಿವರ್ಮೆ ನಾಗರತೆ ಬಂಡದು ಕಟ್ಟುಕೆರೆ ಕೆರೆಯರ ಕಾಡುಗಳೆತ್ತದು ಹೋಯರು ಅಲ್ಪ ಬದುಕದು ಬರಿಯ ಹೊಣ್ಣು ಮಗಳಾಯನ ಆಲೆನು ಕಾಜು ಮುಗೇರ ಸಾಂಕದ ಮಲ್ಲೆ ಮಲ್ತಿ ಆಣಾಯನೇರನೆ ಇರು ರಕ್ಷಣೆ ಮಲ್ತಾರೆ ಅಂಚಾದ ಎನ್ನ ತಂಗಡಿ ಮದ್ಮೆ ಅಲ್ಲಿಂದ ಒತ್ತಾಯ ಮಲ್ತಂದಿಲ್ಲ
ಸತ್ಯ ಇದಾಲ ನಾನು ಉಳ್ಳಲ್ಲ ಇದೆಲ್ಲ ಬಂದ್ಬಿಡ ಸಂಶಯ ತೈರೆಗೆ ಉಳ್ಳಲ್ಲ ಹೇಗೆ ಗೊತ್ತುಂಟೆ ಬಾಲಂಡಿ ಕೆರೆಯಲ್ಲಿ ಬಂದು ಮಂಚಿನ ಒಂಜಿ ತಪ್ಪುಗೂ ಬಡದು ತರಗಡ್ಪರೆ ಎರಡನೇ ಬನ್ನಾರಿ ಇದು ಯಾನ್ ತರಗಡ್ತೆ ಇಜ್ಜಿ ಸತ್ಯ ವಿಷಯ ಗೊತ್ತಾಯ್ಬೇಕ ತರಗಡ್ಪಡ ಅವು ರಾಜನ ಆಜ್ಞೆಯನ್ನು ವಿರೋಧ ಮಂತಲೇಕಾಯ್ತು ರಾಜನ ಆಜ್ಞೆಯನ್ನು ಮಾತಾ ಪಾಲನೆ ಮಾಡ್ಕೊಂಡು ಇಜ್ಜಿ ಈ ಭಾಷೆ ಬರ್ಲಿಕ್ಕೆ ಮಾತನಾಡಪ್ಪದಲ್ಲ ಇತ್ತ ಉಳ್ಳಲು ಅಂಚಾದೇನ ತಂಗಡ್ ನೀರು ಮದಿಮೆ ಅವಡು ಕತೆ ತುಂಬಿಕೊಂಡ್ರೆ ಮದಿಮೆ ಅಂಡ ಕತೆ ಮುಗ್ಗಿಂಡಿ ಲೆಕ್ಕ ಗೊತ್ತಂಡ ಅಂದೆ ಬರಲಿ ಬರ್ರಿ ಅರೆ ತುಂಬು ಗುರ್ತೈತಂಡ ಇತ್ತ ಗುರ್ತ ಮರಸ್ತಿಪ್ಪ ಸಭೆಟ್ಟು ಗುರ್ತೈಚಿಂದ ಬಂತಾರ ಅವೇ ಸಭೆಟ್ಟು ಎಲ್ಲ ಗುರ್ತುಂಡು ಅಲ್ಲಿಗೆ ಯಾನು ಕರೆಯನ್ನು ಕಟ್ಟು ಎಂದು ಪಂಡುಂಡೆ ಯಾವು ಈ ಬಂಡ ಯಾವ ಯಾನು ಬಂಡ ಯಾವ್ದು ಯಾರು ಕಟ್ಟು ಎಂದು ಬಂದು ಅಂಚ ಆಪುಂಡವು ಯಾನುಂಡು ಇರಕ್ಕೆ ಬಂಜಿ ನಿಂಜುಂಡ ಒಗ್ಗರಣೆ ಬಿಡ್ತೆ ಆಗ ಪುದರ್ ಬಂದೆ ಮಾಲ್ದಿ आणि ಕಾಡಿಡ್ಕೆ ಏನಾಗ ಮಾತ್ರ ನೆನಪುಡು ಇತ್ತೆ ನೆನಪಿದ್ದರು ಈರು ಏತು ಜನ ತಂದು ನೆನಪಿದ್ದರು ಈಗಿನ ಜೀವನ ಇಡೀ ಇಂಚ ಮಲ್ಪೆರ್ಲ ಒಯ್ಪೆರ್ಲೇನೆ ಆಯ್ತು ಒಟ್ಟಿಗೂ ಯಾನು ಪೊಣ್ಣ ಮರಲಿ ಎಂದು ಮಲ್ಪುಣ ಅದೇ ಲೆಕ್ಕ ತೆಪ್ಪೆರ ಮೊಂಡ ಸುರುಡ್ದು ಶುರು ಅವಡು ಅಲ್ಪಾರ್ದು ಅಂದು ಕಾಡ ಮಲ್ಲಿಗೆ ಇದು ನಮ್ಮಲ್ಲಿ ಏರುಂದು ಎಂಕಿಲ ಗೊತ್ತಾಂಡಿತ್ತೆ ಎಂಕ್ ಒಂಜಿ ಸಮಾಧಾನ ಅಣ್ಣ ಆ ಕೇರಿಗೆಲ್ಲ ಒತ್ತೊಂಡಿರತ್ತ ಅಬ್ಬಾ ದೇವರೇನೆ ನನ್ನ ಎಲ್ಲಿನ ಸೈಕಲ್ ಅಲ್ಲ ಸಯ್ಯರಬಲ್ಲಿ ಯಾರೊಟ್ಟಿಗೂ ಸಂಸಾರ ಮಲ್ಪೋಡು ಅತ್ತೆ ಏನ್ ನಿಮ್ಮೆನ್ನೊಟ್ಟಿಗೆ ಒಕ್ಕದಾನ ಮಲ್ಪನೆ ನಿಕ್ಲು ಪಂಡರ ಮಲ್ಪನೆ ಅತ್ತೆ ಸಂಸಾರ ಯಾರು ಮಲ್ಪನೆಗೆ ತೊಂದರೆ ಯಾರಿಗೆ ಆಪುಡ ಸಂಸಾರ ಬೋಡಾನಿಗೆ ಇತ್ತೆ ಇತ್ತೆ ಬೋಡ ಅಂತ ಸಂಸಾರ ಪ್ರಸಂಗನೇ ಅಂಚೆ ಇಪ್ಪನಾಗ ಬಡ್ಚಂದು ಮನೆ ರಾಪುಂಡೆ ಆಂಡಲ ಪ್ರಸಂಗ ಅಂಚಿಟ್ಟಲ್ಲ ಪ್ರಸಂಗಕ್ಕೆ ಈರು ಬೋಡ ಅಂತ ನನ್ನ ದುಂಬದ ಕತೆ ಅಂಚಿನ ಮದಿಮೆ ಪುರ್ರ ಅದು ಅಂಡ ಒಂಜಿ ಎಂಕಲ ಜೀವನಕ್ಕೆ ಏರು ಮಾತ್ರ ಅನ್ಯಾಯ ಮಾಡ್ತೀರ ಅಕ್ಲಿಗೆ ಸರಿಯಾದ ಶಿಕ್ಷೆ ಕೊರಡು ಎಂಕಲು ಆಲೋಚನೆ ಮಾಡ್ತಂದಿಲ್ಲ ಅಂಡ ದಾದ ಮಲ್ಪನ ಅಕ್ಲ ತಿಕ್ಕು ಜರತ್ತ ಕಣ್ಣಾಗರಕ್ಕೆ ಅಂದು ಓಲ್ಲಿ ಚಿಕ್ಕು ಜರಡ ನಾಡೋಡು ಅಂದ ನಾಡೊಂದು ಪೋಯ ಆನ ಜೀವನಡು ಎದುರುಡು ವಾಬೇಲೈತಿ ಪೂರ ಪಿರಾವಡಿ ಅತ್ತತ್ತು ದೇವರ ನಮ್ಮ ನಾಡೊಂದು ಪೋಡುದಿಚ್ಚಿ ದೇವರ ನಮ್ಮ ಕಾರಗೈತಡೆ ಕಡಪುಡ್ದು ಕೊರ್ಪೇರು ಆಯಿ ಎಂಬಿ ಎಂದು ದಾಯ ನಮ್ಮ ಕೊಕ್ಕಡೆ ಜಿಂದ ಆರೋಪ ಮಲ್ಪನೆ ಪ್ರಸಂಗನೇ ಅಂಚಂಡು ಅಂಡ ಒಂಜಿ ಅರಸುಲೆ ಎಂಕಲು ಮಿತ್ತು ಉವೇ ರೀತಿದ ಬೇಜಾರ್ದಿವು ನೆರಬಲ್ಲಿ ನನ್ನ ದುಂಬುಗುಲ ಎಂಕಲು ಇಂಚನೆ ಸಾದಿಡ್ ನಡಪೋಡು ಬಂಡದು ಪಥ ನಿರ್ದೇಶನಗೂ ಈರ್ನಂಚಿನ ಹಿರಿಯಾರು ಎಂಕಲು ಒಟ್ಟಿಗೂ ಏಪಲ ಬೋಡು ಈರೊಂಜಿ ಬರ್ತಿ ನನ್ನ 15 ಮಲ್ಕೊಡು ಬರ್ತಿ ಆವಡು ಆತನಿಟ್ಟು ಬೋಡು ನಮ್ಮ ದುಮ್ಮದ ಬೇಲಿಗೆ ಹೋಗಿ ದೇವರನ್ನು ಸುಗಿತ್ತೊಂದು ದೇವರ ಅಡ್ಡ ಮಲ್ಪಡು ಮಾತಾಡಲ್ಲ ಅಂತ ಬಂದು ಎಂಕಲಿಗೆ